ఎంచొల్లారు సందేశ్ వాడిగా హాయ్ శోభ కట్టాను అమ్మ ఎంచొల్లేరు అమ్మ హుషారు లేరు ಒನಸು ಮಾತಾಂಡು ಇಂಚ ಒನಸು ಮಾತಾದು ಕೊಡ್ದು ಮಾತ ಬತಕಲು ಒನ್ ఒక సందేశ్ దేవుడు కదా నే సుమ సమర్థించి ఇచ్చారు కన్నుకి తూచారు ఓడి వదిస్తారు ఏ ಬಸ್ಸ ಬರೋದು ಗೊತ್ತುಂಡೆ ಕೂಡ ಹಾಸ್ಪಿಟಲ್ ಅಂದಿ ಅವು ಇನ್ಫೆಕ್ಷನ್ ಆಡ ಅಮ್ಮ ಕೂಡ ಜೋರು ಇನ್ಫೆಕ್ಷನ್ ಆಡ ಅದಕ್ಕೆ ಮುಲ್ತ ನೀರು ರಟ್ಟು ಜೋರು ಇನ್ಫೆಕ್ಷನ್ ಆತನು ಅಂಚ ಕೂಡ ಬತ್ತು ಆಪ್ರೇಷನ್ ರಡ್ನೆ ಆಪ್ರೇಷನ್ ಕೋಡೆ ಆಪ್ರೇಷನ್ ಅయింది ಅಮ್ಮది ಪೂರ ಒಳ್ಳೆಯದು ಇನ್ನು ಜನ ನೆಜ್ಜಿ ಮಾರು ಕೋಡೆ ಬರ್ಸತ್ತು ಇನಿ ಒಂದು ಚೇಂಜ್ ಆಂಡ ಜಾಗ ಚೇಂಜ್ ಆಂಡ ಏತು ಇವತ್ತಿನ ವಾಸಕ್ಕೆ ದೇವರೇ ಇಂಕೊಂದು ಈತು ನಮ್ಮನೆಲ್ಲ ಬೇಗರೋಡ ಅಯ್ಯೋ ದೇವರೇ ಬೇಗರೊಂದುಂಡು ಅಲ್ಪ ಲೈಟ್ ಒಂದು ಶೋಭಾ ಇತ್ತೆ ದಿನ ಉಂಟುವರು ಗೊತ್ತಿಜ್ಜೆ ಶೋಭಾ ಏತು ದಿನ ಪಂಡದು ನಾನು ಏತು ದಿನ ಪನ್ಪೇರು ತೂಡು ಅದ ಮುಟ್ಟ ಉಂಟು ನೆಂಚಿನೇ ಮನೆ ಲೈಟ್ ಹಾಕೊಂಡು ಸಂತೆ ಕರ್ಮ ಏತು ಲೊಟ್ಟು ಸಿಗೆ ಪುನಃ ಟ್ಯಾಪುಜಿಗೆ ಲೈಟ್ ಹಾಕೊಂಡೈತೆ ಅಕ್ಕ ಅಜ್ಜಿ ಉಂಡತೆ ಮಧ್ಯಾಹ್ನ ಇಂದ್ರಮ್ಮನ ಲೈವ್ ಇರ್ತೀನಿ ಅಂದ ಇಡದೇನೆ ಬರ್ಪುಜಾರ ಇತ್ತ ಹಿಂಗಲ್ಲ ಲೈವ್ಗೂ ಆಯ್ ಹಾಂ ಅಕ್ಕಮ್ ಅವರ್ ಯು ಐ ಆಮ್ ಫೈನ್ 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 ಓ ಸಿಕ್ಕಿತ್ತು ಇತ್ತು ಫ್ಯಾನ್ ಪಾಡ್ದ ತುಲ ಇಂಕಿ ನಮ್ಮನ್ನ ಸಿಕ್ಕಿ ಒಂದೊಂದು ದಾದ ಅರ್ಥ ಹಾಂ ಫೈನ್ ಫೈನ್ ಕಜ್ಜಿಪ್ ಸಾರ್ ಯಾನ್ ಮನಸ್ಸು ಮಂದಿಜಿ ಒಂಜಿ ಚಪಾತಿ ತಿಂಡೆ ಥ್ಯಾಂಕ್ ಯು ಲೈಕ್ ಡನ್ನಿಗೆ ಥ್ಯಾಂಕ್ ಯು ಓ ಸಿಕ್ಕೆ ಕಾಫಿ ಸಿಕ್ಕಪ್ಪ ದೇವರೇ ಜಾರುಣ್ಣೆಟೆ ಪೂರ ಲೈಕ್ ಡನ್ ಥ್ಯಾಂಕ್ ಯು ಲೈಟ್ ಪೂರೊಂದು ಮಾಡಿದ್ದು ಎನ್ನ ಮೋನಿಗೆ ಲೈಟ್ ಪೂರೊಂದು ಆಯ್ತು ದಾತುಲು ಓಲ್ ಪೋಂಡಲ್ಲ ಐತಿಯಾ ಪಲ್ಲೆ ಬೊಕ ವಿಶೇಷ ಪುರ ಇಂಚೆಲ್ಲರು ಮಾತ ಸೌಖ್ಯನಾ ಅತ್ಯ ಶೋಭ ಕೋಡೆ ಜನಸಾಗರ ಇನ್ನು ಹೋವು ಸಾಗರ ಲಿಜ್ಜಾತ ಇನಿ ಎಂತ ಅಷ್ಟು ಜನ ಇಲ್ಲ ಎಲ್ಲಿ ಹೋಗಿದ್ದಾರೆ ಎಲ್ಲರೂ ಕೂಡ ನೆನ್ನೆ ಬಂದವರು ಕೂಡ ಯಾರಿಲ್ಲ ಹೊರವರ ದಾದನ ಗೊತ್ತಿಜ್ಜ ರಪ್ಪ ವೈರಲ್ ಅಪ್ಪ ಅಜ್ಜಿಗೆ ಇದೇ ಬರ್ರೆ ಸನ್ನಿ ಅಂದ್ಯ ಬರ್ಪುಜಿರಿಯ ದಾದ ನೆಂಚ ಬರ್ಪುಜಿ ಬರೋಡಿತ್ತನತ ಅಜ್ಜಿ ಬರ್ಪುಜದ ಅವೇ ದಾದನ ಇಪ್ಪೋಡು ಸೆಟ್ಟಿಂಗ್ ಇಜ್ಜಿನ ದಾದ ಅಂಚಮನ್ ಪರ ಬರ್ಲಿ ಆಗುಲ್ಲ ಅಜ್ಜಿ ಅತ್ತಂಡ
ಅಂಚಮಂತರ ಬಲ್ಲಿ ಇಂಕ ಕೆಕ್ಕಿಲಿ ಬರೋ ಉರಿಯುಂಡಿಯ ಶೋಭಾ ಮತ್ತು ಕೆಕ್ಕಿಲಿಂದ ಉರಿಯುಂಡಿ ಆಪುಜಿ ನಂದು ಅಂಚ ಇಂದ್ರಮ್ಮನೆ ಇಟ್ಟು ಇತ್ತಲು ಇಂದ್ರಮ್ಮನೆ ಇಟ್ಟು ಇತ್ತನಾ ಮಲ್ ಕವಿತಾ ಬೈಜಲ್ಲದ ಅವಂದ ನನಗೆ ನೋಟಿಫಿಕೇಶನ್ ಬರ್ಪುಜೈತೆ ಅನ್ನ ಅಚ್ಚು ಶೋಭಾ ನೋಟಿಫಿಕೇಶನ್ ನಿಮಗೆ ಬರ್ಪುಜ ಎಂದ ಬೇಕಾದ್ರೂ ತುಲೆ ಮಂಡೆ ಈ ನಮ್ಮನೆ ಫ್ಯಾನ್ದ ಗಾಳಿ ಉಂಡು ಆಂಡಲ್ಲ ಬರೊಂದಿಜ್ಜು ತುಲೆ ದಾದಾಪುಂಡು ಪನ್ ಕೋಡೆ ಆಜು ಸಾರ ಚಿಲ್ಲರ ಜನ ಇತ್ತೇವೆ ಇನಿ ಏರ್ಲೇಜು ಕೊಡ್ದಾಗ ಬರೀ ನೋಟಿಫಿಕೇಶನ್ ಗೊತ್ತು ಅಂದ ವೈಟ್ ಮಲ್ಪಿ ಗೋಬೇನ್ ವೈಟ್ ಮಲ್ಪಿ ಏತು ವೈಟ್ ಮಲ್ಪಿನ್ಯಾ ಓ ಬಲೆ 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 ಮಾತ ಬಲೆ ಕೋಡದ ಪೂರ ಬಲೆ ಸಪೋರ್ಟ್ ಮಾಡ್ಲಿ ದಾದ ಗಜಿಪಿಯ ಕೋರಿ ಉಂಡ ಸೊಬ್ಬ ಕೋರಿಯಾ ಇನಿ ಎಗ್ಗ ಕೋಡೆ ಕೋರಿ ಇನಿ ಕೋರಿದ ತೆತ್ತಿ ಕೋಡೆ ಕೋರಿ ಅಮ್ಮ ತೆತ್ತಿದ ಇನಿ ಮಗೆನ ಈಗ ಕೋಡೆ ಏತ್ತು ಜನ ಬೈದ್ಯದ ಲೈವ್ ಎಂಚಿನೇ ಕೋಡೆ ಆಜು ಸಾರತ್ತ ಮುನ್ನೂತ್ತ ಚಿಲ್ಲರ ಜನ ಇತ್ತೀರು ಇತ್ತಾರ ಇದು ಬರ್ತಿದ್ದಾರ ಆಜು ಸಾರತ್ತ ಮುನ್ನೂತ್ತ ಚಿಲ್ಲರ ಜನ ಬರ್ತಿರ್ತೀರು ಗೊತ್ತನೆ ಕೋಡೆದಕ್ಕಲು ಸಪ್ ಮಾಡ್ತಿಂದ ಹಾಕಲಿ ನೋಟಿಫಿಕೇಶನ್ ಬರೋದು ಮಂದಿರ 40 ಸಬ್ಸ್ಕ್ರೈಬರ್ ಆಗ್ತಾರೆ ಕೋಡೆ ಒಟ್ಟಿಗೆ ಟೋಟಲ್ ಇಂಕು ಇನ್ನು ಕೂಡ 3 ಜನ ಆ್ಯಡ್ ಆಯ್ರು ನಿಜನೇ ನಿಜ ಕೋಡೆಯನ್ನು ಆಜು ಸಾರ ಚಿಲ್ಲರು ಇತ್ತಂದು ಇನ್ನೀಜಿ ಕೋಡದ ತೂತೊಡು ಯಾನು ಇಂಚ ಲೈವ್ ಬಂದಾಗ 4-5 ಜನ ಫುಲ್ ಇತ್ತ ಕೋಡೆ ಮಾತೆ ಮಸ್ತ್ ಮಾತೆಲ್ಲ ಹಾಯ ಎಡ್ಡೆನೆ ಕಮೆಂಟ್ಸ್ ಮಾಡೋದಿತ್ತೀರಿ ಎಡ್ಡೆ ರೀತಿಯಲ್ಲಿ ಪಾತೆದು ಗೊತ್ತೇವೆ ಕುಂತದ ಆತು ಏನ್ ಬೇಕು ಕುಂತದ್ದು ಜವಂತ ಕೊಡ್ತಾರೆ ಬಕ್ಕ ಪೋಯ ಬಕ್ಕ 40 ಜನ ಸಬ್ಸ್ಕ್ರೈಬರ್ ಆಗ್ತೀರಿ ಏನಾಕಲಿ ಕೆಲವು ರೀತಿ ನಕಲಿ ಕಮೆಂಟ್ ಮಾಡ್ತೀರಿ ಅಕಲಿಗೆ ಚಾನಲ್ ಇತ್ತಿನಕಲಿ ಪೂರ ಏನಾಗಲಿ ಸಬ್ ಮಂತದ್ದು ಕಮೆಂಟ್ ಕೊಡ್ತೆ ಅಂಚ ಎಡ್ಡೆತ್ತು ಕೋಡೆ ಎಂಚಿ ಜನ ಕೋಡೆ ಜನ ಸಾಗರ ಅವೇ ಸಚಿನ್ ವರಿ ಬತ್ತದು ಓರಿದು ಪೋಯೆ ಯಬೋ 3 ಜನ ಸಾರ ಜಾಗರ ನಾನು ಹೆಂಗಲಾಗತ್ತೆ ಇಜ್ಜಿ ಬಂಡಿ ಇನ್ನು ಇಜ್ಜಿ ಓ ಮೂಲೊಂದು ಬರ್ಸ ಬರ್ತದ ತಾಸಿ ಮೂಲ್ ತೂರ್ನೆಟ್ಟು ತಾಲಬಲ್ಲ ಅವಳು ಪೂರ ನೀರು ಮಾರ್ರೆ ಸರಿ ಕಟ್ಟು ಕುಲ್ಲರ ಇಜ್ಜಿ ಒಲ್ಲ ಅಂದಿಯೇ ಸಂದೇಶ್ ದೇವಡೆ ತೂತು ಜರ ಕೋಡೆ ಬತ್ತಿತ್ತು ಎನ್ನ ಚೆನ್ನಾಗಿ ತೂಲೆಗೆ ಬೋದು ಚೆಕ್ ಅಂದಿಯೇ ಶೋಭಾ ಎಂಚಿಂಚಿತನ ಜನಕ್ಕೂ ಶೋಭಾ ಟೋಟಲ್ ಇಂಕ್ ಕೋಡೆ ದಿನಿಕ್ ಆತನು ಇನಿಲ ಬರೋಡು ಇತ್ತನು ಅಂದ್ಯ ಕೋಡೆ ಎಂಚ ಬೈದಿರ ಅಂಚೆ ನಿನ್ನ ಬೈದಿರೋಡು ಆತು ಮಾರ ಮಸ್ತ್ ಕಾತೊಂದಿಲ್ಲ ಅವು ಲೈವ್ ಬನ್ನಗನ ಇತ್ತೀರಿಯಾ ನಾನು ಸ್ಟಾರ್ಟಿಂಗ್ ಮನ್ಪುನಗಲ ಬರ್ತಿತ್ತನು ಹಿಂಗೆ ಮುನ್ನದು ರಪಕ್ಕ ಇತ್ತು ಬಕ್ಕತ್ತ ನಿಕುಲ್ ಬರ್ತೀನಿ ಬನ್ನಗ ನಿಕುಲ್ 3 ಜನ 8 ಜನ ಇತ್ತೀರು ಅಂಚ ಬಂದದು ಅದೊಂದು ಗೊತ್ತು ಜಿನಿ ನಿಂಗೆ ಲೈಟ್ ಹಾಕೊಂಡು ಮೋನಿಗೆ ಸಂತ ಅಜ್ಜಿ ಕತೆ ಸೋಬಾಗ ಬೈ ನೀರು ಬರ್ಪುಜಾರಿ ಅಜ್ಜಿ ಬರ್ಪಿನಿ ಪೋಪಿನಿ ಮಾಡಿದೆ ಅಂಚ ಮಂತದಲ್ಲಿ ಇರಂಜಿ ಮೆಸೇಜ್ ಪಾಡು ಜಾರಿ ಲಾಲಜ್ಜಿ ಅಂಚೆನೆ ಪೋಪಿನಿ ಇದ್ದಾನೆ ಅಜ್ಜಿ ಲೈವ್ ಬರ್ಪು ಜರಿತ
ಅಲ್ಲ ಶೋಭಾ ಅಜ್ಜಿ ಬರ್ತಿರ್ದಿಲ್ಲ ಪಾತೆ ಕೀನ್ ಅಜ್ಜಿದ ಈರ್ನ ಸೆಟ್ಟಿಂಗ್ ಉಂಡು ತುಲೆ ಪಬ್ಲಿಕ್ ಪ್ರೈವೇಟ್ ಅಂಚ ವೈರಲ್ ಅಂಡ ಇಜ್ಜಿ ಯಾಪಲ್ ಬರ್ಪಿಲ್ಲಕನಿ ಬೈದೆಯ ನಾನು ಯಾಪಲ್ಲ ಬರ್ಪಿಲ್ಲಕ ಬೈದೆ ಐಟು ಸೆಟ್ಟಿಂಗ್ ಗೀಟಿಂಗ್ ದಾಲೇಜ್ ಅಂಚೆನೆ ಯಾಪದ ಪಾಡ್ಲಕನೆ ಪಾಡ್ದೆ ವೈರಲ್ ಲೈವ್ ಒಂದು ಪಾಡ್ದೆ ಅಂಚನೆ ಬರ್ಪು ಅಜ್ಜಿ ಬಾಕಿದ ಲೈವ್ ರಿಪೇರು ಯಾನ್ ಬತ್ತಿನ ಮಸ್ತ್ ಜನ ಬರ್ಪುಜೇರು ಯಾನ್ ಬತ್ತ ಜನ ಮಸ್ತ್ ಜನ ಅವು ಪೊಕ್ಕಡೆ ವೀರ್ನ ಭ್ರಮೆ ಹಾಯ್ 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 ಪ್ಲೀಸ್ ಲೈಕ್ ಕೊರಲೆ ಲೈಕ್ ಮೀ ಹಾಯ್ ಸಿಸ್ಟರ್ ಚಾನಲ್ ಉಂಟಾ ಹೇಳಿ ಆಯ್ತಾ ರೋಷನ್ ಅಜ್ಜಿಗೆ ಬೈ ಅಜ್ಜಿಗೆಲ್ಲ ಬೈ ಬಾದ್ರೆ ಬೈಯೇ ಬಾಡಿ ಅಜ್ಜಿಗೆ ಬೈಗೆ ಇಂದೊಂದು ಬರೋದಿಲ್ಲ ರೋಷನ್ ಚಾನಲ್ ಉಂಟಾ ರೋಲೆಕ್ಸ್ ಗೊತ್ತೇ ಲೈಕ್ ಕೊರು ಹತ್ತು ಮಗ ಭಾರತಿ ಇಂಬಲ್ ಶೋಭಾ ಗೌಡನಕ್ಕೆ ಪೂರ ಅಮ್ಮ ಪಪ್ಪ ಬಂತು ದಾದ ಶೋಭಾ ನಿನ್ನ ಅವಸ್ಥೆ ಅಮ್ಮನಕ್ಲಿ ಪಪ್ಪನಕ್ಲಿ ಅಮ್ಮ ಪಪ್ಪ ಬಂತಾಗಿ ಹೌದಾ ಈಗ ಹಾಂ ಓ ರೋಲೆಕ್ಸ್ ದಾನೆ ರಿಲ್ಯಾಕ್ಸ್ ಆಗ್ತೀನಿ ಪನ್ಪೆ ಬರಬು ತೂಲೆ ಅಜ್ಜಿ ಪನ್ಪಲ್ಗೆ ನಾನಲ್ಲ ಆಯ್ ರೋಲೆಕ್ಸ್ ದಾನೆ ರಿಲ್ಯಾಕ್ಸ್ ಆಗ್ತೀನಿ ಆಯ್ ಮೆಸೇಜ್ ಇದ್ದಿದ್ದು ಆಲೆಜ್ಜಿ ರೋಲೆಕ್ಸ್ನ ಇಂದ್ರಮ್ಮ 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 ಪನ್ಪಲ್ಗೆ ನಾನಲ್ಲ ಅಜ್ಜೆಲ್ಲ ಮುಸುಡು ತರ್ಪಲೆ ಚಾನಲ್ ಇಜ್ಜಿ ಓನ್ಲಿ ಸಪೋರ್ಟ್ ಮೆಸೇಜ್ ಓಕೆ ತುಳು ಬರ್ಪುಂಡ ತುಳು ಬರ್ಪುಂಡು ಯಾನು ಹಾಸ್ಪಿಟಲ್ ಉಳ್ಳೆ ಮೂಲೆ ಎನ್ನೆದು ಡಾಕ್ಟರ್ಸ್ನ ಕುಳ್ಳೇರು ಅದೆಲ್ಲ ಪಾತ್ರೆ ನಮ್ಮ ಮನೆಗೆ ತೂಪೆ ಸಪೋರ್ಟ್ ಮೆಸೇಜ್ ಓಕೆ ಥ್ಯಾಂಕ್ ಯು ಅವೇನು ಲೈಕ್ ಕೊರಲೆ ಶೋಭಾ ಕಾಯಿಗೆ ತುಳು ಬರ್ಪು ಉಂಡು ಬಾರಿ ಬಂಗಾಳ ಬಾತಿರೋದು ಇಲ್ಲೇರು ತುಳು ಬರ್ಪುಂಡು ಸುಖೇಶ್ ಡಿ ದಾನೆ ಸೋಬಕಲ್ಲಗಳು ನೀನಿ ಸೋಬಗೋಟಿಯರ್ ಹಾಯ್ ದೇವರ ದಾರಿಗಳಿಲ್ಲ ಆಂಧ್ರದ್ದು ನೇಂದ್ರಪತ ಮೈದಾನ ಶೋಭ ಆಂಧ್ರದ್ದು ಈ ಪೋತಿನ ನೇಂದ್ರಪತಾರ ಈಗ ಲೈಕ್ ಕೊರ್ಲೇತೆ ಏ ಸುಖೇಶ್ ಡಿ ಒಂಜಿ ಲೈಕ್ ಎಡ್ಡನ್ನ ಒನ್ನಸಾಂಡ ಒನ್ನಸು ಆತಂಡು ಏರ್ನ ಎನ್ನ ನಿನ್ನ ಅಕ್ಕ ಎರಡ ಯಾನೇ ಬನ್ನಿ ಇನ್ನು ಲೈವ್ ಬರ್ರೆ ಅಂದ ಓ ಥ್ಯಾಂಕ್ ಯು ಅವೇ ಅಂಚ ಬರ್ತೀನ ಥ್ಯಾಂಕ್ಸ್ ಬೇರೆಗ್ ಹೆಂಗೆ ಮೋನಿಗೆ ಲೈಟ್ ಹಾಕೊಂದು ಗೊತ್ತೆ ಹೆಂಚು ತಿರುಗಿದಕ್ಕೆಲ್ಲ ತೋರ ಲೈಟ್ ಅವರ ಬಂದ ಅವಡು ಡಾಕ್ಟರ್ಡ ಪನ್ಪೆ ಇಂಜೆಕ್ಷನ್ ಕೊರ್ರೆ ಆರು ಕೊರ್ಬೇರೆ ಇಂಕ್ ಒಕ್ಕಡೆ ಸೀಕಿಜಿನ ಕೊರಡಿಗೆ ಪಿರದೆತ್ತು ಕೊರ್ಪುಜ ಪಿರಗೆತ್ತು ಕೊರ್ಪುಜ ನಮ್ಮ ಇಂಜೆಕ್ಷನ್ ದೂರ ಯಾನ ಅಮ್ಮ ಕೊರ್ದಾಗನೇ ಬಲ್ಪೆ ಇಂದ್ರಮ್ಮನ ಬಜ್ಜಿ ಮಲ್ತಂದಿಲ್ಲ ಅಜ್ಜಿ ಕೊರುವೀರು ಇಂದ್ರಮ್ಮ ಬಜಿಲ್ ಮಂತಂದ್ರೆ ಅಜ್ಜಿ ಕೊರ್ಪಿರಿಯ ಇದಕ್ಕೆ ಇಂದ್ರಮ್ಮ ಲೈವ್ ಪಂಡೆ ಇನ್ನ ಟೈಮಿಂಗ್ಸ್ ಅಂದ ಅಂಚನ 10 ಜನ ಕೊಡೆ ಕೆಲವು ಮಾತ್ರ ಇಂದ್ರಮ್ಮ ಲೈವ್ ಬರ್ತಿನ ಅಂದು ಕೊಡೆ ಇಂದ್ರಮ್ಮ ಲೈವ್ ಬರ್ತಿನ ಒಬ್ಬರು ಬರ್ತಿತ್ತೀರಾ ಅಂದು
ಕೊರ್ಪುಲ್ಮ ಅಂದು ಈ ಮಲ್ಲ ಒಂದು ಈ ಬಂದ ಆರು ಬರಿಯರೆಲ್ಲ ಇವಾಗ ಈರು ಇಂದ್ರಕ್ಕನ ಪನರ್ಚಿ ಈ ಬತ್ತೇರು ಬಂದವೇ ಸೋಬಕ್ಕ ಪಂಡಲ್ಲ ಜಾಗ್ರತೆ ಈರು ಆ ಯಾನ ಅಬುದಾಬಿಡು ತೋಜೊಂದುಲ್ಲಾರು ಯಾನ ಅವೇಂಜ ಅಬುದಾಬಿಡು ತೋಜುನ ಓ ಈರ ಅಬುದಾಬಿದ ಅಪ್ಪುನು ಯಾನ ಅಬುದಾಬಿ ಅಂಚ ಪಂಡ ಫಾರಿನ್ಗೆ ಮಾತ್ರ ಪೋಪೇನ ಹೋಗುತ್ತಾನೆ ಊರು ತೂಜಿನಲ್ಲ ಮಲ್ಲೇಜಿ ಮಾರು ಯಾನ ಒಂದು ಅಲ್ಪ ತಿಗ್ಗಿಲಕ್ಕಾಂಡು ಏನಲ್ಲ ತೊಂಬೇರು ಮಾತ್ರ ಜನಕ್ಕೂ ಸೇರಿದ ಅಬುದಾಬಿ ಯೋಗೀಶ್ ಬಾದೆ ಅವರೇ ಮೀನು ಏನು ಮಾರಲ್ಲ ತಂಬತ್ತೀನಿ ಮೂಲೆ ಶೋಭಲೆತ್ತಿನ ಏನು ಆಂಟಿ ಬಂದೊಂದು ಯೋಗೀಶಾನಿ ವಾಮನ ದೇವರಿಗೆ ಆಸೆ ಹಾಯ್ ಒಂದು ಲೈಕ್ ಕೊಡ್ಲೇವೆ ಲೈಕ್ ದೇವಾ ಮೇನೊಂದು ಆಂಟಿ ಡಿಂಕ ಆಯ್ ಜಿಂಕ್ ಮಂಡೆ ಬೆಚ್ಚಪ್ಪನ ಮೇನ ಆಂಟಿ ತುನಾಗ ಇಂದ್ರಮ್ಮಗ ಬೈಗೆ ಆಂಡ್ ಪೋಯರು ಧರ್ಮ ಪೋಯರು ವಂದನ ದೇವಡಿಗ ವಾಮನ ದೇವಡಿಗೆ ಬೈ ಇಡ್ರುಲ್ಲೇರಿಯ ಕೊಡ ತೂಪಿನ ಅಂದು ಒಂದು ಈರು ಆಂಟಿ ಪನ್ಪುನ ಏರೆಗೂ ಸಹ ಯೋಗ್ಯಸೆ ಏರ್ ನಾವು ನೆಟ್ಟು ಬೈದು ಮುಗುತ್ತಿಜ್ಜಿ ಇಂದ್ರಮ್ಮಡ ಪನ್ಪೆ ಇತ್ತೆ ದೂರ ಲೈವ್ ಇರ್ನ ಈತ್ ದೂರ ಪಂಡ ಏತು ದೂರ ಅಲ್ಲ ಬರ್ಪೆ ಅಂತ ಟೆನ್ಷನ್ ಪಡ್ಚಾವೆ ಅಲ್ಲ ಶೋಭನ ಫ್ರೆಂಡ್ ಬರ್ತೀನಿ ಯೋಗಿಸಿ ಯೋಗೀಶ ನಿಕಲ್ಲ ಅಬುದಾಬಿಡು ಇಲ್ಲೇನಾ ಆಯ್ ಇಲ್ಲೇನಾ ಅಬುದಾಬಿಡು ಅಲ್ಲ ಶೋಭದಿನ ಫ್ರೆಂಡ್ ಬರ್ತೀನಿಗೆ ಆಯ್ ಒಂಜಿನ ನಾಯ್ ಎನ್ನ ಮಾಮೀನು ಆಂಟಿ ಪನೊಡ್ಚಿ ಸರ್ಕಿಟ್ ಎನ್ನ ಮಾಮಿನ ಆಂಟಿ ಬಂದ್ರೆ ಆಯ್ಗೆ ಹಿಂದಿ ಬರ್ಪಿನಿ ಯಾಯ್ಗೆ ತುಳು ಬರ್ಪಿನ ಯಾನಿತ್ತ ನಾಯಿನೆಲ್ಲ ಕದಿರ್ಪು ಜಾಯಿಗೆ ನಗಾಟು ದಾದ ಮಣ್ಪುಣಿ ಯೋಗಿಸಿ ಅಬುದಾಬಿಡು ಅಂದ ಯೋಗಿಸಿ ಅಬುದಾಬಿಡುಪ್ಪುನ ಆಯ್ ಖಾಲಿ ಆಂಟಿ ಸೂಪರ್ ಆಂಟಿ ಕ್ಯೂಟ್ ಆಂಟಿ ಫ್ರೀ ಬೊಕದಾದನ ಪನ್ಪೆ ಆಂಟಿ ಬೈ ಆಂಟಿ ಕ್ಯೂಟು ಐ ಲವ್ ಯು ಪಂಡದು ಬೋಪುನು ಮಾರ್ರೆ ಸಾವು ಅತ್ತಿಯೇ ಹಿರಿನ ಮರ್ಮಯೇ ಬೊಲ್ಲಡು ಪೋಯಿನ ಸುದ್ದಿ ಇಜ್ಜಿ ಅಲ್ಲ ಬತ್ತೈತ ರೋಲೆಕ್ಸ್ ಸುಕೇಶ್ ಶೋಭಕ್ಕ ಇಂದಿರ ಕಡೆ ಪನುರ್ಚಿ ಲೈವ್ ಅಂತಿನ ಅವೇ ಅಂಚ ನೆಲ್ಪೇರ ದಾದಾಪುನ ಉರಿಯ ಲೈವ್ ನಾವು ಪರ್ಮಿಷನ್ಗೆ ತೊಂಡ್ರಂಡ ನಿಕು ಲೈಕ್ ಬರೇ ಕೊಡ್ತಾರ ಎಂಗ್ಲ ಅವೇ ಲೈವ್ ಉಡುಪ ಬಂದಿದ್ದು ಯಾನ ತಿಕ್ಕಿನಾಗ ಲೈವ್ಲ ಪೋಪೆ ಅಯ್ಯ ಈ ಸರ್ತಿ ಶೋಭನು ತುಂಬಿನ ಅಂದು ಏರು ಯೋಗೀಶನಾ ಏರಿಯ ಬರಬು दारिगिरा रमिजी कू मामी ना हमको मामी नहीं बोलते आंटी हमारा मेरा मामी को तुम नहीं बोलते आंटी क्या है तू ಏಜ್ ಆಫೀಸ್ ಅಂದಂದು ಯಾನು ಏಜ್ ಹಾಸ್ಪಿಟಲ್ ಮಾಡಿದೆ ಇದು ಗೊತ್ತಪ್ಪ ನಾ ಏಜ್ ಹಾಸ್ಪಿಟಲ್ ಬಂದದು ಎನ್ನ ಬರೀ ಬೆಡ್ ಉಂಡು ಖಾಲಿ ಯಾನ ಜಪ್ಪುನೆ ಬೆಡ್ಡುಡೆ ಇತ್ತು ಜಪ್ಪು ಬರ್ಸ ಊರುಂಡು ಆರು ದಾಲ ಪನ್ಪು ಜರ ಅಂದಂಚ ದಾಲಪ್ಪ ದಾಗುಂಡು ಪನ್ಪು ನತಾ ಶೋಭಾ ಈತ ನೀರು ಬುರುಂಡು ಗೊತ್ತು ನಮ್ಮವರ ಮುಲ್ಪ ಬೂಡ್ದು ಮಾರ ದಂಟುದು ಯೋಗಿಸ ಪೋಯಿನ
ಜನ್ಮದ ಅನುಬಂಧ ಆದಿತ್ತು ಸೋಬನಗೆ ಬಲೆ ಒನ್ನಸು ಮಲ್ಪುಗ ಮಲ್ತೆ ಮಾತಿರ್ಲ ಅವು ಇವನಸು ಮಲ್ಪು ಅಜ್ಜಿ ಕತೆನಾ ಸುಖೇಶ್ರೀ ಅಂದಿ ಅಜ್ಜಿ ಕತೆ ಅಜ್ಜಿ ಜೋರು ನಾಟಿ ನಾಟಿ ಅಜ್ಜಿ ನಾಟಿ ಅಜ್ಜಿ ಕೋಡೆ ಸಚಿನ್ ಬರ್ತಿತ್ತಿ ಯಾ ಐ ನೋ ಬಿಕಾಸ್ ಮೈ ಸಿಸ್ಟರ್ಸ್ ಹೌಸ್ ಈಸ್ ದೇರೆಬೇಲ್ ಕುಂಚಾಡಿ ಓಕೆ ಅಕ್ಕ ದಾದ ಕಜಿಪು ಯಾನು ಒಂಜಿ ಚಪಾತಿ ತಿಂದೆ ಬೊಕೊಂಜಿ ಚೂರು ಗಸಿ ಇತ್ತು ನವೀನ ತಿಂದೆ ಒಂಜಿ ಚಪಾತಿ ಯಾನು ಇಡೇ ಬತ್ತನ ಫುಲ್ ಬಚ್ಚುವೆ ಸಾಬಂದ ನಾಲೆಜ್ಜ ಎಲು ಮುಳ್ಳು ಗಟ್ಟು ಗೊಪ್ಪೆ ಗೊತ್ತಾಗದ ಗೊತ್ತಾಪು ನಾನು ತಿನ್ನಾಗ ಎಂಚ ಶೋಕಿತ್ತೆ ಮೋನೆ ಪೂರ ಬಾಡದೇವ ಪೂರ ಅಲ್ಲ ಒಂದೊಂದ್ಸರಿ ಮನ್ಪುಜ್ಜಿ ಅನ್ನು ಕೆಪ್ಪೆಡು ಮಾಸ ಇತ್ತು ನೀ ಸರ್ತಿ ಕೆಪ್ಪಡ ಮಾಸಲ್ಲ ಇಜ್ಜನ್ನು ಓಣೆನ್ನ ಮಾಸ దాని సప్పురాయిని దాని సప్పురాయిని ఇంగల వనిత బీచ్ దాని ఎజ్జులు వనిత రెడీ ఇప్పుడు అలా ఊరు పోతాను అజ్జి 15 ఊరు పోయారా ఇంకా నలవిగితే బర్పు నోకలు మా తేర్ల బరుందిచ్చే ఆ ఎన్న పరమిందే అని పోయినే ಬೈಜು ಅಂದ ಮಾರ ಒಂಜೀರ ಬತ್ತಿತ್ತೇರು ಅಜ್ಜಿ ಗಂಡ ಬನ್ನೊಂದು ಇನ್ನನಾ ಯಬ್ಬಾ ಅದೇ ಸಟ್ಪಲ್ ಲೈಕ್ ಆಂಟಿ ಮೀ ಏನು ಮಾರೆ ಎಂಚಿನೇ ಲೈಕ್ ಆಯ್ನ ಸಟ್ಪಲ್ಲು ಬಲ್ದೆ ತೊಂದ್ರೆ ಬೇಡ ಸಟ್ಪಲ್ಲಿಗೆ ಎಂಚಿನ ಯಾನ ಐಡು ಮಂತಿತ್ತೆ ಮಾರಸ ಹೌದ ಕರ್ಮ ಇದ್ದೇ ಸೋಕು ಪಂಡ ಐಶ್ವರ್ಯ ರಯ್ಯೇ ಅತ್ತ ಬಕ್ಕ ಯಾನು ಈ ಕೋಡದ ತೋಡು ಎಂಚಿನ ಮತ್ತೆ ಪುಗರೊಂದಿತ್ತೇರು ಓ ಯಾನು ರಿಸೆಪ್ಷನ್ ಬಡಿದಿಲ್ಲ ಕೊಲ್ಲೆಗೆ ಅವರ ಅಂಚೆನೆ ಎಣ್ಣೀರಿಗೆ ಪತ್ತ ಪೊಯ್ ಜಡಾವೆ ಅನ್ಕೊಳೋದು ಐಶ್ವರ್ಯ ರಯ್ಯೇ ಯಾರು ಯಾ ಸರಿಗಟ್ಟು ಪಿದಾದ ಬತ್ತನೆ ಇರು ಓಲ್ ಅಜ್ಜಿ ಅಕ್ಕದಾದ ಲ್ಯಾಂಗ್ವೇಜ್ ಬರೋನ ಹಾಯೇ ಮುರಾಣಿ ಒಂಜಿ ಅಜ್ಜಿನ ಕಣ್ಣನಿ ಬಂದು ಒರಿ ಬತ್ತೆ ಗೊತ್ತುನಾ ಆಯೇ ಪಂತೀನಿ ಅಂಚ ಐಕ್ ಬೇರೆ ಆರು ಅಜ್ಜಿ ಪಂಪಿನ ಐಕ್ ಯಾವೆನ್ನ ಮಿಂಟು ಪರ ಮಿಂಡೆ ಅಂದು ಸೊಬಕಾಯ ನಿಂದಿರ ಕಲೆ ಬೋಪ ಆಯ್ಗ ಸೆಟ್ ಬಲ್ಲ ಗೂಡಿಗೆ ಸೆಟ್ ಬಲ್ಲ ಆಯ್ಗ ಹೋಗ್ತುಕೊಬ್ಬ ನಾನು ಅಮ್ಮಲ್ತೇನು ಅವಲೇ ಬಜ್ಜಿ ಮಲ್ತಂದುಲ್ಲೇರು ಅವಳು ಬಜ್ಜಿ ಮಂತಂದುಲ್ಲೇರು ದಿಲ್ಲೆ ನೇಮ್ ಪ್ಲೀಸ್ ಆಂಟಿ ರಾಧಿಕಾ ಮೇರಾ ನಾಮ್ ರಾಧಿಕಾ ಆಯ್ಗೆ ಮಾರಲಿ ಅನ್ ಪಕ್ಕಡೆ ಬನ್ನಿ ಈರು ದುಂಬು ದೀಪಿಕಾ ಪಡುಕೋನೆಲ್ಲ ಕೈತಾರೆ ಇತ್ತೆ ಈರು ಅಲಕ್ಕ ಲಗಾಡಿ ಹಾಸ್ಪಿಟಲ್ ಗುರುಜಿ ಬೋ ಅಂದು ಗುಜರಿ ಇಜಿಂದಲ್ಲ ಹಾಸ್ಪಿಟಲ್ ಕುಲ್ದು ಯಬ್ಬಾ ದೇವರ ಈಗ ಸಾಕಾದು ಬೋತುಂಡು ಪರಬುಗು ಬೈ ಇಪ್ಪಡು ಆಯ ಸೋಬಾಗು ಗುರುವಾಪಿನೇ ಕಾಪುಂಡು ಯೋಗಿಸಿ ಸೋಬಾ ಗುರುವಾಪಿನಿಗೆ ಆಪುಂಡು ಎಂಕ ಆಸ್ಪತ್ರೆ ಕುಲ್ದು ಮರ್ಲು ಬತ್ಲ ಕಾತನು ಸೋಬಕ್ಕ ಬಲೆ ಹೊನಸು ಮಲ್ಪುಕ ಬಜ್ಜಿ ಗಂಜಿ ಆ ಗಂಜಿ ನೀಯೇ ತಿನ್ನು ಜಜ್ಜಪ್ಪಲ್ಲಿ ಎಂಗ್ಲೇ ಬರ್ಚಿ ಯಾನ ಮೆನೆತ ಮುಂಕು ಮುಸಿನ ದತ್ತ ಪಾಡೋಡ ಶೋಭಾ ಒಂಜಿ ಬನ್ ಶೋಭಾ ಅಂತ ಇದು ದೀಪೆತ್ತಾನ ಸೂಪರ್ ಲೈಟ್ ಆಂಟಿಗೆ ಬೈ ಪೊಕ್ಕಡೆ ಬಂದ ಚೇನ ಅಲ್ಲ ಸೂಪರ್ ಹಿಟ್ ರಾಧಿಕಾ ಆಂಟಿ ಎತ್ತುವ ಜೇಕೆ ಹಾಯ್ ಜೇಕೆ ಎಂಕಲ್ನ ಆಂಡು ಜೇಕೆ ನಮಸ್ತೆ ಒಂಚೊಲ್ಲರು ಓಲುಲ್ಲಾರು ದಾದೆ ಮಂತಂದುಲ್ಲಾರು ಒನಸು ಮಂತಾರ ಚಾಪರಿಯಾರ ತಿಂಡಾರ ದಾದ ತಿಂಡಾರು ಯಾನ್ ಯೋಗಿಸನು ఆయన ఇంచిన బుడ్రబల్లి మార్రా ఇంకేటప్పు చేయరా ಟೈಮ್ ಮಾಡ್ಕೊರಿ ಅಯ್ಯ ಬರ್ರ ಬಲ್ಲಿ ನಾನು ಬರ್ರೆ ಟೈಮ್ ಮಾಡ್ಕೊಡ್ತಾನೆ ಯೋಗೀಶಾಗ ಸೋಬಡ ಲವ್ ಆತನು
ಇರು ಜೋರುಲ್ಲರಿಯೇ ಅಯ್ಯೋ ದೇವಾ ದಾಯಿಗೆ ಜೋರು ಊರ್ದಕ್ಕಲು ಬಂಡಿಬೇಕು ಅಂಚಿನಿ ಕುಡ್ಲದಕ್ಕಲು ಅಂಚ ಜೋರೆ ಅಕುಲು ಮಸ್ತ್ ಸಾಫ್ಟ್ ಉಪ್ಪೇರು ಗೊತ್ತಂಡೆ ಮಸ್ತ್ ಸಾಫ್ಟ್ ಬಂಡ ಮಸ್ತ್ ಪಾಪ ಏತಿ ಎಡ್ಡೆ ಬಂಡ ಉಂಡತೆ ಊರ್ದಕ್ಕಲು ನಮ್ಮ ಕುಡ್ಲದಕ್ಕಲು ತಾ ಮಸ್ತ್ ಪಾಪ ಎಡ್ಡೆ ಬಂಡ ತಿಗಲ್ಡು ಸಾದಿ ಕೊಡ್ತೇವೆ ಗೊತ್ತಂಡೆ ಆಯ್ಜಿ ಪಂದಂಡ ಆಯನ ತಿಗಲ ಸಾದಿ ಬಿಡ್ಲೆ ఆయన ఊరు కార్ది వదిలేకనే పంపారు ఎర్మన్న లైక్ ఎన్న అంద అంచన మీరు రోషన్ ఇంక లైక్ ಕೊಡ್ತಿಜೆ ಅಬುದಾಬಿಟ್ಟು ಬಂದಾಗ ಲೇಟ್ ಆಪುಂಡ ಲೈಕ್ ಪರಬು ಅದಕ್ಕೆ ಪ್ರಸಂಗ ಬರ್ಚಿಗೆ ಅಯ್ಯೋಗಿ ಸೆನ್ಗಿಡತೇನು ಆಗ ಟೈಮ್ ಒಟ್ಟು ಕೊಡಿ ನಾನು ಬರ್ರಬಲ್ಲಿ ಪಾಡಂಚಿ ಮಾರಲಿ ಜೋರು ಬರೋದು ಅದೇ ನಮ್ಮ ಹೆಂಚೊಪ್ಪುಡು ಅಂಚೊಲ್ಲ ಗೊತ್ತಲ್ಲ ಏರಿಗೆ ಹೆಂಚೊಪ್ಪುಡು ಅಂಚೊಲ್ಲ ದಾಯಿಗೆ ಪೊಕ್ಕಡೆ ನಮ್ಮ ತಂಟೆ ನಮ್ಮ ಉಂಡದೆ ಏರ್ನ ತಂಟೆಗೆ ಹೋಗ್ಬುಜ ನಮ್ಮ ತಂಟೆ ಬರ್ತಾರೆ ರವೆ ಬಿಡ್ಬುಜ ಆತೆ ಕರೆಕ್ಟ ತಾಂಪನ್ನ ಕಿಶೋರು ಪಿರುಂಜಿ ಲೈವ್ నా ఫ్రెండ్ లేరు అరెగు ఎంచ కమెంట్ మల్పునెక్క నెత్త నీత కిచెన్ పండు ಕಮೆಂಟಾ ಅದನ್ನ ಚಾನಲ್ಗೆ ಹೋದು ಕಮೆಂಟ್ ಮಾಡು ಪಿರಂಜಿ ಲೈವ್ ಫ್ರೆಂಡ್ ಅಂದ ಆರ್ನ ಚಾನಲ್ಗೆ ಹೋದು ಸಬ್ಸ್ಕ್ರೈಬ್ ಅಂತದ್ದು ಮನ್ಪು ಅಂಚಂಡ ಏನು ಏರ್ಪೋರ್ಟ್ ಬರ್ಪುಜೆ ಜೋರುಲ್ಲಾರ ಎತ್ತ ಮಾರ್ರೆ ಈರೆ ಆಯ್ಕೆ ನಿರ್ಣಿಕ್ಲ ಈರಿಗ್ಲ ದಾದ ಕಲೆಕ್ಷನ್ ಆಯ್ ದಾದ ಬಂಡೆ ತುಯ್ಯಾರ ಆಯ್ ಮರ್ಲು ಕಟ್ಟೊಂದುಲ್ಲೆ ಆಯ್ ತಿಕ್ಕುಜೆತ್ತ ಕೈಕು ಈರು ಏರ್ಪೋರ್ಟ್ ಬರೋಚಿ ಏರ್ಪೋರ್ಟ್ ಕೂಡ ಬತ್ತ ಬಿರಬಲ್ಲಿ ಇರು ಬನ್ನ ಗಂಡ ಬನೋಡ್ಸಿ ಎನ್ನ ಅಜ್ಜಿಗೆ ಅಂಚಪ್ಪ ನೋಡ್ಸಿ ಅಂದಿ ಅವು ಕರೆಕ್ಟ್ ಪಾಯಿಂಟ್ ತಿಗಲಡಿ ಸಾದಿ ಕೊರುಂಡ ಹಾರ್ಟ್ ಅಟ್ಯಾಕ್ ಅವು ತಿಗಲೇ ಸಾದಿ ಕೊರ್ನ ಮಾರ್ಲ ಸಾದಿ ಕೊರ್ರೆ ಯಾನ್ ಲೈಕ್ ಕೊರಿಯೆ ಎನ್ನ ತಪ್ಪು ಅತ್ತಿ ಏರಿಯ ತಪ್ಪು ಬನ್ನಿ ಓ ದೇವಾ ಇರೆಗೆ ಏರಿಯ ತಪ್ಪು ಬಂಡಿನಿ ಮೊಬೈಲ್ ಮಲ್ಪುನಾ ಎಕ್ಕಡು ಲೈವ್ಗೂ ಲಾಭ ಇದೆ ಯೋಗಿಸಿ ಅಂದಿಯೇ ಸೂಪರ್ ಥ್ಯಾಂಕ್ ಯು ಶೋಭಾ ಕೊಟ್ಟೆ ಶ್ರೀನಿವಾಸ್ ಎನ್ನ ಹಾಯ್ ಶ್ರೀನಿವಾಸ್ ಒಂಜಿ ಲೈಕ್ ಕೊಡಿ ಆಯ್ತಾ ಒಂಜಿ ಲೈಕ್ ಕೊರ್ಲಿ ಏಕ್ ಲೈಕ್ ದೇದು ಪ್ಲೀಸ್ ಲೈಕ್ ನಾಲ್ ಭಾಷೆ ಬಂಡ ಗಗನ್ ಚರಣ್ ಬೊಕ ಎಂಚುಲ್ಲರು ಭಾರಿ ಅಪೂರ್ವ ಗಗನ್ ಚರಣ್ ದಾನಿ ಹೋಲಿತ್ತಾರೆ ಹಾಯ್ ರೊಲೆಕ್ಸ್ ಈ ಬಂಗಾರು ಮಗ ಆರು ಅಬುದಾಬಿ ಪುನಿ ಅಜ್ಜಿ ರೋಲೆಕ್ಸಾ ರೋಷನಾ ರೋಲೆಕ್ಸ್ ಬಂಡಾಯ್ ಇರೇನು ಪುಗರ್ನೇಕ್ ಆಯ್ ಬಂಗಾರು ಶೋಭಾ ಬಲ್ಲಿಯಾ ಆಯ್ ಬಂಗಾರು ಯಾನ್ ಪಿತ್ತಲೆನಾ ವಜ್ರನಾ ತಾಮ್ರನಾ ಏನು ಅಜ್ಜಿ ಮಾತೆಲ್ಲ ಬಲೆ ಮಾರೆ ಕೋಡೆ ತಕೊಲು ಕೋಡೆ ಆಜೆ ಆತು ಇನ್ನು ಪದ್ರಾಡಾವಡು ತೂಲಿಗಿಯ ಇನಿ ತಿರುಬತ್ತಿದು ಬೊಕ್ಕ ಉಚ್ಚಿ పోతుండా నినంబురుదు పాడంచి పుచ్చ బేజార పుచ్చ పోతుండా బల్లి ವನಿತಕ್ಕ ಕವಿ ಬೈಜೇರು ಗೊತ್ತಿಜ್ಜಿ ವನಿತ ಬಿಜಿ ಇಲ್ಲಲ್ಲ ಕವಿಲ ಬಿಜಿ ಇಪ್ಪಲು ಮದಿಮೆದ ಗಮ್ಮತ್ತರು ಪುಚ್ಚೆಜ್ಜಿ ಹಾಲು ಕೆತ್ತುನಿ ಪುಚ್ಚೆನ್ ಅಂದು ಇಜಿನಲ್ಲ ಅಲ್ಲಿ ಮಾರೊಂದಿಪ್ಪಲು ಪುಚ್ಚೆ ಕೂಡ ಪುಚ್ಚೆ ಅಪ್ಪೆ ಕೊಂಡರೆ ಮಂಗು ಫ್ರೀ ಬಂಡದು ಅಂಚ ಆ ಪುಚ್ಚದ ರಗಲೆ ಬೊರ್ಚಿ ಬಂದು ಕೆರ್ದು ಬೈನಾ ಅಂದು ಆತ ಶೋಭಾ ಈ ಪುಚ್ಚೆನ್ ಕೆರ್ದು ಬೈನಾ ಈ ವರ್ಷದ ಮಾರ್ರೆ ಆಯ್ತಾ ಊಟ ಅದು ಖಾಲಿ ಆಗಲಿಲ್ಲ ನಿಂದು
ಖಾಲಿ ಆಗಿಲ್ಲ ಅವರು ಯಾವಾಗ ಇಟ್ಟಿದ್ದಾರೆ. ಅದು ಗುಲ್ಗುಸು ಕೈಗೆ ಸಿಕ್ಸ್ತಾರಲ್ಲ ಅದು. ಹಾಂ ಪರಬು ಕಮ್ಮಿದ ಪಾಡುದು ಒಟ್ಟಾಸು ಪಾತ್ರೆ ರುಚಿ ಕಮ್ಮಿದ ರೈಸ್ ಹೌದಾನೆ. ತರಕಾರಿಯ ಮೀನು ಅಂದಿ ಆಯಕ್ಕ ನಮಸ್ಕಾರ. ಆಯ್ ಫಾರೂಕ್ ಎಂಚೊಲ್ಲರು ನಮಸ್ಕಾರ. ಸೌಖ್ಯತೆ ಇವಾಗ ಅಮ್ಮ ಎಂಚೊಲ್ಲಿರು ಅಮ್ಮನ ಡಿಸ್ಚಾರ್ಜ್ ಮಂತೇರ ಅಮ್ಮನಿಲ್ಲಾಗ ಏಸ್ ಉಡುಪಿ 10. ಥ್ಯಾಂಕ್ ಯು. ನೀವು ಊಟ ಮಾಡಿದ್ರಮ್ಮ? ಇಲ್ಲ, ನಾನು ಒಂದು ಚಪಾತಿ ಮಾತ್ರ ತಿಂದೆ. ಈಗ ಊಟ ಮಾಡೋದೇ ಬೇಡ ನನಗೆ. ಆಸ್ಪತ್ರೆಯಲ್ಲಿ ಬಂದರೆ ನನಗೆ ಊಟ ಬೇಡ. ಇಲ್ಲಿ ಊಟ ಮಾಡಲಿಕ್ಕೆ ಆಗೋದಿಲ್ಲ. ಒಬ್ಬೊಬ್ಬರ ನೋಡುವಾಗ ನನಗೆ ತಲೆ ಸುತ್ತು ಬರ್ತಾ ಉಂಟು. ಜಾಸ್ತಿ ತಿನ್ನಲ್ಲ. ನಮಸ್ತೆ ಎಂಚೊಲ್ಲರು ನೇ ತೋಜುರ ಎಂಚೊಲ್ಲೆ ಆತು ಶೋಕು ಸರುಲೆ ಏರ ತಾರೈ ತಿಂತೇರು ಬರ್ ಬುಡ್ಪು ಜಕ್ಕ ಅಚ್ಚು ತಿಂತಾರ ಅಂದು ಯಾನ್ ತಿಂತೇನೆ ಅಂದು ಮುರಾನಿ ಇಲ್ಲಾಡು ಅವೇ ಬರ್ಪೇನೆ. ಅಬ್ಬಾ ಕೋಡೆ ದಕ್ಕಲು ದೂರ ಪೋಯರೆ ಆಜು ಸರ ಜನ ಅಮ್ಮ ಸುದೇಶ್ ಕೋಟೆಯನ್ನು ಹಾಯಿ ಕುಡ ಕುಡ ಒಲ್ಕಾರ ಒಲ್ಕೇರು ಅಮ್ಮ ನಾಳೆ ಡಿಸ್ಚಾರ್ಜ್ ಮಾಡ್ತಾರೆ. ಹೌದಾ? ಒಳ್ಳೇದಾಯ್ತಾಯ್ತಾ? ಒಳ್ಳೇದಾಯ್ತು. ಹುಷಾರಾಗಿ ನೋಡಿ ಅಮ್ಮನ ಆಯ್ತಾ. ಹಾಯಿ ಕೂಡ ಹೋಲ್ಕಾರ ಎಂಚಿನ ಚಪಾತಿ ಎಂಕಲೆ ಗಿಜ್ಜ ಬಲೆ ರಾಸತ್ರ ಚಪಾತಿ ಎಲ್ಲದ ಚಪಾತಿ ರೇಗೆ ಅವೇ ಸುರಿಪಿ ಎಲ್ಲದ ಚಪಾತಿ ಮೂಜಿದ ತಮ್ಮೆ ಹೀರೆಕೊಂಡಲ್ಲಿ ಆಸ್ಪತ್ರೆದ ಮಾತ್ರ ಎನ್ನೆಲ್ಲದ ಆಸ್ಪತ್ರೆ ಚಪಾತಿ ಇಲ್ಲಡೆ ಕೊಂಡೆ ಬೈಯಾಗಲ ಕೊರ್ಪ ಚಪಾತಿ ಅಲೆಗೆ ಮುರ ದೇವಸ್ಥಾನ ಪೋನಾಗ ಪರಂದೆ ಮರ್ರೆಲ್ಲ ಕಾದಿಪ್ಪು ಅವೇ ಇನಿ ಬತ್ತಿಲ್ಲ ಟೈಟ್ ಅಲ್ಲ ಕೋಡಲೇನಿಲ್ಲ ಅವಳ ಸುಕ್ಕ ಮಂದಲ್ ಬಿರಿಯಾನಿ ಮಾತ್ರ ಬೇಕು. ಬಿರಿಯಾನಿ ನೀನು ದಾದಾಂಡಿ ಹಾಸ್ಪಿಟಲ್ ದಾಯಗು ಎನ್ನ ಅಮ್ಮಯೇ ಹಾಸ್ಪಿಟಲ್ ಉಳ್ಳೇರು ಹುಷಾರಿಚ್ಚು ಆಪ್ರೇಷನ್ ಅಂಡು ಕೋಡೆ ಓ ಪರಬು ಒರ್ಮ ಗಂಟೆ ಲೈಂಡ್ ಉಂಟುದು ದೇವರೆಂತೂದು ಬತ್ತೀನಿ. ಓಕೆ ಮೈಂಡ್ ವಾಟ್ ಅನ್ನೆ ಬತ್ತೇರಿ ಏಪಿ ಒಲ್ಲೇರು ಅನ್ನೆ ಇವನಡ ಆಯ್ ಸುದೇಶ್ ಕೋಟೆ ಆಯ್ ಲೈಕ್ ಕೊರ್ಲೆ ಮಾರ ಸುದೇಶ್ ಕೋಟೆ ಅನ್ನ ಸೋಮವಾರ ದಿವಸ ಅಮ್ಮನ ಕರ್ಕೊಂಡು ಮಂಗಳೂರು ಬರ್ತೀನಿ. ಹೌದಾ? ಬನ್ನಿ ಆಯಿತಾ. ಎಲ್ಲಿ ಮಂಗಳೂರಲ್ಲಿ? ಎಲ್ಲಿ ನಿಮ್ಮದು ಮಂಗಳೂರಲ್ಲಿ? ಯಾನ್ ಹಿಮಾಲಯಡ್ ಬಿದ್ದು ಎದ್ದು ಓಡೋಡಿ ಬತ್ತೆ ದಂಬುಲೆ ಓಲ್ಪರ್ದು ಹಿಮಾಲಯದ್ದು ಬಿದ್ದು ಎದ್ದು ಓಡೋಡಿ ಬತ್ತೆ. ಸುರತ್ಕಲ್ ಕರ್ಕೊಂಡು ಬರ್ತೀನಿ. ಸುರತ್ಕಲ್ಲಲ್ಲಿ ಯಾರಿದ್ದಾರೆ? ರಿಲೇಷನ್ ಇದ್ದಾರಾ ನಿಮ್ದು ಯಾರಾದರೂ ಸುರತ್ಕಲ್ಲಲ್ಲಿ? ಹಾಂ ಆಂಧ್ರದ್ದು ನೆರ್ನಿ ಒಂಜಿ ಒಂಜೇನು ಹಿಂಗೆ ಸಮಾನ ಇದೆ ಅಂದ ಹಿಮಾಲಯದ್ದು ಅವೇ ಹಿಮಾಲಯ ಒಲ್ಪೈ ಹಿಮಾಲಯ ಒಲ್ಪ ಬಲ್ಲೆ ಎಂಕ್ಲ ಪೋಡಿ ಹಿಮಾಲಯಗೆ 4 ವಿಮಾನ ಊರ್ದುಂಡು ಉಲ್ಲೆರ ಅಂದು 4 ವಿಮಾನ ತೂ ಬರೊಂದು ಉಲ್ಲೇರು 4 ವಿಮಾನ ಟು ಬರೊಂದುಲ್ಲೇರಾ ಚಪ್ಪಂಡಿ ಮೆಡಿಕಲ್ಡ್ ತಿಕ್ಕೊಂಡು ದಾದ ತಿಕ್ಕೊಂಡು ಮೆಡಿಕಲ್ಡ್ ಹಿಮಾಲಯ ಎನ್ನ ಇಲ್ಲ ಕೈತಾಳ್ದು ಓ ಅಂದಿ ಹಿಮಾಲಯ ಅಂದು ಕರೆಕ್ಟ್ ಗೊತ್ತಾನೆ ಇಂಕ ಹಿಮಾಲಯ ಏರ್ನ ಓಲ್ ಇಲ್ಲೆಂದು ನನ್ನ ಫ್ರೆಂಡ್ ಮನೆ ಉಂಟು. ಹೌದಾ? ಎಲ್ಲಿ ಅದು? ಈ ಏಪ ನೆರಿಯರ ನಿಕ್ಕು ಸಮಾ ಚಪ್ಪಳ್ಳ ಹಾಕದಿರಿ ಮತ್ತೆ ಚಪ್ಪಲ್ಲ ಹಾಕದಿರಿ. ಅಮ್ಮ ಬೇಗ ಹುಷಾರಾವಡು ದೇವರ ಈಡಾಡ್ಲ ಪಂಡರತೆ ಥ್ಯಾಂಕ್ಸ್ ಅವೇ ದೇವರ ಪಲ್ಲೆ ನಿರಂಜನ್ಗೆ ಮೈಕ ಬತ್ತಂಬತ್ತಾರೆ ದಾದೆ. ಫಾರೂಕ್ ಅವರು ಎಲ್ಲಿ ಸುರತ್ಕಲ್ಲಲ್ಲಿ ರಿಲೇಷನ್ ಮನೆ ಯಾವ ಸೈಡ್ ಬೀಳ್ತದೆ? ನೀವು ಸುರತ್ಕಲ್ ಹೋಗಿ, ನಾನು ಏಜಿಯಲ್ಲಿರ್ತೇನೆ ಆಯಿತಾ. ನಾನು ಏಜಿಯಲ್ಲಿರ್ತೇನೆ. ಓ ದೇವರ ಪಲ್ಲೆ ನಿರಂಜನ್ ಜೇಜಾ ಪಲ್ನಿ
ಎಂಕ್ ಬ್ಲೂ ಕೊರ್ಲೆ ಇಜ್ಜಿಂಡ ನೆಕ್ಸ್ಟ್ ಲೈವ್ಡು ಮೆಸೇಜ್ ಮಲ್ಪರೆ ಆಪುಜಿ ನಂಬಲೆ ಅಂದು ಅವಂದು ಇರಿಗು ಚಾನಲ್ ಉಂಡಾ ಬಲ್ಲೆ ಚಾನಲ್ ಉಂಟವಾ ಇದೇ ಚಾನಲ್ ಉಂಡಾ ಇಜ್ಜತೆ ಅಲ್ಪ ಸೌಂಡ್ ಜಾಸ್ತಿ ಉಂಡು ರಾಯರ ನಾಮ ಜಪ ಮಲ್ಪಿ ಹಾಂ ಹೋಯ್ತು ಸೌಂಡ್ ಏ ಹೋಯ್ತು ಸೌಂಡ್ ಉಂಡಲ್ಪ ಅಪ್ಪ ಆಯ್ ಮಾಮಿ ಏತು ಜನ ಹಿಂಗೆ ಮರ್ಮಯನ ಕೂದೋಡು ಒಂಜಿ ಮರ್ಮಯ ರೋಲೆಕ್ಸ್ ಬೈದೆ ಇದು ಕೂಡ ನಿಮ್ಮ ಮರ್ಮಯ ಇವತ್ತೆ ಆಯ್ ಬಾಯ್ ಮೇಲೊಂದು ಆಯ್ ನಮ್ಮನಗ್ಲೇನು ಎಂಬು ಕೊರ್ಪೆ ಇರೇನು ಕಲ್ಲು ಬರ ನಂಬೋಡ ಅಂತೆ ಅಲ್ಲ ಸತ್ಯ ಬಂದಾಗ ಎಂಚ ಬರ್ತಲ್ಲ ತುಲ ಮಗ ಕುಲ್ಲಲು ಸೋಬ ಬರ್ಪಲ್ ಉಂತಲೆ ಆತು ಜನ ಕುಲ್ಲುಲೆ ಅಕ್ಕ ಅವು ಅಜ್ಜಿ ಒಟ್ರಾಸಿ ಪಾತೆರದು ನನ್ನ ಮನ್ಪುಜಿಯನ್ನು ಮಾಲ್ಮನ್ ಪೂಜೆಗೆ ಏಜೇಡಿ ಎನ್ನ ಮೂಜಿ ದಿನತ್ತ ಮಗಲೆಂದು ಎತ್ತೊಂದು ಪೋತೆ ಅಲ್ಲಿಗೆ ಹುಷಾರಿತ್ತು ಅಂಚ ಓ ಅಂದ ಇತ್ತೆಂಚೊಲ್ಲೆ ಮಗಲೆಂಚೊಲ್ಲಲು ಅಲ್ಪ ಸೌಂಡ್ ಬರ್ಸದೆ ಸೌಂಡು ಚಾನೆಲ್ ಉಂಡಿಯೇ ಸಿಂಗಿಂಗ್ ಅಂದ ಆವಾಡು ತೂಕ ಮಸ್ತ್ ಬೇಜಾರಂಡಕ್ಕ ಇಂಕೆ ನಿಜ್ಜೆ ಶೋಭಾ ಆರು ಕುಸಲು ಪಂಡಿನತ ಅವೇನು ಪೂರ ದಾಯಿಗೆ ಬೇಜಾರು ಮನ್ಪನ್ ಪನಿಗೆ ಆರು ಒಂಜಿ ಒಟಸಿ ಪಾತೇರ್ನು ಗೊತ್ತುಂಡತ ಆರು ಗಂಗಸರ ಬರ್ದು ಪಾತೇರ್ನು ಅಜ್ಜಿ ಅತ್ತೆ ಅಜ್ಜಿ ರಂಚ ಪಂಡನ್ ದಾಯಿಗೆ ಚಪ್ಪಳ್ಳಿ ಹಾಕೊಂಡು ಪೂರ ಅಲ್ಲೇ ಬೇಜಾರಂಡಿಗೆ ಮಸ್ತ್ ಶೋಭಾಗೆ ಇತ್ತೆ ಹುಷಾರುಲ್ಲೋಲಿ ಅಂದೆ ಅಮ್ಮೂಲ ಆಪುಂಡು ಶೋಭಾ ಇದಾಲ ಬೇಜಾರು ಮನ್ಪುಚ್ಚಿಯ ಐಕೆ ದಾಯಿಗೆ ಬೇಜಾರು ಅಜ್ಜಿ ಪಂಡಿಂದ ಹೇಗೆ ಅಲ್ಲಿ ಮಸ್ತ್ ಬೇಜಾರಂಡಿಗೆ ಅಂಚ ತಮಾಷೆ ಪಾತೆರ್ಲ ಅಜ್ಜಿ ಎನ್ನ ಚಾನಲ್ ಉಂಡು ಸಿಸ್ಟರ್ ಇರೇ ಬಕ್ಕ ನೆಕದಿಂಚಿ ಅನ್ಕೆ ಏನೊಂದಿಲ್ಲ ಇರೇಂಗೆ ಕಮೆಂಟ್ ಬೇಡಲೆ ಯಾನಿರಿಗೆ ಚಾನಲ್ಗೆ ಬರ್ಪೇವೆ ಇರೇಗ್ಲ ಬ್ಲೂ ಕೊರಿಯನ್ ಹಾರ್ಟ್ಡ್ ಕಿನ್ನೆ ಓಲಿತ್ತು ಅಯ್ಯೋ ದೇವರೇ ಬಿ ಹ್ಯಾಪಿ ನೋ ಬಿ ಪಿ ಈ ಚಾನಲ್ ಹಿಂಗೆ ಕಮೆಂಟ್ ಮಾಡಲಿ ಸಬ್ಸ್ಕ್ರೈಬ್ ಆದಿತ್ತು ಹಿಂಗೆ ಕಮೆಂಟ್ ಮಾಡಲಿ ನೀರಿನ ಚಾನಲ್ಗೆ ಯಾರನ್ನ ಬರ್ತೇವೆ ಬೇಜಾರು ಮನ್ಪುಚ್ಚಿ ಶೋಭಾ ಈ ಬೇಜಾರು ಅನ್ಪುಚ್ಚಿ ಆಗ್ತಿಲ್ಲ ಜೋಕಲ್ಲ ತಿಗಲೆಡು ಅವು ಒಂದು ಓಳು ಬನ್ನ ಉಂಡತೆ ಬೇಜಾರಪ್ಪ ಮಾರ್ರೆ ಓಕೆ ಥ್ಯಾಂಕ್ ಯು ಸತ್ಯ ಏಪಲ್ಲ ಕೈಪೈ ಇಪ್ಪುಂಡಿಗೆ ಮಗ ಅತ್ತಾಜಿ ಪಾಪ ದಾಯಿಗೆ ಅಲ್ಲಿ ಬೆಚ್ಚ ಬರ್ತಿರ್ಬಾರು ಅಲ್ಲಿ ಕೋಪ ಬರ್ತದೆ ಬಕ್ಕ ತಾತಿರ್ಪಲ್ಲ ಅಲ್ಲಿ ಅಕ್ಕನ ಲೈವ್ ಬೇಜಾರು ಮಲ್ಪೆರೆ ಇಜ್ಜಿ ಸಾರಿ ಅಂದಂದು ಎನ್ನ ಲೈವ್ ಬೇಜಾರು ಅಂಪೆರೆ ಇಜ್ಜಿ ಅಶೋಕ್ ಹಾಯ್ ಲೈಕ್ ಕೊಡ್ಲೇವೆ ಈ ಊತನ ಹಾಕಿನ ಅತ್ತಿಯ ಸ್ವಲ್ಪ ಕುಸಲ್ಡು ಪಾತಿಯನ್ನ ಹಾಕಿನ ಅಂದ್ರೆ ಬೊಕ್ಕ ದಾದಿ ಗೊತ್ತುಂಡ ಅಜ್ಜಿ ಅವು ಚಪ್ಪಲ್ಡು ಹಾಕಿರ ಅವು ಮತ್ತು ಪನ್ನೂರ್ಚವೆ ಅವು ಒಂಚೂರು ಇನ್ಸಲ್ಟ್ ಮಂತಿಲ್ಲ ಕಾಪುಂಡಲ್ಲ ಇನ್ಸಲ್ಟ್ ಅಂತ ಬೇಜಾರಂಡ ಅವು ಏರಿಯಾಗ್ಲ ಬೇಜಾರಾಪುಂಡ ಅಜ್ಜಿ ಅವು ಎಂಕ್ ಪಂಡಲ್ಲ ಬೇಜಾರಾಪುಂಡು ಕುಸಲ್ ಒಂಜಿ ಪಾತಿರ್ಲಿ ಸ್ಟ್ಯಾಂಡರ್ಡ್ ಬ್ಲೂ ಕೊರ್ಲೆ ಹಾಂ ಮಾತೆಲ್ಲ ಇಜ್ಜಿಂಡ ಇರ್ನ ಚಾನಲ್ ಹ್ಯಾಕ್ ಆಪುಂಡು ಜಾಗ್ರತೆ ಪಂಡ ಅಂಚ ಬಂಡ ಅವು ಎಂಚ ಕೊರ್ಪು ನಿಂಗೆ ಗೊತ್ತಿಜ್ಜಿ ಬ್ಲೂ ರಿಮೂವ್ ಮಲ್ತ್ ಸ್ಟ್ಯಾಂಡರ್ಡ್ ಅವು ಇಂಚೆ ಹಿಂಗೆ ಗೊತ್ತಾ ಒಂದಿಜ್ಜಿ ಜಯಪ್ರಕಾಶ್ ಹಾಯಿ ಹಿಂಗೆ ಗೊತ್ತಾ ಒಂದಿಜ್ಜಿ ಅವು ಎಂಚ ಬಂಡದು ಅಷ್ಟಕ್ಕೆ ಈರಿ ಎಂಚ ಎಲ್ಲರು ಯಾನ್ ಸೌಕೆ ಎನ್ನದ ಆಲ ದೂರ ಅಜ್ಜಿ ಎಂಕ ಸನ್ನಿಲ್ಲ ಮೀರಜ್ಜಿ ಯಾರು ಸಾರುಲ್ಲ ಕಲ್ಲದೆಲ್ಲಕ ಎಂಕದ ಆಲಾಪು ಜತೆ ಪೂರ ಆಪಿ ನನ್ನ ಇಲ್ಲದಕ್ಲೆ ಗತೆ ಅಮ್ಮಗಾಂಡು ಅಂಚ ಅವೆಂಚ ಕೊರ್ಪಿನಿಯ ಕವಿಗೆ ಮೆಸೇಜ್ ಪಾಡಿಯ ಬರ್ಪಲ್ಲ ಕವಿತಾ ಬರ್ಬಾರ್ದು ಅಲ್ಲಿತ್ತು ನನ್ನ ಬ್ಯುಸಿ ಆತ ಪಾಪ
ಇದು ಬ್ಲೂ ಕೊರ್ಲೆ ಆತೆ ಐಟ್ ರೆಡ್ ಅನ್ನದ ಕೊರ್ಲೆ ಉಂದಾ ಉಂದು ಎದ್ದುಲೆ ಇಂಚ ಮಂತ ಇತ್ತೆ ರಿಮೂವ್ ಮನ್ಪ ಹೌದಾದೇನಿ ಯಾವ್ದಾದೈನಿ ಮಾರ್ರೆ ಬ್ಲೂ ರಿಮೂವ್ ಓಕೆ ಬ್ಲೂ ರಿಮೂವ್ ಅಂತೆ ದಾದೈನಿ ಮಾರ್ರೆ ಓಕೆ ಕೊರಿಯಾ ಓ ಅಂಚನಾ ಸ್ಟ್ಯಾಂಡರ್ಡ್ ಉಂಟು ಹೌದು ಓ ಕೊರಿಯಾ ಅವಿ ಬರ್ತಿರುತ್ತೆ ರಡ್ನೇ ತನ ಫಸ್ಟ್ ದತ್ತ ಅಲ್ಲ ಈಲ ಒಲಿ ಮಗ ಈಲ ಈಲ ಅವಲಿ ಮಗ ಈಲ ತೆಳ್ತದ್ದು ಇತ್ತೆ ಎಂಕ್ ಪನ್ಪುನ ತೆಲಿಕೆ ಬರ್ತೇನೆ ಅಜ್ಜಿ ಎಂಕ್ ಆಂಚ ಪನ್ನಗೆ ಆನ್ ತೆಲಿಪು ಆಂಡ್ ಅಲ್ಲಿಗೆ ಒಲ್ ಬೇಜಾರಂಡು ಈರು ಮಸ್ತ್ ಪಾಪ ಓದೇವರೇ ಯಾನ್ ಪಾಪಗೆ ಅಜ್ಜಿಗೆ ಅಂಜೂರ್ಗಿತ್ತೆ ಸ್ಟ್ಯಾಂಡರ್ಡ್ ಉಂದವು ಕುರಿಯೇ ಸ್ಟ್ಯಾಂಡರ್ಡ್ ಕುಡ ವನಿತಕ್ಕ ಇಜ್ಜೇರು ಕುಡ ಐಕ್ಯ ಬೋದು ತೀರ್ಥದ ಕೊರ್ಲೆ ಕೊರಿಯೇ ಓಕೆ ಸರಿ ಅಂಡು ಮಾತೇನಲ್ಲ ಅಂಚನೆ ಮನ್ಪುಡ ಅವು ಕೂಡ ಐಟು ಬೇತೆ ಬೇತೆ ಉಂಡ ಬ್ಲೂಟ್ಲಾ ಅಜ್ಜಿ ಬೇಜಾರು ಮನ್ಪುಚ್ಚಿ ಅಜ್ಜಿ ಬೇಜಾರು ಮನ್ಪುರ್ಚಿ ಎಂಕುಲು ಲೈವ್ ಬತ್ತಿಯಕ್ಕ ಒಂದು ಸ್ವಂತ ಇಲ್ಲದ ಕಲ್ಲಕ ಇಪ್ಪುನು ಗೊತ್ತಾಂಡತೆ ಒರೇ ಗೋರಿ ಬನ್ನ ಬೇಜಾರೇ ಆಪುಂಡು ಎಂಕದ ಯಾನುಂಡತೆ ಪ್ರತಿ ಒಂಜಿಕ್ಲ ತೆಲ್ಪುನಲೆ ಆನೆ ಎಂಕ ಅವು ಆಯ್ಗು ಬೈಗೆ ಅಜ್ಜಿ ಒಂದು ಅಜ್ಜಿ ಒಂತೆ ಬಾಯಿ ಮುಚ್ಚಿಂದ ಎಡ್ಡೆ ತಾಯಕ್ಕ ಏನು ಬ್ಯುಸಿ ಇಲ್ಲ ಎಲ್ಲ ಪಿದಡ್ನತ್ತ ಓಕೆ ವನಿತಾ ಹ್ಯಾಪಿ ಜರ್ನಿ ಹೋದ ಬಲ ಈರು ಸ್ಟೇಟ್ ಬ್ಯಾಂಕ್ ಬತ್ತನ ಎಂಕ್ ತಿಕ್ಕಲಿ ತಾದೇ ಇರು ಸ್ಟೇಟ್ ಬ್ಯಾಂಕ್ ಕಡಿ ಏನು ಬಸ್ ಸ್ಟ್ಯಾಂಡ್ ನಾಡ್ಕೊಂಡು ಕೊಡೈರೇನು ಇರು ಓಲುಲ್ಲರು ಬಂದು ಏನು ತಿಕ್ಕೊಡು ಬಲ್ಲೆಗೆ ಇರು ಸರಿ ಬನ್ನಿ ಇರ್ದ ಪ್ಲೇಸ್ ಓಲು ಸ್ಟೇಟ್ ಬ್ಯಾಂಕ್ದು ಅಂಗಡಿ ಉಂಡ ಅಡಿಗೆ ಬರ್ಪೆ ಹಾಯ್ ಶೋಭಾ ಈ ಜಿನ್ನ ಇರು ಎನ್ನ ಚಾನಲ್ ಹ್ಯಾಕ್ ಹಾಕೊಂಡು ಅಂದ ಮಾರ್ರೆ ಹೆಂಗೆ ಗೊತ್ತಿತ್ತಿಚ್ಚಿ ಓಕೆ ನಾನು ಮಾತೇನಾರ ರಿಮೂವ್ ಅನ್ಪುನು ಕೂಡ ಅಂಚನೆ ಕುರಂಬೋಪೆ ಬತ್ತಿನಾಕಲ್ಲ ಶೋಭಾ ಕೋಟ್ಯ ಆಯಕ್ಕ ಇಜ್ಜಿ ಅಂದು ಮಾರೇ ಪರ್ನ ಎಡ್ಡಾಂಡವೆನಿಗಳು ಥ್ಯಾಂಕ್ ಯು ಎಂಕ್ ಬೇಜಾರು ಇಜ್ಜಿ ಮಗ ಎಂಕ್ ದಯ ಬೇಜಾರು ಮನ್ಪೋಚೆ ಅಜ್ಜಿ ನಮ್ಮ ಲೈವ್ ಬತ್ತಕ ನಮ್ಮ ಒಂಜೇ ಕುಟುಂಬದ ಕುಲ್ ಒಂಜೇ ಇಲ್ಲದ ಕಲ್ಲಕ ಇಪ್ಪೋಡು ಮತ್ತೆ ಅಜ್ಜಿ ಬೇಜಾರು ಮನ್ಪರ ಬೆಲ್ಲು ಇನಿ ಆಕುಲು ಬಂಡೇರು ಮುಕ್ಕುಲು ಬಂಡೇರು ಲೈವ್ಗೆ ಬರಂದ ಕುಲ್ಲುನು ಎನ್ನ ಲೈವ್ ಕೆಲವು ಅಂಚನೆ ಮಂದೇ ಅಜ್ಜಿ ಏರ್ಲ ಬತ್ತೊಂದು ಇತ್ತಿಜೇರು ಈಸ್ಟ್ ವೇ ಸ್ಟೇಟ್ ಬ್ಯಾಂಕ್ ಬತ್ತಂದ ಇಂಕ ಕಾಲ್ ಮನ್ಕೊರ್ಲೆ ದೇವರ ಒಂಜಿ ನಂಬರ್ ಒಂಜಿ ಬರ್ಚಿಗ್ ಬಿಲ್ಕುಲ್ ಬರ್ಚಿಗ್ ಕಾಲ್ ಮನ್ಪರ ಈರ್ನ ಓಲ್ ಪ್ಲೇಸ್ ಬಲ್ಲೆ ಯಾಡೆ ಬರ್ಪ ಶೋಭಾ ಉಂಡ ನಮಗ ಕೋಪ ಆಂಡ್ ರಾಜಿಗೆ ಶೋಭಾ ನಿಂಡ ರಾಜಿಗೆ ಅಜ್ಜಿ ರಾಜಿ ತೀರು ಐವು ಅರಿಯುಡ್ಡೆ ಅಕ್ಕ ಒನಸ್ ಆಂಡ ಒನಸ್ ಆಂಡ್ ಲೈಕ್ ಕೊರ್ಲೇವೆ ಉಂಡೋಡ ಉಂಡು ಜಯಪ್ರಕಾಶ್ ಹಾಯ್ ಬಲೆ ಇರಿ ಚಾನಲ್ ಉಂಡಾಚೆ ಇಜ್ಜತೆ ಏರಿಗಿಲ್ಲ ಚಾನಲ್ ಇತ್ತಿನಕ್ಕೂ ಪ್ಲೀಸ್ ಪಲ್ಲೆ ಇಂಕ ಚಾನಲ್ ಉಂಡು ಬಂಡದ್ದು ಬ್ಲೂ ಕೊರ್ಪೇವೆ ಪೊಕ್ಕಡದ ಬ್ಲೂ ಕೊರ್ಪೆ ಎನ್ನ ಚಾನಲ್ ಫುಲ್ ಕಲರ್ಫುಲ್ ಅದ ಯಾನ್ ಸ್ಟೇಟ್ ಬ್ಯಾಂಕ್ಡು ಮೀನು ಮಾರು ಮೀನು ಅಂದ ಮಾರ್ರೆ ಸ್ಟೇಟ್ ಬ್ಯಾಂಕ್ಡು ಮೀನು ಮಾರಣ ಮೀನು ದಕ್ಲೆ ನಾಡೋ ಬರ್ಪೆ ಮತ್ತೆ ಇರು ಉಡುಪಿಯಿಂದ ಪಾಡ್ದಾರೆ ಉಡುಪಿ ಪಾಡ್ದಾರೆ ಕೂಡ ಸ್ಟೇಟ್ ಬ್ಯಾಂಕ್ ಹೆಂಚು ಊಟ ಅಕ್ಕ ಊಟ ಆಯಿತು ಒಂದು ಚಪಾತಿ ತಿಂದೆ ನಾನು ಚಪಾತಿ ಒಂದು ತಿಂದೆ ಮೂರು ಚಪಾತಿ ಕೊಟ್ಟರು ಅದರಲ್ಲಿ 2 ಚಪಾತಿ ಅಮ್ಮನಿಗೆ ಕೊಟ್ಟೆ 1 ಚಪಾತಿ ನಾನು ತಿಂದೆ ಬಂಗುಡ ಬೊಡೆ ದೇವರ ಎಂಕ್ ಮೀನು ಮಾತಲ ಬೋಡಿದ್ರೆ ಬಂಗುಡ ಅಂತ ತೆಗ್ದು ಪೂರಲ ಬೋಡು
ಮೀನ್ಗಿತ್ತೆ ಕಮ್ಮಿ ಆಗ್ತಿಲ್ಲಕ್ಕ ಅಂದು ಬಂಗುಡು ಮಾತ್ರ ಕಮ್ಮಿ ಮಾರ್ರೆ ಕುಸಲ್ ಬಂತೀನಿ ಈರು ಕುಸಲ್ ಬಂತೀನಿ ಮಾರೆ ಯಾನ್ ಸೀರಿಯಸ್ ಆದಿತ್ತೆ ಮೀನಿಗೆ ಬಿದ್ದಾಡ್ನತ ಯಾನು ನಿಕ್ಕೆ ಬೈ ಯಾನ್ ಮೀನಿಗೆ ಬಿದ್ದಾಡ್ನತ ಲೈಕ್ ಡನ್ ಥ್ಯಾಂಕ್ ಯು ಬತ್ತಿನಕ್ರು ಮಾತ ಲೈಕ್ ಕೊರಂಪೋಲೆ ಯಾನ್ ಕೇನುಜಿ ಕೇನ ನಟ್ಟು ನೀವು ಗಗನ್ ಶೆಟ್ಟಿ ಎಲ್ಲೋ ಚಿನ್ನ ದೇವ ಈರು ಮೂರನೇ ಚಿನ್ನಲೆ ಎತ್ತದು ಏನೊಂದು ಮಾರೆ ಅರಾಜು ಮನ್ಪುರ ಚೂರು ಬಾಕಿ ಚಿನ್ನ ಬಂಡದು ಅಜ್ಜಿ ತುಲೆ ಚಿನ್ನಗೆ ಯಾನ್ ಆಯ್ತು ಏರಿಗೆ ನಂಜಿ ಆದಿತ್ತು ನಾನಿವರ ಚಿನ್ನಲೆ ಪುರ್ಜಿ ವನಿತಕ್ಕ ಮಿಸ್ ಯು ಗಗನ್ ಶೆಟ್ಟಿ ಇರು ಹೊಲ್ತಾರಿಯೇ ಇರೇಗು ಚಾನಲ್ ಉಂಡಾ ಎಡ್ಡೆ ಮಲ್ಪಡಿ ಇರೇಗು ಇರೇನ ಚಾನಲ್ಗು ದೇವರನಡ್ಡೆ ಆಶೀರ್ವಾದ ಉಂಡಾತ ದೇವರ ಎಡ್ಡೆ ಮಲ್ಪಡಿ ಮಾತೆರೆ ಎಂಕಂದತ್ತು ಮಾತೆರೆಗ್ಲವೇ ಎನ್ನ ನೋಡ್ತೀನಿ ಎಡ್ಡೆ ಮಲ್ಪದು ಯಾನ್ ಬಕ್ಕದಾದ ಮಲ್ಪುನಿ ಮಾತೆರೆಲ್ಲ ಎಡ್ಡೆ ಮಲ್ಪಡು ಎನ್ನ ಒಟ್ಟಿಗೆ ಮಾತೆಲ್ಲ ಶುಭರಾತ್ರಿ ಅಕ್ಕ ಶುಭರಾತ್ರಿ ವನಿತಾ ಈ ಬಂಗಾರು ಮಗ ಈರು ಬಂಗಾರು ಮಗ ವನಿತಾ ಅವ ಬಂಗಾರು ಯಾರು ಎಡ್ಡೆ ಉಳ್ಳೇರು ಈನಿ ಈರು ಸೂಪರ್ ಚಿನ್ನ ಅಂದ ಚಿನ್ನನ ಅವ ಚಿನ್ನ ಏರಿ ಒಮ್ಮೆ ಅಲ್ಲೇ ತೂಲೆ ಗಗಶೆಟ್ಟಿ ಜನ ಉಂಡೆಂಕ್ ಯಾನ್ ತೂಪಲಕ ಹೆಜ್ಜಿ ಎನ್ನ ಬ್ಯಾಕ್ಗ್ರೌಂಡ್ ತುಲೆ ಏತು ಮಲ್ಲ ಜನಕ್ಲುಲ್ಲಿ ಈರು ಖಾಲಿ ಚಿನ್ನ ಬಂಡ ಅಲ್ಲಿ ಬರಿಟ್ಟು ತೂಲೆ ಶೋಭಾ ಕೊಟ್ಟೆ ಮಿಸ್ ಯು ಟು ಶೋಭಾ ಮಡಿಕೇರಿ ಸೋಮವಾರಪೇಟೆ ಈದಿ ಸೋಮವಾರಪೇಟೆನಾ ಆಯ್ತು ಸೋಮವಾರ ಮಂಗಳವಾರದ ಬರ್ಲಾಗ ಬಂದ್ಫೋನ್ ಬಾಯ್ ಗುಡ್ ನೈಟ್ ಜಯ ಪ್ರಕಾಶ್ ದಾನಿ ಬೋಪಿನಿ ಯಾಕೆ ಹೋಗುದಾ ಊಟ ಆಯ್ತಾ ನಿಮ್ಮದು ಕೋಡೆ ಮಸ್ತ್ ಬ್ಯುಸಿ ಇತ್ತು ಯಾನ್ ದಾದೆ ಬ್ಯುಸಿ ಬತ್ತಿನ ಕಲ್ಲಿ ಪಾತಿರೊಂದಿತ್ತೆ ನಿಕುಲ್ಲ ಬತ್ತಡ ಪಾತಿರೊಂದಿಪ್ಪೆ ಐಟು ದಾದ ಯಾರು ಉಂಡತೆ ವನಿತಕ್ಕ ಏಪ ರಿಟರ್ನ್ ಇರ್ನ ಊರು ಅಲ್ಪ ಲೈಕ್ ಕೊಡಿ ಎಲ್ಲರೂ ಇವತ್ತು ಎ ಪಿ ಅನ್ನ ಯಾಕೆ ಬರಲಿಲ್ಲ ಜೆಕೆ ಓ ಜಿಕೆ ಇವತ್ತು ಎ ಪಿ ಅನ್ನ ಯಾಕೆ ಇಲ್ಲ ಎನ್ನ ಒಂಜಿ ಮೆಸೇಜ್ ಓದಲೆ ಹೂವಿಯ ವನಿತಾ ಊಲ್ಪಾಡ್ದ ಅಲ್ಲಿಗೆ ಬೈ ಕೋಟೆ ಅಂದು ಶೋಭಾ ವನಿತಾ ಮಿಸ್ ಯು ಟು ಶೋಭಾ ಅಂದು ಪಾಡ್ದ ಆತ ವನಿತಾ ಮಿಸ್ ಯು ಟು ಕಮೆಂಟ್ಸ್ ರೀಡ್ ಮಲ್ಪಿ ಅಕ್ಕ ವನಿತಕ್ಕನ ಅಂದು ಮಿಸ್ ಯು ಟು ಹಾಯ್ ಶೋಭಾ ಮಿಸ್ ಯು ಟು ಆತ ವನಿತಾ ಓದಿ ಆತ ಉಡುಪಿ 15 ದಿನ ಓ ಉಡುಪಿಡು 15 ದಿನ ಮಿತ್ತದ ಉಂಡು ಕಮೆಂಟ್ಸ್ ಅಂದ ಅಲ್ಲ ಮೂಲು ವನಿತ 15 ದಿನ ಉಡುಪಿಡು ಉಳ್ಳಲ್ಗೆ ಮಾರೆ ಬಲ್ಲೆ ಶೋಭಾ ವನಿತಾ ಪೂರ ಒಟ್ಟಿಗೆ ತಿಕ್ಕಲವರ ಊರಿಗೆ ಬಲೆ ಶೋಭಾ ವನಿತಾ ಯಾನು ಅಚ್ಚು ಪೂರ ಒಟ್ಟಿಗೆ ತಿಕ್ಕದು ಒಂಜಿ ಹೋಟೆಲ್ಡು ಕುಲ್ದು ನಮ್ಮ ಪಾತಿರಂದು ಕುಲ್ಗ ದಾದ ಬೋಡು ತಿನ್ಕ ಜಾಲಿ ಮನ್ಪುಗ ಅತ್ತ ಶೋಭಾ ಒಲ್ಪ ಒಂದ್ವರೆ ಬಲ್ಲೆ ಅಗಲ ಬಂದ್ಲೆ ನಮ್ಮ ಹೋಯ್ ಒಂದು ಹೊಟ್ಟೆ ತಿನ್ಕ ಪಾಟಿ ಮನ್ಪುಗ ವನಿತಾ ಬತ್ತಿನ ಲೆಕ್ಕೊಡು ಖುಷಿ ಇಟ್ಟು ಜಾಲಿಡು ಹೊರ ಮೀಟು ಅಲೆ ಇರೇಗು ಮುಟ್ಟದ ಅಂದು ತೂಲೆ ಮೆಸೇಜ್ ವನಿತಾ ತೂಯೆಯ ಮಿಸ್ ಯು ಪಾಡ್ದಯ ತೂಯೆ ನಿನ್ನ ಹೈಡ್ ಎಂಕ್ ತೋಜೊಂದು ಜಿನಿಕ್ಕ ಹೈಡ್ ಬಿಡ್ದು ನಾವು ಉಂತು ತೂವಂ ಪೋಪೆ ಮಿಸ್ ಯು ಟು ಶೋಭಾ ಬೊಕ ಯಾನು ಒಂತೆ ದಿನ ಇಜ್ಜಿ ಶೋಭಾ ಏರ್ಲ ಬೇಜಾರು ಮಲ್ಪೋಚಿ ಅವು ಪಾಪದ ಬಾಲೆ ಓವಿಹ ಯಾನ್ ಒಂತೆ ದಿನ ಇಜ್ಜಿ ಶೋಭಗೆ ಎಲ್ಲ ಬೇಜಾರು ಮಲ್ಪೋಚಿ ಅವು ಪಾಪದ ಬಾಲೆ ಅವ್ವ ಪಾಪದ ಬಾಲೆನಾ ಅಂಚನಾ ಓಕೆ ಇನ್ನ ಪುದರ್ ದಾದ ಪಂತಜಾರ್ ಎನ್ನ ಪುದರ್ ಕುಡ್ಲ ಬೀರ್ವಾಸ್ ಆಂಡ ಎನ್ನ ಅಮ್ಮನ ಕುಲ್ದೀತೆನ ಪುದರ್ ಭಾರತಿ
ತುಯ್ಯ ತುಯ್ಯ ಆಯ್ತಾ ಮಿತ್ತು ತುಯ್ಯ ಎನ್ನ ಭಾರತಿ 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 ಗೊತ್ತಾಂಡೆ ಓದಿಯ ಶೋಭಾಯನ್ನು ಅವು ಪಾಪದ ಬಾಲೆಯನ್ನು ಉದರ್ ಗೊತ್ತಾಂಡತೈತೆ ಫಾರೂಕ್ ಪೋಯ್ನಾ ನೀನು ಏಪಿದಾನೆ ಬೈಜೇರಿಯ ಶೋಭಾ ವನಿತಾ ಏಪಿ ಈರು ಸೋಕುಲ್ಲರ್ ಎನ್ನ ಪುದರ್ ಪುದರ್ ತಕ್ಕ ಇರ್ನ ಅಶೋಕ್ MJS ಎನ್ನ ಪುದರ್ ಭಾರತಿ ಎನ್ನ ಪುದರ್ ತಕ್ಕ ಬಂಡೆ ಎನ್ನ ಪುದರ್ ಭಾರತಿ ಎನ್ನ ಭಾರತಿ ತಕ್ಕದಿಲ್ಲ ಯಾನು ಕೋಡದ ಜನಕ್ಕೂ ಇಜ್ಜೇರಿ ಕೋಡ ಏದು ಜನ ದೇವ ಅಯ್ಯೋ ದೇವ ಇಂಕ ಜನ ಇಜ್ಜೇರಿ ನೀ ಕೋಡ ಎಂಚ ಆತಿನಿಂದಿ ಕನ್ನ ಚಾಯಿಜ್ಜಿ ಅಂದು ಕನ್ನ ಚಾಯಿಜ್ಜಿ ಅಕ್ಕ ಅಮ್ಮ ಏನು ಚೊಲ್ಲಿರು ವನಿತಾ ಅಮ್ಮ ಹುಷಾರಿಲ್ಲ ಆಪ್ರೇಷನ್ ಬ್ಯಾನೆಜ್ಜಿಗೆತ್ತೆ ಅಂಚೆನುಂಡು ನನ್ನ ತೂಡು ಎಲ್ಲ ಡಾಕ್ಟ್ರು ಬರುವೀರು ಇಂದ ಬತ್ತೇರು ತೊಂದರೆ ಇಜ್ಜಿ ಬಂಡೇರು ಎಂಚಿನ ಮನ್ಪುನಿಯ ಬರಬು ಬಿಂಗಿರು ತಿಕ್ಕಾರ ಹೋಗುನು ತಿಕ್ಕಾರ ಹೋಗು ಆಪು ಜಾಗ ಲಾಕ್ ಬಿಡ್ದು ನಾವು ಅಲ್ಲಯ್ಯ ಟಚ್ ಮೊಬೈಲ್ ಅಜ್ಜಿಡ ಕೂಲಿ ಇಜ್ಜಿ ಮೊಬೈಲ್ ಉಂಡು ಮರ್ಮಯೇ ಪೋಯಿನಾ ಮರ್ಮಯೇ ಓಡಿ ಪೋಯಿನ ರಡ್ಡು ಮರ್ಮಯ ಬತ್ತನು ಎಂಕ್ ರಡ್ಡು ಮರ್ಮಯ ಮಗಲು ಪುನುಂಜಿ ಮರ್ಮಯ ರಡ್ಡುಲ್ಲ ಕುದರ್ಗ ಮಾತ್ರ ಮರ್ಮಯೇ ಇಂಕ ಮರ್ಮಯ ಬೇತೆನ್ನುಲ್ಲೆ ಎಂಕ ಎಡ್ಡೆ ಮರ್ಮಯ ಉಳ್ಳೆ ಮರ್ಮಯೇ ಬೊಲ್ಲಡು ಅಂದ ಅವರೆಡ್ಡು ಬರ್ದೆ ಪೋಯ್ರು ಬೊಲ್ಲಾಡು ಇದು ಎ ಪಿ ಬೋಲು ಎ ಪಿ ಅಪ್ಪ ದೇವರೇ ಕೋಡೆ ವನಿತಾ ಇದು ಓಡಿತ್ತು ಕೋಡೆ ಇಂಚು ಜನಸಾಗರ ಅದ ವನಿತಾ ಅವು ಇಂಚೆಯ ಕೋಡೆ ಆಜು ಸಾರ ಚಿಲ್ಲರ್ ಕೂತೀನಿ ಇಂಕ್ ಸೋತ್ಯ ಆತೀನಿ ಕೋಡೆ ಓವಾರ ಸೋಮವಾರ ನನ್ನ ಸೋಮವಾರ ಬರೋಡ ಅಂತ ಪರತ್ತ ಇಜ್ಜಿ ಶೋಭಾ ಇಜ್ಜಿ ಇನ್ನಿಲ್ಲ ಅಂಚೆನೆ ಪಾಡ್ನ್ಯಾನ್ ದಾದನ ಸೆಟ್ಟಿಂಗ್ ಇಪ್ಪು ಇಜ್ಜಿ ಶೋಭಾ ವೈರಲ್ ಒಂದು ಹ್ಯಾಶ್ ಟ್ಯಾಗ್ ಪಾಡ್ದು ವೈರಲ್ ಪಾಡ್ದೆ ಹ್ಯಾಶ್ ಟ್ಯಾಗ್ ಪಾಡ್ದು ಲೈವ್ ಪಾಡ್ದೆ ಆತೆ ಪಾಡ್ದೆ ಅನ್ ಕಡಪುಡ್ದೆ ಅನ್ ಅಲ್ಲ ಎ ಪಿ ಬತ್ತೀನಿ ಗುಡ್ ಮಾರ್ನಿಂಗ್ ಈ ಜನ ಗ್ಯಾಪಲ್ಲ ಗುಡ್ ನೈಟ್ ಆಗಿ ಇನಿ ಗುಡ್ ಮಾರ್ನಿಂಗ್ ಅರೆ ಗುಡ್ ಮಾರ್ನಿಂಗ್ ವೆರಿ ಗುಡ್ ಮಾರ್ನಿಂಗ್ ಕೊಡ್ತಾರೆ ಬೇನೆಗೆರೆ ಒಂಜಿ ದಿನ ಬರ್ಪೇರಿ ಅಂದು ಏಪಲ ತಿಪ್ಪು ಜರಕುಲು ಫ್ರೀ ಉಪ್ಪು ಇರುತ್ತೆ ಅದಕ್ಕೆ ಹೋಗು ಚೆನ್ನಾಗಿ ಅಮೇರಿಕಡ್ ಅಂಚೆನೈತೆ ಹಾಂ ಎಂಕಲ್ಲ ಅಮೇರಿಕ ಯಾನ್ ಅಮೇರಿಕಡ್ ಇಲ್ಲ ಅಮೇರಿಕಡ್ ಅಂಚೆನೆ ಅವು ಹೊರವರ ಅಂಚ ಚಾ ಪರಿಯಾರ ಚಾ ಏರ್ ಬರ್ಪುನಿ ಇತ್ತೆ ಈರ್ ಬರ್ಪರಿ ಯಾ ಬರ್ಪುಜಿ ಯಾನ್ನ ಚಪಾತಿ ತಿಂದ ನನ್ನ ಚಪಾತಿ ದಾಲ್ ಹೆಚ್ಚೇನೆ ನಾನು ಇಂಚೇನೆ ನಿಕಲ ಪಾತಿರೊಂದು ಅಂದು ಯಾನ್ ಅಮೇರಿಕಡ್ ಇಲ್ಲ ದಂಚ ತೂಲೆಗೆ ಬರ್ಸ ಬತ್ತದು ಪೂರಾ ಚನ್ನಿ ಮಂತ ಪೋಂಡು ಮಾರಾಯನಟೆ ಸಾವು
ಪೂರ ತೋರುಡು ಲೆಮನ್ ಟೀ ಪರಡು. ವನಿತಾ ಎಂತ ಸಮಾಚಾರ? ವನಿತಾ ಎಂತ ಸಮಾಚಾರ? ವನಿತಾ ನಾಳೆ ಊರಿಗೆ ಪಿದಡುದು ಹೇಳ್ಬೇಕು. ನಾಳೆ ವನಿತಾ ಊರಿಗೆ ಪಿದಾಡುದು. ಇನ್ನು ನಮ್ಮ ಲೈವಿಗೆ ಅವಳಿಲ್ಲ, ಅವಳು ಊರಲ್ಲಿ 15 ದಿವಸ ನಮ್ಮ ಲೈವಲ್ಲಿಲ್ಲ. ವನಿತಾ ಮಾಲುಂಡ ಅಲ್ಲಿ ಮಾಲೊಂದು ಪೋಪು ಜಾಲ್ ಅಲ್ಲಿ ಸರಿ ಬೋಪಾಲ್ ಈರತ್ತ ಮಾಲಂ ಬರ್ತೀನಿ. ಈ ಜನಕ್ಕೆ ಕೋಡೆ ಮಾಲಿಜ್ಜಿಗೆ ತರಬೇನೆ ಅಂತಂಗೆ ಮಾಲುಂಡಗೆ ಅಂತ ಹೇಳಿ. ಶೋಭಾ ಹ್ಯಾಪಿ ಜರ್ನಿ ಉಂಡು ಬಲೆ. ಬೊಂಬೈದ ಮಾಲುಂಡ ಬೊಂಬೈಡ್ ಮಾಲುಜಿ ಮಾಲು ನೀ ಮುಲ್ಪದಿ ಕಲ ಈರ್ನವಲ್ಲಿ ಮಾಲುಂಡು ಮಲ್ಲ ಮಲ್ಲ ಬಿಲ್ಡಿಂಗ್ ಉಂಡಟ ಅಲ್ಲಿ ಮಾತು. ಅದೇ ಅವರೇ ಅಜ್ಜಿ ಪೋಯಿನೆಯ ಕೆಲವೊಂಜಿ ಸರ್ತಿ ಬೇಜಾರಾಪುಂಡಕ್ಕ. ಹಾಂ ಕಾಮಿಡಿ ಆಗತ್ತೆ ಕೆಲವು ವರ್ಷ ಅಂದು ಕಾಮಿಡಿ ಜೊತೆ ಡ್ರಾಪ್ ಜಾವ್ ಯಾನ್ ಅವರ ರಂಜೆ ರ್ಯಾಶ್ ಆಪ ಅಣ್ಣದಾದ ಮನ್ಪುನು ಲೈವ್ ಬರ್ಪೇರತ್ತ ಇಂಚ ಬಿನಿ ಫೋಂಡ್ ಮತ್ತೆ ಪಾತಿರ್ನ ಬಿಡ್ಪಾರ ನಮ್ಮ JK AP ಅನ್ನ ಇಮ್ಮಡಿ ಬತ್ತೇರು ಜಪ್ಲಿ AP ಜಪ್ಲಿ ತಿತ್ತು. ಥ್ಯಾಂಕ್ ಯು ಶೋಭಾ. JK ಅನ್ನ ನಮಸ್ಕಾರ. ಆ ರಿಮಾಂಡ್ ಬರ್ತೀರಿ ಜಪ್ಲೆ ತಿತ್ತು ಹೆಂಗೆ ಗೊತ್ತಿಜ್ಜಿ AP ಇದೇಂಕ್ ಲೈಕ್ ಕೊಡ್ತು ಜಾರ್. ರಮೇಶ್ ಪಡುಬುದಿ ನಮಸ್ತೆ. ಮಲ್ಲ ನಮಸ್ತೆ ಅವರೇ, ಮೊಲ್ಲ ನಮಸ್ತೆ. ನಿಮಗೆ ದೊಡ್ಡ ನಮಸ್ತೆ, ಎಲ್ಲರಿಗಿಂತ ದೊಡ್ಡ ನಮಸ್ಕಾರ. ವನಿತಾ ಮಾಲ್ಕರ್ನಲ್ಲಿ ಬನ್ನಾಗ ಅನ್ನ ಬೇಗ ಬಲೆ ಪಸಂದು ಪೋವರ್ ಈಕೆ ಹಿರೇಗ ಕೋಪ ಬರ್ಪುಂಡ ಏರಿ ಕೋಪ ಬರ್ಪುಂಡ ಹಿಂಗೆ ಕೋಪ ಇಜ್ಜಪ್ಪ ಹಿಂಗೆ ಎರಡೆಲ್ಲ ಕೋಪ ಇಜ್ಜಿ ಅಂಚೆನೆ ಒಂತೆ ಬೊಂಬೈದ ಪರ್ಲೆ ಈ ಕಣ್ಣಲ್ಲಿ ಅಲ್ಲಿ ಮೇಲಿಂದ ಅವು ಕೈ ತೂನಗ ಕೈ ಶೋಭಾ ಅನ್ನದು ಯೋಗೀಶ್ವರ ಯಾರು ಅವಿನ ಐಡ್ಮಂತೆ ಆಯ್ ಬೆಚ್ಚಪ್ ನಿಂಗೆ ಸಾವು ಸರಿಟ ಆಂಟಿಲ್ ಎತ್ತಂಡಲ್ಲ ಓಕೆ ಶೋಭಾ. ಆಂಟಿಲ್ ಎಪ್ಪಾಡು ಅಮ್ಮಲ್ ಎಪ್ಪಾಡು ಎಂಚಿನಲ್ಲಿ ಎಪ್ಪಾಡು ಇಂಕ ದಾಲ ಬೇಜಾರಿಜ್ಜಿ ಆಂಡ ಗೊತ್ತು ಗಡಿ ಆಂಟಿ ಶುಂಠಿ ಗೆಬ್ಬುಗುದಿ ಓಡಾಡಿ. ನಮಸ್ತೆ AP ಅಲ್ಲೇ AP JK ಎಕರ್ದಿಂಚಿಕೆ ನಂದಲೇರು AP ನಮಸ್ತೆ ಬರೋಂದಲೇರು. ನನ್ನ ವನಿತಾ ಇಜ್ಜಿ ಆತ ಯಾನ್ನ 15 ದಿನ ಬುಡ್ದು ಬರ್ತೀನಿ. ಇದು 15 ದಿನ ಬುಡ್ದು ಬಲ್ಲೆ ಬರೋಡ್ಚಿ ಅವೇ ಈರಿಯನ್ನ ಪೂರ ಕೊನ್ಪರ್ ತೂಪೆ ಈರಿಯೇನ ಪೂರ ಕನ್ಪರ್ ತೂಪೆ. ಹಿರಿಯನ ಕನಪದುಕ JK ಅನ್ನ ಅಡ್ಡಬೂರಂಡ ಅದು ಲಕ್ಲೆ ಊಟ ಆರು ಬನ್ನಾಗ ಖಾಲಿ ಬರ್ಪುಂಗೆ ಅತ್ತೆ 6 ಬನ್ನಾಗ ಖಾಲಿ ಬರ್ಪುಂಗೆ ಅಂಜನ ಬರ್ರಿ ಸಿರ್ಪಿರ ಅವಲಿಗುಲ್ಲೆ ಕೋಡೆ ಒಂಜಿ ಬೈದೆ ಮರ್ಲೇತೆ ಎದಗ ಕೋಡೆ ಬೈದಿನಿ JK ಕೋಡೆ ಎತ್ತೀರಿ ಕೋಡೆ ಅಂಚಿನ ತೇರು ಎತ್ತಿಚೀರ ಅಂದಿ 10 ಜನ ಎತ್ತೀರಿ ಮಾರ ಒಂಜಿ 6,000 ಜನ ಎತ್ತೀರ ನೈಟ್ ದಾಲ ಎತ್ತಿಚೇರಿ ಏರಿತ್ತೀರ ಐಟ್ ಅಂಚ
ಬೆರಿತು ಒಂಜಿ ಬ್ಯಾಗ್ ಮಾತ್ರ ಪಾಡು ಬೇಬಿ ಬಂದು ಓ ಅಂದಂದು ಕೊಡಂದು ಹಾಯ್ ಬೇಬಿ ಅಂದಿ ಕೊಡೆತ್ತಿರು ಅನ್ನ ಸಾವು ಉಪ್ಪಡೆ ಪಂದೆ ಪಡಿ ಎಲ್ಲ ಎಂಕ ತಾಗುಂಡ ಇನ್ನ ಅಮ್ಮ ಎಂಚೊಲ್ಲಿರು ಅಮ್ಮ ಸೌಖ್ಯ ಇತ್ತು ತೊಂದರೆ ಹುಷಾರುಲ್ಲೇರು ಮಾರ್ದು ಇಂಜೆಕ್ಷನ್ ಇತ್ತು ಗುಲ್ಗುಸ್ ಇತ್ತು ಪೂರಾ ಅಂಡತೆ ನೀ ಗುಲ್ಗುಸ್ ತಿತ್ತೇರು ಕಾಲು ಇಂಜೆಕ್ಷನ್ ಕೊರೊಂದಿಲ್ಲೇರು ಒನ್ನಸ್ ಮಂತ್ ಚಪಾತಿ ತಿಂದು ತೆತ್ತಿ ತಿಂಡ್ರೆ ಬಂಡೇರು ಮೂರು ತೆತ್ತಿಗೆ ಏತು ಗೊತ್ತುಂಡೆ ಒಂಜಿಕ್ ಒಂಜಿ ತೆತ್ತಿಗೆ ಬೈಪೈನಿಕ್ಕೆ 20 ರೂಪಾಯಿ ಮಾರ ದೇವರ ಒಂಜಿ ತೆತ್ತಿಗೆ 20 ರೂಪಾಯಿ ಬಂಡದ ಅಂಬೋರ ಯಾನ್ ನಮ್ಮಲ್ಲಿ ಅಂಗಡಿ ಓಡ ಅಂತ ಎತ್ತಿದ ಯಾನ 20 ರೂಪಾಯಿ ಕೊಪ್ಪುಜಿ ಯಾನ್ ಮೂಜಿ ತೆತ್ತಿಗೆ 20 ರೂಪಾಯಿ ತೆತ್ತೊಂಡೆ ಬೋಡಾಣ ಎಂಚಿನೆ ಒಂಜಿ ತೆತ್ತಿಗೆ 20 ರೂಪಾಯಿ 2 ತೆತ್ತಿಗೆ 20 ರೂಪಾಯಿ ತೆತ್ತೊಂಡೆ ಎಂಕ್ ಪನ್ಪರತ ಇರಿಗು ಅಂಚನೆ ಕೊನೆರ ಬಂದು ಅದು ಅಂಚನೆ ಬಂದು ಅಮ್ಮಗೆ 2 ತೆತ್ತಿ ಕಂತು ಕೊರಿರು 40 ರೂಪಾಯಿ 2 ತೆತ್ತಿಗೆ ಬಾಯ್ಲ್ ಅಮ್ಮಗೆ ತೆತ್ತಿ ಕೊರುಡಿಗೆ ವಿಟಮಿನ್ ಪ್ರೋಟೀನ್ ಬೋರ್ಡ್ಗೆ ಪ್ರೋಟೀನ್ ಓ ಮೈ ಗಾಡ್ ಅಂಡ ಓ ಎಂತ ಪೈಸ ಹಾಂ ಎಂತ ಓ ಮೈ ಗಾಡ್ ಅಂದ ಕೂ ಎಂತ ಪಾಯಸ ಎಂತ ಪಾಯಸ ಎಲ್ಲಿಂಟು ಪಾಯಸ ಪಾಯಸ ಅಲ್ಲವಾ ಅಲ್ಲಿ ಮೊಟ್ಟೆ ಅಂಗಡಿಯಲ್ಲಿ ಹೋಟೆಲಲ್ಲಿ ಮೊಟ್ಟೆಗೆ 20 ರೂಪಾಯಿ ಹೇಳಿದ್ದು ಪಾಯಸ ಯಾರು ಹೇಳಿದ್ದು ಪಾಯಸ ಇಲ್ಲ ಎಂತ ವಾತಾವರಣ ಎಂತ ಪಾಯಸ ಮಾರ ನಂಗೆ ಇಲ್ಲಿ ಕೂದಲೆಲ್ಲ ಮುಖಕ್ಕೆ ಬೀಳ್ತಾ ಉಂಟು ಒನ್ ಡಿನ್ನರ್ಸ್ ಒನ್ ಅಂದ ಹಾಂ ದಾದೆ ಅರ್ಥ ಇದೆ ಶೋಭ ಪನಿಯ ಬರ್ನಾಗ ನಮಕ್ ಪನ್ಪೂಜೆ ತೂಲೆಕ್ಕ ಅಂದು ಪನ್ಪು ನೆಜ್ಜಿಗೆ ಮಸ್ತ್ ಕನಲೆ ವನಿತ ಬೊರ್ಚಿಗೆ ಅನಿತ ಇದಾಲ ಕನೋಡು ಚವ ಈ ಎಂಕ್ಲೆ ಕನ ಅರೆ ಬೊರ್ಚೆ ಅರ ಉಲುಪ್ನಾತ ಅರ್ಗೆ ತೊಂದು ಬೇರವು ಈ ಎಂಕ್ಲೆ ಕನ ಅವು ತಿಕ್ಕುಜಿ ಈ ಇಂಬೆ बोलते ಬರ್ತೀನಿ मार्रे हिंदी में मोटे को अंडा बोलता हाँ हिंदी में मोटे को अंडा बोलता है और तुलु में मोटे को तेत्ती बोलता है कन्नड़ में मोटे को मोट्टे बोलता है मुस्लिम से मोटे को मुट्टे मुट्टे बोलता है और तूलेगे प्लीज़ ಅಕ್ಕ ಓವಿಯ ಓ ರಾಮದೇವ ಯಾವುದಾ ಅಕ್ಕ ಎಂಚ ಉಳ್ಳಾರು ಆ್ಯನ್ ಸೌಖ್ಯ ಉದಯಶಂಕರ್ ಓವಿಯ ಓ ತಿಕ್ಕುಜಿ ಮಸ್ತ್ ಕಾಣಲೆ ವನಿತಾ ನಮಕ್ ಬಂದು ಒಂದು ತಿರಮ್ಸ್ ಒಂದು ಅಂಡ ಇಂಚಿನ ಒವೆಂತು ಓಡಿಯ ತೂಯೆ ಯಾವ ನಥಿಂಗ್ ತರಕ ಓ ಎಂಚಿನ ಯಾವಾಗಲೂ सोने कांडा हाँ सोने कांडा नहीं है वो तेत्ती को कोरी कांडा है इधर कोरी कांडा मिलता है वनिता दादी स्पेशल हाय शोभक्क ಈ ಲೈಕ್ ಕೊರ್ಲೇವೆ ಉದಯಶಂಕರ್ ನೆತ್ತ ಕಿಚನ್ ಯೂಟ್ಯೂಬ್ ಡಿಲ್ಲೆ ಗುಡ್ ಲೈವ್ ಒಂದು ಲೈವ್ ಇಜ್ಜೀರಾ ಹಾಂ ನೀತ ಕಿಚನ್ ಯೂಟ್ಯೂಬ್ ಉಳ್ಳೇದು ಅಂದ ಯೂಟ್ಯೂಬ್ ಇತ್ತನ ಐದು ಬೋಬುನು ತೂಪಿನಿ ವೆಜ್ ಮಾರ್ರೆ ಮಂಡೆ ಬೆಚ್ಚ ಹಾಕೊಂಡು ನಿಕ್ಕದೆ ಮಂಡೆ ಬೆಚ್ಚ ಮಾರ್ರೆ ಅಕುಲುಲ್ಲೆರಿಗೆ ಕಿಚನ್ ನೀರು ತೆಗಿಚ್ಚಿ ಅಕುಲು ಇಜ್ಜರಿಗೆ ಬೇಗ ಮಂಡೆ ಬೆಚ್ಚ ಹಾಪಿನಿ ಮಾರ್ರೆ ವಾ ನಮ್ಮನದ ನಥಿಂಗ್ ಅಲ್ಪನಾ ವೆಜ್ಜುಡು ದಾದ ಉಂಡು ವನಿತಾ
ಅರ್ಡ ಎಡ್ಡೆ ಖುಷಿ ಆಪುಂಡು ಅಂಚನೆ ಪೋ ಮಾರಯ್ಯ ನಾಡೊಂದು ಪಾಲಕ್ ದಾಲ್ ನೆಟ್ಟನಿಗೆ ಗೊತ್ತುಂಡ ಶೋಭಾಕ್ಕ ಯಾನ್ ಕೊರ್ತೇ ಲೈಕ್ ಥ್ಯಾಂಕ್ ಯು ಆರು ಮಸ್ತ್ ತೆಲಿಪಾವೇರಕ್ಕ ಯಾನಿ ನಾನು ಬುಲಿಪೋಂದಿಲ್ಲ ನೆಟೆ ಇವೇ ಪಾಲಕ್ ದಾಲ್ ಈ ರೀತಿ ಇಲ್ಲೇ ಕೋರಿ ಮಾಸ ಇಜ್ಜ ಎಲ್ಲಂಜಿ ಸಂಕ್ರಾಂತಿ ಎನ್ನ ಅಮ್ಮಗಲ ಕಲ್ಲುಟ್ಟಿ ಅಪ್ಪೆಡೆ ನಟ್ಟುವೆಕ್ಕ ಓಕೆ ಓಕೆ ಗೊಪ್ಪ ಜೇಕೆ ಖಂಡಿತ ನಟ್ಟುವೆ ದೇವಿರು ಮಾತಿರಲ್ಲ ನೆಡ್ಡೆ ಮನ್ಪಡವೆ ಹಿಂದಿ ಅಲಕ್ಕ ಲಗಾಡಿದ ಬುಕ ದಾದ ಮಾರ್ರೆ ಇರ್ಕೇನಿ ಓಯ್ ಅಂಡ ಐಕೆ ಬನ್ನಿ ಕೋರಿ ಕಾಂಡ ಸೋನ ಕಾಂಡನೇ ಕೋರಿ ಕಾಂಡಾಯೆ ಜೇಕೆ ಅನ್ನ ಮನಸ್ಸಾಂಡೆ ಗೋಪ ಜೇಕೆ ನಮಸ್ತೆ ಕೈ ಮುಗಿಲೇವೆ ಮಾತಿರಲೆಡ್ಡೆ ಅವಡು ಯಾನ್ ಕೇಂಡೆ ಉದರ್ ಒಲ್ಪ ಅಂದು ಗೊತ್ತಾಯ್ಜಿ ಇನ್ನು ಇಂಗ್ಲೀಷ್ ಏರಿಯಾಕ್ಕೆ ನಿನಕಲ್ಲ ಓ ಮಾರಯ ಭಾಷೆ ಕೋರಿಯಾ ಬೋರಿಯಾ ಇವನ್ ಕೆಲಸ ಮಾಡ್ಕು ಅರೆಗೆ ಈ ಸರ್ತಿ ಬರ್ಚಿ ಅರೆಗೆ ಬೋರಿ ಕಂತು ಕೊರು ಗಿರೀಶ್ ಮಂಗಳೂರು ಸೈಡ್ ಹಾಯ್ ಥ್ಯಾಂಕ್ ಯು ಗಿರೀಶ್ ವೆಲ್ಕಮ್ ಹಿಂದಿದ್ದಕ್ಕುಲ್ ಬಲ್ತೇರು ಬೊಂಬಾಯಿಗೆ ಹಿಂದಿದ್ದಕ್ಕುಲ್ ನನ್ನ ಬರಾಯರು ಈ ಬಂಜಾಡು ಹಿಂದೆ ಆವಂದು ಕಟ್ಟದ ಕೋರಿ ಇಜ್ಜ ವನಿತಾ ಕಟ್ಟದ ಕೋರಿ ಉಂಡು ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಮದಿಮಂಜಿ ಆಂಡಿಗೆತ್ತ ಕಿಶೋರ್ಗು ಮದಿಮಂಜಿ ಆಂಡಿಗೆತ್ತ ಈ ಕಿಶೋರ್ ಗುಂಡತ ಎನ್ನ ಲೈವ್ ಬರ್ತದ ಆ ಲೈವ್ ಹೋತೆ ಆ ತೆಲಿಪೇರು ಹುಲಿಪೇರು ವನಿತಾ ಇರೇಗು ಕಟ್ಟದ ಕೋರಿ ತಿನ್ನಿ ಈಗ ಎನ್ಮ ಗಂಟೆಗೆ ಬನ್ನಸು ಈ ಪಿ ಎಣ್ಣೆಯ ಕಡೆ 7 ಗಂಟೆಗೆ ಆಯ್ತು ಅಂದೆ ಜೇಕೆ ಎನ್ನ ಅಂದಿ ಹೌದೌದು ಈ ಪಂಪರತೆ ಹೆಂಗೆ ಹಿಂದಿ ಬರ್ಪು ಹಿಂದಿ ಅಂಡಲ ಪಾತಿರ್ವೆ ಯಾನು ಎಂಡಗೆ ಕನ್ನಡ ಬರ್ಪುಜಿ ಯಾನು ಕನ್ನಡ ಪಾತಿರ್ನ ಕನ್ನಡದಕ್ಕೂ ಹೆಂಗೆ ಒಟ್ಟದು ಬತ್ತಾಕುವೇರು ಈರು ತೂವೇರ ಪುತ್ತೂರ್ದ ಚಿಕ್ಕಮ್ಮಲ ಕೌಲ್ಲರ್ ಅಂದ ವೆರಿ ಗುಡ್ ಥ್ಯಾಂಕ್ ಯು ಅವು ಖುಷಿ ನಿಂಗೆ ಒಂಜಿ ನರ್ಸ್ಲಾ ತೋಜುಜೇರು ಇಂದೇ ರೋಷನ್ ಇರ್ನಾಲ್ಪುರ ನರ್ಸುಲ್ಲೇರ ಮೇರೆ ಅನ್ನು ಪೂಜಾರಿ ಒಂಚೂರು ಕಣ್ಣು ಈ ಜನ ಒಂಜಿ ನರ್ಸನ್ ಒಂಜಿ ಪತ್ತೊಂದು ಮಾರ ಪುತ್ತೂರ್ದ ನಂತೂರ್ದ ದೊಡ್ಡಮ್ಮ ಮದಿಮಂಜಿ ಆಂಡ್ಗೆತ್ತ ಓಹೋ ಮದಿಮಂಜಿ ಆಂಡ್ಗೆತ್ತ ಒಬ್ಬದೇವರ ಕೈತುಲಿ ಸೋಬಗಿತ್ತ ಕೋಪರ್ನ ಕೈತುನಾಗ ಉತ್ತರ ಕರ್ನಾಟಕ ನಿಂಗೆ ನಡಿಯ ಹಾಯ್ ಅಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಊಟ ಆಯ್ತಕ್ಕ ಹ್ಞೂ ನಾನು ಚೆನ್ನಾಗಿದ್ದೇನೆ ನೀವು ಹೇಗಿದ್ದೀರಾ ನಿಮ್ಮದು ಊಟ ಆಯ್ತಾ ನೀವೆಂತ ನನಗೆ ಚಪಾತಿ ಹಿಂದಿ ಪಂಡ ಕನ್ಪಿದ್ವಿ ಹಿಂದಿ ನರ್ಸ್ ಕಣ್ಣು ಅವ್ರ ಕಣ್ಣ ಪೂಜಾರಿ ಅವ್ರನ್ನ ಕಣ್ಣು ಉರಿ ಉಂಡುಗೆ ಬೇರ್ನ ಅನ್ನ ಪೂಜಾರಿನ ಕಣ್ಣು ಒಂಚೂರು ಕುರಿ ಆತನಿಗೆ ಐಕ್ ಅಕ್ಲೇನು ತೂನಾಗ ಅವು ಕಣ್ಣು ಪೂರ ಕುರಿ ಆತಿನ ಪೂರ ಪೂಪುಂಡು ಅಂಚಾರ್ನ ಕೇನ್ಯಾವೆ ಅನ್ನ ಇರ್ನ ಇಲ್ಲ ಪೋಪೆ ಕಟ್ಟದ ಕೋರಿ ತಿನ್ಪೆ ತಿನ್ನು ಕಟ್ಟದ ಕೋರಿ ಮನ್ಪೇರ ಕಟ್ಟದ ಬೋರಿ ಮನ್ಪೇರ ತಿನ್ನು ಅಲ್ಲೇ ಏಪಿ ಇರಿನ ಕುದ್ದೆ ಕಣ್ಣು ಆರು ಕಣ್ಣು ಬಾಜಿ ಪಾಡ್ವೇರಾರು ಅರೆ ಕಣ್ಣು ಅಂತ ಉರಿ ಉಂಡು ಯಾನ್ ಪಂತ ಮುರಣ್ಯಾರ ಕಣ್ಣು ಗೊಂಚೂರು ಕೊತ್ತಂಬರಿದ ಕಣ್ಣಿಗೆ ಕುಂಟುಡು ಕೊತ್ತಂಬರಿ ನೀರು ಮುರ್ಕದು ಕಣ್ಣಿಗೆ ಇಂಚೆ ಮುಟ್ಟಲ್ಲಿ ಕಣ್ಣು ಸಂಪಾಪುಂಡು ಬಂತೆ ಆ ಜನಡ ಮುಟ್ಟದಿನ ಹೆಚ್ಚಿ ಎಣ್ಣೆ ಇಲ್ಲಾಗ ಪೋಲೆ ಕಟ್ಟದ ಕೋರಿ ರೆಡೀ ಮಲ್ಪಾಗ ಅರ್ನೆಲ್ಲು ಕೋರಿ ಇಪ್ಪು ಕಣ್ಣು ಸಂಪು ಮಲ್ಪೆರಿ ಅವೇ ಬನ್ನಿ ಕಣ್ಣು ಸಂಪು ಮಲ್ಪೆರೆ ಕಣ್ಣು ಗೊಂಚರೆ ಕೊತ್ತಂಬರಿ ನೀರು ಬಿಡ್ಲಿ ಕೊತ್ತಂಬರಿ ನೀರು ಬಿಡ್ಲಿ ಕಣ್ಣು ಸಂಪಾಪುಂಡು ಇದೇ ಬಕ್ಕ ಉಂಟದೆ ಕಣ್ಣು ದೃಷ್ಟಿ ಎಡ್ಡೆ ತೋಜುನು ಮಾರ ಏರು ಈ ದೂರ ದೃಷ್ಟಿ ಪೂರ ಎಡ್ಡೆ ತೋಜುನು ಊರದ ಪೂರ ಇಂಚೆ ಒಯ್ಪುಂಡು ಇರ್ನ ಕಣ್ಣು ಆವತ್ತು ಶೋಕಾಪುಂಡು
ಅಂಚಲ್ಲಿ ಇರ ಕಣ್ಣು ಅಪಗಲ ಇರ್ನ ಕಣ್ಣಿಗೆ ಮೀನು ಅಂಚ ಆಪುಂಡ ಇರ್ದಾದ ಗೊತ್ತಿಲ್ಲ ಮುಂಚಿದ ನೀರು ಬಿಡ್ಲಿ ನರ್ಸು ತೋಜುಜಿ ಅವೇ ಮುಂಚೆ ನೀರು ಬಿಡ್ಲಿ ಎಡ್ಡೆ ಅಜ್ಜಿಗೊಂತೆ ಅಭಿ ಅದಕ್ಕೆ ಪ್ರಸಂಗ ಜಾಸ್ತಿ ಆತಂಡಿತ್ತೆ ಆರು ಒಟ್ಟಾರೆ ಬರ ಆರು ಪರ್ದು ಕೊಂತೆ ಪಾರ್ದೇರ ಅಂದ ಒಂಚೂರು ತಿಲ್ಲು ಮಾಲ್ ಬಾರ್ದೇರ ಅಂದ ನಮ್ಮಪ್ಪ ಹತ್ತಿರ ಜೊತೆ ಒಂದು ದಾಲ ಉಂಡ ವನಿತಾ ಕೋಡೆದ ಓರಿದಿಂದ ರಮೇಶ್ ಗುಜರನ್ ಪಡುಬಿದ್ರಿಯಾ ಓಕೆ ನಿಮ್ಮದು ಊಟ ಆಯ್ತಾ ರಮೇಶ್ ಅವರೇ ಎಂತ ತಿಂದ್ರಿ ಅಬುದಾಬಿ ಡೊಲ್ಲೇರು ಶೋಕುದ ನರ್ಸು ಫಿಲಿಪ್ ನರ್ಸು ಇಂಡಿಯನ್ಸ್ ಮಲಬರಿ ಕಣ್ಣು ಸಂಪು ಪೋಲೆ ಅಲ್ಲೇ ಪೋಲೆ ಏಪಿ ಪೋಲೆ ಅರೆ ಮುಟ್ಟ ಆರು ಕುಯೇಟುಡುಪ್ಪು ಏರು ನಮ್ಮ ಏಪಿ ಕುಯೇಟುಡುಪ್ಪುನು ಈರಲ್ಪಪ್ಪನ ಅಬುದಾಬಿಡು ಮುಟ್ಟ ಬಸರು ಪೋಲಿ ಕೊಂಡ ಪೊಡಿ ದಾಲಾಪು ಜನ್ನ ಖಾರದ ಪೊಡಿ ಪಡಲಿ ದಾಲಾಪುಜಿ ಖಾರದ ಪೊಡಿ ಒಯ್ಕು ಮೀನಿದು ಪಾಡಿನ್ಯ ದಾನೆ ಮಗ ವನಿತಾ ದೇವರ ಅಜ್ಜಿ ಉಂಡು ಕಣ್ಣಿಗೆ ಅಜ್ಜಿ ನಮ್ಮ ಏಪಿನ ಕಣ್ಣು ಸಂಪ ಹುಡುಗೆ ನರ್ಸನಕ್ಲೆಂದು ಉಂಡ ಕಣ್ಣು ಸಂಪ ಅಪ್ಪನಿಗೆ ಐಕ್ಯ ಮಂಡೆ ಕೊತ್ತಂಬೈದು ನೀನು ಬಿಡ್ಲೆ ಹಿಂಗೆ ಅಬುದಾಬಿಗ್ ಏರ್ ಬೋಪಿ ರೌಲಿಲ್ಲಾರತ ವನಿತಕ್ಕ ಟ್ರೈನ್ಡ್ ಪೋಪಿನ್ಯಾ ಓ ಅಜ್ಜಿ ಕಟ್ಟದ ಕೋರಿಂಡ ಕಟ್ಟದ ಕೋರಿ ಮೇರೇನು ಕೋರದ ಗೂಡು ಪತಬಾಡಿಯ ಕೋರಿದ ಗೂಡುದಿಲ್ಲ ಕೊಂದು ಪಾಡೋಡು ಅಲ್ಲೇ ಕುಲ್ಲೆ ಬರ್ಪನೇ ಬಿಡ್ಚಿಂದು ಎಂಕಲ್ಲಿ ಇನ್ನು ಹಚ್ಚುದಾನೆ ಬೈಜಿ ಕುಚ್ಚುದಾನೆ ಬೈಜಿ ಅಲ್ಲಿ ಬಿಜಿಯಾ ಎನ್ನ ಲೈವಿಗೆ ಬರೋನಿತ್ತಿನ ಮತ್ತೆ ಏರ್ಲ ಬರ್ಪಿಚ್ಚರು ಮಾರ ಸ್ಟಾರ್ಟಿಂಗ್ ಮಾತ್ರ ಕೊಕ್ಕ ಬಂಡಿ ಇತ್ತೆ ಅಕ್ಕಲೆಜ್ಜಿ ಕೊಕ್ಕಲೆಜ್ಜಿ ದಿನೋಲ ಕೋರಿಜಿಂದ ಸೇರುಜಿ ಎಂಕುಲು ಮೂಲ ತರಕಾರಿ ತಿನ್ಪ ಎಂಕುಲು ಮೂಲ ದಾಲು ಸಾಂಬಾರು ತಿನ್ಪ ದಾನ ಮಗ ವನಿತಾ ಸೌಖ್ಯನಾ ಕೊಕ್ಕ ಉಂಡ ಕೊಕ್ಕ ಎಜ್ಜಿ ಕಕ್ಕ ಉಂಡು ಕೋರಿದ ಕೊಕ್ಕ ಇಜ್ಜಿ ಕಕ್ಕ ಉಂಡು ಕೋರಿದ ಓಕೆ ಬಾಯ್ ಸಿ ಯು ನೌ ಡಿನ್ನರ್ ಟೈಮ್ ಐ ವಿಲ್ ಜಾಯಿನ್ ಲೆಟರ್ ಓಕೆ ಬಾಯ್ ಟೇಕ್ ಕೇರ್ ಗುಡ್ ನೈಟ್ ಟೇಕ್ ಕೇರ್ ಮಾಸೊಂಡ ಅಲ್ಲಿ ಪೋಯಲ್ಲ ಸೂಟೆ ಪೋಯಲ್ಲ ಉಲ್ಲರಜ್ಜಿ ಅಲ್ಲಿಗೆ ಕೋಪ ಬೈದು ಕೋಪ ಬೈದು ತುಕಾಲಿನವರ ತಿಲ್ಪದ್ ಪಾತಿರ್ಲಿ ಸೋಬರ ತಿಲ್ಪದ್ ಪಾತಿರ್ಲಿ ಸೂಟೆ ಪೋಯಲ್ಲ ಅವಂದಿತ್ತೆ ಅಮೇರಿಗೆ ಅನ್ನು ಭುಜರಿಲ್ಲ ಅನ್ನ ಯಾರಿಗೂ ನರ್ಸ್ ಬೋರ್ಡ್ಗೆ ಕಣ್ಣು ಸಂಪಾತಿಜಿಗೆ ಕಣ್ಣು ಉರಿಯೊಂದುಂಡಿಗೆ ಐಕೆ ದಾದೆ ಮರ್ದು ಒರೀಲ ತೋದುಜ್ಜೇರು ಇರ್ನ ಕಣ್ಣಿಗೆ ಈಜಿನಲ್ಲ ಖಾರದ ಪೊಡಿ ಪಾಡೋಡಿ ದಾಲ ತೋಜು ಬನ್ಪರದ ಜೀವಪ್ಪ ಎತ್ತಿನಕ್ಲೆ ಬರ ಕೆರ್ಪುಂಡು ಈ ಜನ ಏರ್ಲ ಕಣ್ಣು ಮಿಸ್ಟಿಕ್ ಉಂಡ ಸುಟ್ಟೆ ನಮ್ಮಿ ಅಲ್ಲೇ ಅಜ್ಜಿ ಸೂಟಿಗೆ ನಮ್ಮೇರಿಗೆ ಸೂಟೆ ದಾಲ ಉಂಡ ಮಾತಲುಂಡು ದಾದ ಮನ್ಪುಂಡು ಅಜ್ಜಿ ಸೋಬಗು ದಾದ ದಾಲ ಪನೋಲಿ ಪನೋರ್ಚಿ
ಅಂಚನಾ ಅಜ್ಜಿ ಸೋಬಗದ ಆಲ ಪನೋಡ್ಚಿ ಆಲ ಪಾಪದ ಬಾಲೆಗೆ ಜೇಕೆ ಸೆ ಹಾಯ್ ವನಿತಾ ದಾದ ಮಾತಗೆ ತೊಂಡಲ ಊರಿಗೆ ತೊಂಡಲ ಬಾ ಕೈನ್ ತೂನಗನೇ ಕಕ್ಕೆರ ಬರ್ಪುಂಡು ಈ ಜನ ಬಕಲ ಬಕಲ ಕೆಂಪು ಕೈಗನಕು ಯೋಗಿಸನ ಐಡಿ ಮಂದಿದೆ ಆ ಕೈ ತೂನಗನೇ ಆಯ ಬರ್ಪಿಲ್ಲ ಕಾಪು ತೂಲ ಮಗ ವನಿತ ಅಲೆಗೊಂತ ಬುದ್ಧಿ ಬಂದು ಪ್ರಾಯದಕ್ಲಿಗೆ ಮರ್ಯಾದೆ ಕೊರಿಯರೆ ಮಸ್ತುಂಡು ಜೆ ಕೆ ಇಲ್ಲ ಸ್ಟಾರ್ಟ್ ಮಾಡ್ತಾರ ಇರೆಗಿದಾದೆ ಮೇರು ಅನ್ನ ಪೂಜೆ ತರಕಾಯಿ ದೀಯರ ಹತ್ತು ಯೋಗೀಶನಿಗೆ ಮಂಡೆಗೆ 2 ಜನಕ್ಕೆ ದೀನ 5 kg ಚಪ್ಪುಡಿ ಕನಲೆ ಚಪ್ಪುಡಿಗೆ ಜಾಲಿಗೆ ಬೈಂಡ್ ಮಾಡು ಫಸ್ಟ್ ಬುದ್ಧಿ ಕಲ್ಪು ಜೆ ಕೆನ ದೇವರ ಕೈಯೇ ಅಭಿಸುವರ್ನ ಆರ್ಟಿಸ್ಟ್ ಆಯ್ ಅಲ್ಲೇ ಜೆ ಕೆ ಎಂಗಲ್ಲ ಅಭಿಸುವರ್ನ ಆರ್ಟಿಸ್ಟ್ ಇಲ್ಲೇ ರವಿ ಕುಡ್ಲದಾರ ನಮ್ಮ ಪೈಂಟ್ ಮಂತ್ರಿ ರವಿ ಆರ್ಟಿಸ್ಟ್ ಚಾ ಪೊಡಿ ಕನ್ನಡ ಅಭಿ ಸುವರ್ಣ ಒಂಜಿ ಲೈಕ್ ಕೊರ್ರೆ ಬನ್ನಾಗ ಲೈಕ್ ಕೊರ್ಪುಜಾರ್ ಮಾರ್ರೆ ಒಂಜಿ ಲೈಕ್ ಕೊರ್ಲೆ ಅಭಿ ಕೋಡೆ ಒಂದು ಜನ ದೂತಾರೆ ಅನ್ನಲ್ಲ ಇವ್ರು ವೈರಲಿ ಮರ್ಯಾದೆನೇ ಇಜ್ಜಿ ಪ್ರಾಯದಕ್ಲೆ ದಾದ ಮನ್ಪುನ ಅಜ್ಜಿ ಕಾಲ ಅಂಚ ಆತದು ಕಾಲ ಮತ್ತೊಮ್ಮೆ ನಮಗಾಗಿ ಬರಲಿ ವನಿತಾ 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 ಓಕೆ ಅನ್ನ ಬಾ ಅವನ್ ಸಿಂಬಲ್ ಎತ್ತು ಬಿಡು ಮಾರ ಕೈತ ಏರ್ ಪಾಡ್ನೇರು ಅವರ್ಚೋ ಚಪ್ಪಲ್ಡು ಹಾಕುನಿ ಪನ್ಪರತ ನಿಕ್ಕು ಮರ್ಯಾದೆ ಉಂಡ ವನಿತ ಈ ಬಸ್ ಇಟ್ಟು ಪೋಪಿನ ವನಿತ ಬಸ್ ಇಟ್ಟು ಪೋಪುನ್ಯಾ ಅಜ್ಜಿಯ ಸ್ಟ್ಯಾಂಡರ್ಡ್ ಒಂದು ಕೊರ್ಪೆ ಅಂತಲೇ ಹಾಲು ಐಕೆ ಅವು ಗೌಡನಕ್ಲಿಗೆ ಅಮ್ಮ ಪಪ್ಪ ಬಳಿಯಲ್ಲ ಅಜ್ಜಿ ಏನು ಬ್ಲೂ ರಿಮೂವ್ ಅಂತೆ ಮನ್ಪೆ ಅವು ಎಂಚಿನೇ ಪ್ರೊಫೆಷ್ನಲ್ಲ ದಾದನ ಮನ್ಪೊಡಿಗೆ ಅವು ಮನ್ತೊಂದಿಲ್ಲ ಅವ ಅಭಿ 1 ನಿಮಿಷ ರಿಮೂವ್ ಮಂತದ್ದು ರಿಟರ್ನ್ ಮನ್ಪೆ ಅವೇನು ಕೂಡ ರಿಟರ್ನ್ ಮನ್ಪೆ ಎಂಚ ಆಂಡ್ ಆತಂಡು ಪೈಂಟಿಂಗ್ ಪೂರ ಬಜರಂಗದಲ್ಲತ್ತ ಸೂಪರ್ ಆತಂಡು ಶೋಕ್ ಆತಂಡು ಮಸ್ತ್ ಶೋಕ್ ಆತಂಡು ಬ್ಯಾಕ್ ಸ್ಟ್ಯಾಂಡರ್ಡ್ ಮಂತೆ ಅನ್ನ ಎನ್ನ ಅಮ್ಮೇರ್ನ ಅಂಗಡಿ ಇಜ್ಜಿ ಓಕೆ ಬಾಯ್ ಬಸ್ ಅನ್ನ ಅಮ್ಮೇರ್ನ ಅಂಗಡಿ ದಾಯೆ ಬರಿತ ಅಂಗಡಿ ಕನ್ನಲೆ ಅಮ್ಮೇರ್ನ ಅಂಗಡಿದೆ ಬರಿತ ಅಂಗಡಿ ಕನ್ನಲೆ ಬಸ್ ಲೈಕ್ ಚಪ್ಪಲ್ಡು ದಾದ ಮರ್ಯಾದೆ ಪೋಪುಂಡು ಮಗ ಶೋಭಾ ಪರಬುಗು ಬೈ ಚಪ್ಪಲ್ಡು ಮರ್ಯಾದೆ ಪೋಪು ಜಂಜತ್ತು ಅವಿ ಪಂಡರತೆ ಅಜ್ಜಿ ಪಂಡ ಅಲ್ಲಿ ನಿರ್ನೆತ್ತು ಅಲ್ಲಿಗೆ ಪೂರ ಸೇರ್ದು ಚಪ್ಪಲ್ ಹಾಕಿರಂದು ಅವು ಒಂಚೂರು ಬೇಜಾರಂಡ ಆತೆ ಬಕಲೆ ಮನಸ್ಸಿನ ಅಜ್ಜಿ ಅಲ್ಲಿ ಹೊರ ಮಾತ್ರ ಅವು ಬಡ ಅವು ಅಲ್ಲಿಗೆ ಬಡ ಬಕ ಪಾತಿರುವವು ಬಸ್ಸಿನ ಮಾಲ್ ಕನ್ನದೆ ಇರಿ ಈ ಜನ ಕೊಂಚ ಮಾಲು ಇದು ಅಜ್ಜಿನ ಇಲ್ಲ ಪೋಲೆ ಏಪಿ ಈ ಅಜ್ಜಿನ ಇಲ್ಲ ಪೋಲೆ ಅಲ್ಪ ಅಜ್ಜಿನ ಮಸ್ತ್ ಮಾಲುಂಡು ಬಸ್ ಮಾಲ್ ಕೊನಂಡ ಸೊ ವನಿತ ಇಲ್ಲ పోవాలి జైలు పోవాలి ఒక్కడే జన
ಈ ಜನ ಎಡ್ಡೆ ಬಂದಿರ್ ಮಾರ್ರೆ. ಐಕ್ ಬೈ ಅಕ್ಕ ಐಕ್ ಬೈಗೆ ಮಲ್ಲ ಕಂಬ ಕನ್ನಲೆ ಬೊಂಬೈದ ವನಿತಾ ದಾಯಿಗೆ ಅಲ್ಲ ಊರು ಮಲ್ಲ ಲೈಟ್ ಕಂಬ ಉಂಡು ಈ ನನ್ನ ಕಂಬಗಂತ ಓಲ್ಪಟ ಕಲ ಜಾಲರ್ದಿಯಾರೆಗ ಬೊಚ್ಚು ವನಿತಾ ಈ ಜಲ್ಲಿ ಕಲ್ಲು ಪೊಯ್ಯ ಮತಕೊಂಡು ಉರುಡು ಪೊಯ್ಯ ಕಮ್ಮಿಂಡಿಗೆ ಮಾಲ್ ಬರ್ದು ಒಂಜಿ ಮೂಲು ಬಿಂಗಿರಿ ಕಟ್ಟೊಂದುಂಡು ಮೂಲು ಮೇರು ಇರಿಗೆ ಎ.ಪಿ ನಂಬರ್ ಆರು ಫುಲ್ ಟೈಟ್ ಆಪೇರಿ ಅಜ್ಜಿ ಆರು ಟೈಟ್ ಅದು ಬಿಂಗಿರಿ ಬಂತಂದೇರು ಮಾಲ್ ಮಸ್ತ್ ಕನ್ನಲೆ ಅಲ್ಲೇ ತುಲೆ ಮಾಲ್ ಮಸ್ತ್ ಕನ್ನಡಿಗೆ ಆ ಜನ ಗಂಗಸರದ ನಡುಟೆ ಕುಲ್ಲುನಿಗೆ ಇರಿಗೆ ಏತು ಬಾರ್ದ ಪುದರ್ಬೋಡು ಕಲ್ಲು ಕನಪ ಕಲ್ಲು ಪೊಯ್ಯ ಪೂರಕಂತ ಜಾಲ್ಡು ದೊರ್ಪು ಉಪ್ಪಟ್ಲ ಕನಾಲೆ ಉಪ್ಪಡಿಲ್ಲಾಡ ಪಾಡೋಲಿ ಈ ಜನಕ್ಕೆ ಉಪ್ಪಡಿಗೆ ಯಾನೊಂಜಿ ಉಪ್ಪಡು ತಿನ್ನಂತೆ ತೆಜ್ಜಿ ವನಿತಾ ಜೆ.ಕೆ ಹಾಯ್ ಜೆ.ಕೆ ಅರೆ ನಂಚು ಲೆತ್ತಂಬೋದು ಬಾರ್ದ ನರಡು ಕುಲ್ಲಲ್ಲಿ ಲೈಕ್ ಕೊಡಿ ಜೆ.ಕೆ ಅನ್ನದಾದ ಸ್ಪೆಷಲ್ ಕೊಕ್ಕೊಂಡೆ ಯಾನ್ ಮುಳ್ತುಳ್ಳೆ ಜೇತಂದಿನೈತೆ ವಾರಗದು ಎ.ಪಿ ಹತ್ತು ಕುಡೊಂಜಿ ಓಲ್ಡ್ ಮಂಕ್ ಪರ್ಪುನ ಉಂಡ ತವೆಕ್ ಬನ್ನಿ ಹೆಂಗೆ ಗೊತ್ತಾ ನೇರಂದು ನೀ ಶೋಭಾಗ ಬನ್ನಿ ಅಜ್ಜಿ ಓಲ್ಡ್ ಮಂಕ್ ಶೋಭಾಗ ಬನ್ನಿ ಓಲ್ಡ್ ಮಂಕ್ ವಾಸನೆ ಬರ್ಪುಂಡಿ ಅವಂದು ವಾಸನೆ ಬರೋದಿನ್ನದು ಅದೇ ಪಡಿಕೆನ ಅಂದೆ ವಾಸನೆ ಬರ್ಪುಡಿಗೆ ವಾನಮ್ಮನೆ ಮಾತ ವಾಸನೆ ಬರ್ತದ ರತೆ ಬೇಗ ಅನ್ನ ಎ.ಪಿ ಹಾಂ ಬೇಗ ಹೆವಿಗಟ್ಟ ಬ್ಲಸ್ ಅದೇ ಎಡ್ಡೆ ಮಾಲ್ ಬರೋಡು ಅಜ್ಜಿ ಎಡ್ಡೆ ಮಾಲ್ ಇರು ಫಾರಿನ್ ಬನ್ನಗಲ ಕೋಯಿಟ್ರು ಬನ್ನಾಗ ಅಜ್ಜಿಗೆ ರೆಡ್ಡೆ ಮಾಲ್ ಪಾತಲ್ಲ ಪರ್ದು చెప్పాడు ಬೆಂದೂರು ಪೇರುಂಡಾ ತಿತ್ತೆ ದೀತೆ ಕಟ್ಟದಜ್ಜಿ ಯಾನೈಕೆ ಬಕ್ಕನೆ ದೀಪ ಮಾತು ಅಂದೆ ಜೇಕೆನ್ನ ಇಪ್ಪಡು ಬನಿತಕ್ಕ ವೇಟೆಡ್ ಮಾಲಿಜ್ಜಿ ಬ್ಯಾನ್ ಬಲ ದೊಂಕೆ ವನಿತಲ ಕವಿಲ ಬಂಗಾರಕುಲು ಕೋಟಿ ಅನ್ಗೆ ಬೈ ಕೋಟಿ ಅನ್ಗೆ ಬೈಗೆ ನಿನ್ನ ಬಾಯಿಗೆ ಸೂದಿಲ್ಲ ದುಂಬೈಲಿಗೂ ಪೋಪಿನಿ ಪೋಲೆ ಪೋಲೆ ಬೆಲೆ ಬೆಲೆ ವನಿತಾ ಮಾಲ್ಗೆತ್ತು ಕೊರ್ಪೆರಿಗೆ ಹಿರಿಗೆ ಮಾಲ್ದನೆ ಕನಗತ್ತದ ಮಾರೆ ಈ ಜನ ಊರು ಬತ್ತನ ಬಾರದ ಬರಿಟು ಚೆಪ್ಪರ ಇಲ್ಲಿ ಕಟ್ಟದು
ವನಿತಕ್ಕ ತಿಕ್ಕಲೆ ಊರಿಗೆ ಬಂದಾಗ ಅಂದು ವನಿತ ತಿಕ್ಕಿಯ ಊರು ಬಂದಾಗವ ಮೀಟಪ್ ದೀಕ ನಮ್ಮಂಜಿ ಮೀಟಪ್ ದೀಕ ಯಾನು ಅಚ್ಚ ಈ ಅಚ್ಚನ ಮದ್ಮೇಲೆ ಬಗ್ಗೆ ಪೂಜೆತ ಒರೀಲೆಜ್ಜೆ ಇರೇಗ ತುಜಪೋಡ ಒರಿಲ್ಲ ಬೋಡ ಒಂಚೂರು ಅಂತಲೇ ನಾಯಿ ಬಾಲ ಡೊಂಕು ಅತ್ತು ಮಗ ಕೆಲವು ನಾಯಿದ ಸತ್ತ ಇಪ್ಪುಂಡು ಕೆಲವು ನಾಯಿಲೆಗ್ ಬೀಲನೇ ಇಪ್ಪುಜಿ ಹೌದಾದ ಮಂಪುನು ಕಟ್ಟು ಮಂದು ದಕ್ಕುವೆರಂಚಿ ಕೆವರು ಅಡ್ಡಲ ಇಜ್ಜಿಗೆ ದಾದೆ ಅದಕ್ಕಲ್ಲ ವನಿತಾ ನೆನಪು ಮಾಲಕನಲ್ಲಿ ನೀರುಂಡು వచ్చేది ಅಪ್ಪುಜಿ ನೀರು ಹಾಲು ಏನನ್ನು ಏಕವಚನ ಪಾತಿರಿನ ಮಗ ಶೋಭಾ ಏಕವಚನ ಪಾತಿರು ಉಡ್ಚಿ ಯಾನ್ ಕಾತುಗುಲ್ವೆ ಕಾತುಗುಲ್ಲ ಅಲ್ಲೇ ಅವಲ್ಲ ನೀರು ಅರೆ ಕಣ್ಣು ಉರಿ ಉಣ್ಗೇತ ಹಾಲು ಏನನು ಈಗ ಶೋಭಾ ಏಕವಚನ ಪಾತ್ರ ಮಲ್ಲನ ಎಲ್ಲಿಯನ ಗೊತ್ತಿಜ್ಜಿಯ ಅಂಡ್ ಅಜ್ಜಿ ಪಂದು ಪುದರ್ದಿದ್ದೀರದ ನಮ್ಮ ಅಜ್ಜಿಗೆ ಒಂಜಿ ಮರಿದಿ ಬರೋಡದ ಅಜ್ಜಿ ಕತೆ ಬಂಡ್ಬೇಕ ಆರ ಅಜ್ಜಿಯ ಆತು ಜವನೆನ ಜವಂದಿಯ ಮದಿಮೆ ಆತುಂಡ ಇಜ್ಜ ಆರೊಂಜಿ ತಮ್ಮಸೆ ಬರ್ಪುನ ನಮ್ಮ ಒಂಜಿ ಅಜ್ಜಿ ಬಂಡಿಬೇಕ ನಮ್ಮ ಊರ್ದ ಅವೊಂಜಿ ಪದನೆ ಅಂಚ ನಮ್ಮ ಏರ್ಲ ಬಂದು ಮರಿಯ ಬರ್ಬು ಆಂಡಾರು ಪಂಡೇರು ಓಕೆ ಆರು ಕುಟು ಕುಟು ಪಾತಿರ ನುಲ್ಲೇರು ನಿಂದ ಮಾಲ್ ಕಣ್ಣಲ್ಲಿ ನೆನೆಬಿಡು ಅಲ್ಲಿಗೆ ಗಟ್ಟದಕ್ಕೆಲ್ಲ ಗಾಳಿ ಹಾಕಿದ್ರು ಅಲ್ಲ ಇವು ಬೋಂಡು ಅಂಚೆನೆ ಅಜ್ಜಿ ಬಾತಿರ್ನು ಗಿವ್ ರೆಸ್ಪೆಕ್ಟ್ ಆ್ಯಂಡ್ ಟೇಕ್ ರೆಸ್ಪೆಕ್ಟ್ ಬೊಕ್ಕ ದಾದ ಬೊಕ್ಕ ದಾದ ಕಂತಿಜರ್ದಲ್ಲ ಮಲ್ಲೆಜ್ಜಿಗೆ ಆವ ಮುಂಚಿದ ಪೊಡಿ ಪಾಡ್ಲಿ ಕಣ್ಣುಗು ಅನ್ನ ಜೇಕೆ ಹಾಯ್ ಓ ಜೇಕೆ ಕ್ಯಾಯೆ ವನಿತನ ಲೆಕ್ಕೋಡು ಪಾರ್ಟಿ ಹೋಲ್ಗೆ ಗೊತ್ತಿಜ್ಜಿ ಯಾನ್ ಉಡುಪಿ ಬರೋಡ ವನಿತಾ ಯಾನ್ ಬರ್ಪೆ ಉಡುಪಿಗೆ ಈ ಹೋಲ್ ಬನ್ನಿ ಯಾನ್ ಅಡಿಗೆ ಬತ್ತುಂಟು ನಿನ್ನ ಎದುರೇ ಸೀದ ಬರ್ಪೆ ಬೀಟ ಪಾಕ ಎಂತ ಊರು ಬರೋದಿಲ್ಲ ಅತ್ತ ತಿಕ್ಕು ನಮ್ಮ ಒಟ್ಟಿಗೆ ಕುಲ್ಲಗ ಬೀಚಿಗೆ ಪೋಯಿ ಇಡೀ ಪೋಯಿ ಮಲ್ಪೆ ಪೋಯ ಮಲ್ಪೆ ಬೀಚಿ ಪೋಯ ವನಿತಾ ಮಲ್ಪೆಗೆ ಬೀಚಿ ಪೋಯ ಯಾನ್ ಪುರುಷರ ಕಟ್ಟೆ ಪದ್ಮಾವತಿ ಪ್ರಾಯ ಆಸ್ಪತ್ರೆ ಮೋಜಿ ಅಂದ ಆಸ್ಪತ್ರೆ ಮೂಜಿ ಅಂಡ ನನ್ನ 2 ವರ್ಷ ಉಂಡು ಆಸ್ಪತ್ರೆ ಏನಾರ ಅಕ್ಕ ನೀರು ಅಲ್ಪ ಅಂದಿಯ ನೀರು ನೆಡು ಬರ್ಸ ತೋರ್ದಿ ನಾವು ಹಾಸ್ಪಿಟಲ್ ಒಂಜಿ ಬೆಡ್ಗೆ ನೀರು ಬೂರ್ದುಂಡು ಬರ್ಸಗ ತೂರುಂಡತ ಯಾನಿ ಮೆತ್ತ ಬೆಡ್ಗೆ ಒಂದೆ ಮಾಲು ಒಂಜಿ ಕಂತುಂಡ ಯಾವ ಬಾಯಿ ದಾದಿ ಗಡಿ ಮಾಲು ಎಂಕ್ ಸೋಬಾಯಿ ಮಾಲ್ ಕನೋಚಿ ವನಿತಾ ಮಾಲ್ ಕನೋಚಿ ದಾನಿ ಶೋಭಾ ಗುಡ್ ನೈಟ್ ಬಾಯಿಗೆ ಜಪ್ಪುನಿಯಾ ಮನೆ ಹತ್ತಿರ 9:52 ಇನ್ನೇ ಶೋಭಾ
ಕಿಡಿಯೂರು ದ ಪಾರ್ಟಿ ಅಂತ ಹಾಂ ಕಿಡಿಯೂರ್ದ ಅಲ್ಲ ಸೂಟೆ ಜಪ್ಪುನಿ ಅವೇ ಅವೇ ಪಾಡ್ಯಾರ ಅದು ಲೈಟ್ ಅವಲೆಪ್ಪು ಲೈಟ್ ಬರ್ಚಿ ಒಂಜೊಂಜಿ ಪಾಡ ಬಲೆಗೆ ಅಲ್ಲ ಅವು ಅಲ್ಪ ಹಾಂ ಒಂದು ಮುಲ್ಪ ಪಯಂದ ಲೈಟ್ ಅವು ಅಲ್ಪ ಅಂದ ಅರ್ಥದ ಅಲ್ಪ ಅರ್ಥದ ಕಜ ಉಂಡ ತೀರ್ಥ ಚೇತನ ಬರ್ಸ ಬರ್ತದ್ದು ಮುಂಚೆ ಬೊಲ್ಲ ಬರ್ತದೆ ಅವಳು ಬರ್ಸ ಬೂರು ನೈಟೆ ಬೂರುಂಡು ಹೊರ ಮಾತ್ರ ಆ ನೆಟ್ಟು చేతనే చండి ఐక్యం మూలే చెప్పు ಕಿದೂರ್ ಗುಯೇರ್ ಬರ್ಪುನಿ ವನಿತ ಈರು ಪೋಪರ ಅಜ್ಜಿ ಇತ್ತೆ ಯಾನ್ ಬರ್ಪೆ ಕಿದಿಯೂರು ವನಿತಕ್ಕ ಈರೇ ಪನ್ನೆ ನಮ್ಮಕ್ಕಳು ಬೇಜಾರ ಪೂಜ ಒಂಜಿ ರೆಸ್ಪೆಕ್ಟ್ ಇಜ್ಜ ಅಂದು ಬಲೆ ಪೂರ ಅಲ್ಪ ಕುಲ್ಲೆ ಮೂಲು 7:23 ಮೂಲು ಒರ್ಂಬರೆ ರೆಸ್ಪೆಕ್ಟ್ ಕೊರ್ಲೆ ಯಾವ ರೆಸ್ಪೆಕ್ಟ್ ಕೊರ್ಲೆ ಉಡುಪಿ ಕಿಡಿಯೂರು ಹೋಟೆಲ್ ರೆಸ್ಪೆಕ್ಟ್ ಕೊರೋಡು ರೆಸ್ಪೆಕ್ಟ್ ಪಂಡ ಮರ್ಯಾದೆ ಕೊರ್ಲೆ ಬಂದ್ಬಿಡಿ ಶೋಭಾ ಅಂದು ಕಿಡಿಯೂರು ಬೆಲೆ ವನಸುಂಡ ಅಂದು ವನಸುಂಡ ಉಜ್ಜಿ ಕಿಡಿಯೂರು ಬಲೆ ನೀರು ಸಂತೋಷ್ ಕುಮಾರ್ ಹಾಯ್ ಕುಂಬ್ಳೆ ಕಿದೂರ ಮಗ ವನಿತಾ ರೆಸ್ಪೆಕ್ಟ್ ಕೊರ್ಲ ಯಾನ್ಲ ಕೊರ್ಪೆ ಬಂಜರ ಪಾಟಿ ಆವೋಡು ವನಿತಾ ಇಂಗ್ಲಿಗೆ ಕೊಡು ಲೈಕ್ ಕೊರ್ಲೆ ಮೇರು ಎರರ್ನ ಪುದರ್ದದ ಸಂತೋಷ್ ಕುಮಾರ್ ಬಂಜರ ಪಾಟಿ ಆವೋಡು ವನಿತಾ ಏರ್ನ ಲೆಕ್ಕೊಡು ಕೊರ್ಪೋಡು ಅಲ್ಪ ಕುಲ್ಲೆ ಎನ್ನ ಪುದರ್ ಪನ್ನೆ ಎನ್ನ ಸಂಬಂಧದ ಇಲ್ಲ ಅವಲ್ಲೇ ಉಪ್ಪುನಿ ಅಜ್ಜನ ಸಂಬಂಧದಿಲ್ಲ ಅವಲೇ ಉಪ್ಪುಂಗೆ ಪರೋಡು ತಿನ್ನೋಡು ಜಪ್ಪೋಡು ಅಂದಿ ಈಜಂತ ಮಂಡೆಗಳ ಮೈಪೋಡಂತೆ ಮತ್ತೆ ಈಗ ಮಂಡೆಗಳ ಮೈಪೋಡು ಯಾನು ಸೂಟೆಡ ಪಾತಿರುಜಿ ವನಿತನ ಲೆಕ್ಕೊಡು 6 ಸೂಟೆಡ ಪಾತಿರುಜಿಯರಿಗೆ ಡ್ಯಾನ್ಸ್ ಮಲ್ಪಲೆ ಅಂದು ಬರ್ದು ಡ್ಯಾನ್ಸ್ ಮಲ್ಪಲೆ ಫ್ಯಾನ್ ತೆಕ್ಕದು ಹೋಗ್ತೀರು ಡ್ಯಾನ್ಸ್ ಮಲ್ಪುಗ ದಾದಿ ಪಬ್ಬು ಹೋಪಾರ ಯಾನೋಡು ಪಬ್ಬು ತೂತಿಜಿ ಮಾರ ಹೆಂಗೆ ಪಬ್ಬು ತೂಡು ಬಾರಿ ಆಸೆ ಒಂದೊಂದು ಪಬ್ಬು ಪೋಡು ಒಂಜಿ ಬಿಯರ್ ಪರೋಡು ಅಲ್ಲಿ ತೂಕ ನಲ್ಪುಡು ಪೆಟ್ಟು ಮಲ್ಪುಡು ಪಬ್ಬು ಹೋಡು ಅಂಚ ಪಂಡ್ರೆ ಬೆಲ್ಲೆಜ್ಜಿ ಅಂಚ ಪಂಡ್ರೆ ಬೆಲ್ಲೆಜ್ಜಿ
ಅವು ಸ್ವಲ್ಪ ಕೂಡ ಖಾಲಿ ಆಗಲಿಲ್ಲ ಅದಲ್ಲಿ. ಆವಾಗಲೇ ಹಾಕಿದ್ದಾರೆ ಅಲ್ಲಿ, ಅವರದ್ದು 2 ಮುಗಿಯಿತು. ಪುಡಿ ಮುಂಚುಂಡ ಪಾತೆ ರುಚಿ ನೋ ನೀಟ್ ನೋ. ಪಬ್ಬು ಬಂಡದ ಅದೇ ಪಬ್ಬು ಬಂಡದ ಅದೇ ಪನ್ಪೆರತೆ ಪಬ್ಬು ಪನ್ಪೆರೆ ಡ್ಯಾನ್ಸ್ ಪನ್ಪೆರೆ ಸೂಟಿನ ಎಲಿಮಿನೇಟ್ ಮಲ್ಪೋಡು ಮಗ ಈ ಗೇಮ್ ಡಿಜ್ಜಾಲಂದ ಅಜ್ಜಿ ಎಂಕ್ ಈರ್ಲ ಬೋಡು ಎಂಕ್ ಶೋಭಲ ಬೋಡು ವನಿತಲ ಬೋಡು ಎನ್ನ ಲೈವ್ ಹಿಡಿತಿನಕುಲು ಮಾತೇರ್ಲ ಬೋಡು ಅಜ್ಜಿ ಎಂಕ್ ಯಾನು ಎಂಕ್ ವಾಚ್ ಅವರ್ ಆವೋಡು ಅತ್ತೆ ಎಂಕ್ ಲೈವ್ ಜನ ಬರೋಡು ಆಹಾ ಎಂಕ್ ಕೋಡೆತಲೆ ಒಂಜಿ ಆಜಿ ಬತ್ತೇರು ಅಕುಲು ಇನಿ ಬತ್ತಿಜೇರು ಎಂಕ್ ಬೋಡಿಪ್ಪುನೇರು ಎನ್ನ ಫಸ್ಟ್ ಅಕುಲು ಏರ್ಲೇರು ಅಕುಲೇ ಬೋಡಿಪ್ಪುನ ಅದೇ ಅಕುಲು ಬರ್ಪೇರು ಪೋಪೇರು ಅವು ಲೆಕ್ಕನೇ ಇಜ್ಜಿ ನಮಕ್ ಅರ್ಥಾಂಡೆ ನಮಕ್ ಅಕುಲು ಈರು ಬೋಡು ಸಚಿನ್ ತುಲೆ ಕೋಡೆ ಒಂಜಿ ಮೆಸೇಜ್ ಪಾಡಿ ನಾನು ಆಪುಜಿ ಬಂದು ಪೋಯಿ ಆಯ್ ಇಜ್ಜಿ ಅಂಚ ನಮಕ್ ಮಾತೆರ್ಲ ಬೋಡು ಅಕುಲು ತಾಜಿ ಸಾರ ಜನ ಬತ್ತೇರು ಎಟ್ಟು ಏರು ಬತ್ತೇರು ಎಟ್ಟು 4 ಜನ ಲೈವ್ ಬತ್ತೇರು ಓಕೆ ಅಕುಲು ಬತ್ತಿಜೇರು ಅದೇ ಇತ್ತೆ ಎಂಕ್ ಏರು ಬೋಡಾಯಿನಿ ನಿಕುಲೇತ ಬೋಡಾಪಿನಿ ಎಂಕ್ ಲೈಕ್ ಓಡು ಅವು ಮಾತು ಅತ್ತಜ್ಜಿ ಆತ ಹೊಡಿತಾವು ನಿಜವಾಗ್ಲತ್ತು ಎಂಕ್ ಬೋಡಿಪುನು ನಿಕಲ್ನ ಪಾತೆರ ಎಡ್ಡೆದ ಯಾ ನಿಕಲ್ನ ಪಾತೆರ ಕರ್ಸಿದ್ರೆ ಲೈವ್ ಮನ್ಪುನು ಲೈವ್ ಮಂತ್ರ ನಿಕಲ್ ಪೂರ ಪಾತಿರೋರು ಟೆನ್ಷನ್ ಫ್ರೀ ಆಪುಂಡು ಆತಿ ನಾಲಿಗೆ ಸರಿ. ಇದು ನಿನ್ನ ಮೂಕೋದು ಇಲ್ಲ ಬುದ್ಧಿಜೇತು ಇಲ್ಲ ಅದು ಎಂಕ್ ಅಗತ್ಯ ಇಚ್ಚಿ ಹೊರ ಪಾತಿರ ಬಕ್ಕ ಮುಗಿಣು ಶೋಭಾ ಮುಗಿಂಡ ಅವು ಪೂರ ಮನಸ್ಸು ದೀರ ಇಜ್ಜಿ ನಮ್ಮ ಅಕ್ಕ ಬಾಯ್ ಶೋಭಾ ಬಾಯ್ ಅನ್ನ ಬಾಯ್ ಬಾಯ್ ಟಾಟಾ ಟಾಟಾ ಬಾಯ್ ಸಿ ಯು ಟೇಕ್ ಕೇರ್ ಗುಡ್ ನೈಟ್ ಹ್ಯಾಪಿ ಜರ್ನಿ ಶೋಭಾ ವನಿತಾ. ವನಿತಾ ಯಾನ್ನ ಪೋಪಿನಿ ಟಾಟಾ ಬಾಯ್ ಮಾತೆರ್ಲ ಪೋಪಿನಿ ಟಾಟಾ ಬಾಯ್. ಸಿಕ್ಕಿರಲಿಲ್ಲ ಮಾರೆ ಅತ್ತು ಮಗ ಭಾರತಿ ಇಂಬಲು ಸೂಟೆ ಆ ಪರಬು ಇಂದಿರನು ಅಮ್ಮ ಬಂಪರ ಅಂಡ ಅಲೆಗು ಇಂಗ್ಲೀಷ್ ಕಲ್ಪದು ಕೊರ್ತು ಚಾಲು ದಾದ ಮನ್ಪುನ ಅಜ್ಜಿ ಎಂಕಲ ಇಂಗ್ಲೀಷ್ ಬರ್ಪುಜಿ ಹೆಂಗೆ ಇಂಗ್ಲೀಷ್ ನಿಜವಾದ ಬರ್ಪೆ ಹೆಂಗೆ ಇಂಗ್ಲೀಷ್ ಬರ್ಪುಜಿ ಹಿಂದಿ ಆಂಡಲ್ಲ ಒಂತ ಆಂಡಲ ಪಾತೆರು ಯಾವಲಿ ಹೆಂಗಂತೂ ಇಂಗ್ಲೀಷ್ ಬರ್ಪುಜಿ ಯಾನು ಇಂಗ್ಲೀಷ್ ಪಾತೆರು ನೆಜ್ಜಿ ಓದುವೆ ಇಂಚ ಇಂಗ್ಲೀಷ್ ಪೂರ ಏನು ಓದುವೆ ಅವಾಗ ಪಾತೆರ್ನ ಸ್ವಂತ ಅರ್ಥ ಆಪುಜಿ ಎಂಕ್. ವನಿತಾ ಎಲ್ಲ ಬೊಪ್ಪಿನಿ ಟಾಟಾ ಬಾಯ್ ಓಕೆ ಬಾಯ್ ಗುಡ್ ನೈಟ್ ವನಿತಾ ಹ್ಯಾಪಿ ಸೇಫ್ ಜರ್ನಿ. ಅಕ್ಕ ನನ್ನ ಎನ್ನ ಸುದ್ದಿ ಬೊಚ್ಚಿ ಆಯ್ತು ಹೊರ ಪಾತೆರ್ ನಮಗಿಂದೆ ಶೋಭಾ ಅವೇ ನೀವು ಇಪ್ಪುರ್ಚಿಯ ಆಂಡ್ ಹೊರ ಪಾತೀರಿ ದಾದನ ಗೊತ್ತಿಜ್ಜ ಅಂದ ಪಾತೀರಿ ಅವಿ ಗಲಾಟೆ ಮಂದಿನ ಬಂಡತ ಅವಿಕ ಒಂದು ತಮಾಷೆ ಬನ್ನಿ ಅವೇನು ಇಲ್ಲಂತ ತಮಾಷೆನೇ ಗೆದ್ದಲ್ಲ ಆರ್ಲ ತಮಾಷೆ ಬನ್ನತ ಅವು ಕೆಲವರಿಗೆ ಹಾಪುಜಿ ಅಂದ ದಾದ ಮನ್ಪುನು ಮಾತೆರ್ಲ ಒಂಜೇಲಕ್ಕೆ ಒಪ್ಪುಜಿ ಆತ ಅತ್ತೆ ಅಜ್ಜಿ ಮಾತೆರ್ಲ ನಮ್ಮ 10 ಬಿರಿಯಲು ನಮ್ಮ ಪಂಡಿಲ ಕೊಂಡ ಐನು ಬಿರಿಯಲು ಎಂಚುಂಡು ಬೇತೆ ಬೇತೆಂಡು ಅಂಚ ಜನಕ್ಕುಲ್ಲ ಅಂಚೆನಿ ಹೊರಲ ಹಾಕ್ಲಿಗ್ಲ ಕುಸಲ ಹಾಪುಜಿ ದಾಲಜ್ಜಿ ಆಳ ದಾದ ಮನ್ಪುನು ಹಾಲು ಆಯ್ಕೆ ಉಂದಾತಾಳು ಉಕ ದಾದ ಪರಬು ಪನ್ಪುನಿ ಅರೆಗೆ ಇಂದಿರಮ್ಮಗು ಅಜ್ಜಿ ಇರ್ಲ ಇಂದಿರಮ್ಮನ ಲೈವ್ ಪೋಪರತೆ ಹಾಂ ಪಗಿಲ್ಡು ಪೋಪರ್ ಇರ್ಲ ಇಂದಿರಮ್ಮನ ಲೈವ್ಗು ಅಜ್ಜಿ ಅನ್ನೊಂಜಿ ಬನ್ನೋಡೆ ಅಮ್ಮ ಬಂದು ಏರೆಲ್ಲ ಲೆಪ್ಪೊಲಿ ಅಪ್ಪ ಬಂದು ಏರೆಲ್ಲ ಲೆಪ್ಪುಜೇರಿ ಗೊತ್ತಾನೆ ಅಮ್ಮ ನಮ್ಮ ಏತು ಜನ ಅಲ್ಲ ಅಮ್ಮ ಬಾಲ್ಯನ ಸ್ವಂತ ಅಮ್ಮ ಪನ್ಪ
ಪಪ್ಪ ಬಂದು ಏರಿಯಲ್ಲ ಲೆಪ್ಪರು ಪಪ್ಪ ಪನ್ಪಿನಿ ಲೆಪ್ಪುನ ಏರಿಯನಿ ಎಂಗ್ಲೆ ಜನ್ಮ ಕೊರಿನಾರೇನು ಮಾತ್ರ ಎಂಕ್ಲು ಪಪ್ಪ ಪನ್ಪುನು ಬೊಕ ಅವು ಜವಾಂದಿಯ ಎನ್ನ ಲೆಕ್ಕನೆ ಪರಬತ ಈ ರಜ್ಜಿ ಅವಂತ ಜವಾನಿಂಡು ಆತ ಪರ ಬೋಲುಂಡ ಅಜ್ಜಿ ಅವಂತ ಪಾತೆರ ಉಸ್ಸಾರುಂಡು ಅವು ಕತೆ ಆಯ್ತ ಪೂರ ಎಂಚಿನ ಪುರಾಣ ಕತೆ ಮತ್ತೆ ಪಾತಿರು ನಾನು ಒಂಜಿ 2 ಸರ್ತಿ ಲೈವ್ ಪೋತೆ ಐಕೆ ಪೋತೆ ಎಂಕ್ ದಾದನ ಇಷ್ಟ ಆಯ್ತು ಐಕೆನ್ಸಿದ ಬತ್ತೆ ಎಂಕ್ ದಾದೆ ಗೊತ್ತಿನ ಅಜ್ಜಿ ಎಂಕ್ ನಮ್ಮಡ ಪಾತೆರು ಬಾಕುಲು ಅಂಚನ ಮಾತು ಎಂಕಲ್ ಫೋನಾಗ ಬನ್ನಿ ಬನ್ನಿ ಅಂಚೆ ಇಂಚೆನೆ ಬಂಡ ಬೊಕ್ಕ ಎಕ್ಕಳ ಸುದ್ದಿ ಇಜ್ಜವಳು ಅಮ್ಮ ಇಜ್ಜಂದಿ ನಕ್ಲೆಗ್ ಅಮ್ಮನ ಓಲು ಗೊತ್ತಿಪ್ಪುಂಡು ಇಜ್ಜಿ ಮಗ ಸತ್ಯ ಪೋಪುಜಿ ಇನಿ ಹೊರ ಪೋಯಿನಿ ಅದು ಉರುವನು ಪೋಲಿ ಅಜ್ಜಿ ಪೋಪನಿಗೆ ದಾಲಜ್ಜಿ ಎನ್ನೆಲ್ಲ ಇವಡೇ ಬರ್ತದೆ ಎನ್ನೊಟ್ಟಿಗೆ ಇಪ್ಪೊಡು ನಾನು ಪನ್ಪನ ಅತ್ತಜ್ಜಿ ಪ್ರತಿ ಒಂಜಿ ಜನಕ್ಕೆಲ್ಲ ಮಾತೆರ್ನೆಲ್ಲ ಸಪೋರ್ಟ್ ಬೋಡು ಮಾತೆರೆಗ್ಲ ಸಪೋರ್ಟ್ ಮಾಡ್ಕೊಡು ಅಂಚೆನೆ ಮಾತೆರ್ನೆಲ್ಲ ಇವುಗಳ ಪೋಂದು ಪೋಡು ದಯಕೊಲಿ ಪಲ್ಲೆ ಒಂಜಿ ಪಾತೆರ್ದು ಒಂಜಿ ಬೇಜಾರು ಪೋಪುನೆ ಬಂಡದು ಅಜ್ಜಿ ದಾಲ ಉಂಡೆ ಕೋಡೆದ ಈ ಜನ ಗೊಂಜುವಾನು ಯಾವ ಎನ್ನ ಲೈವ್ ಬತ್ತಬೇಕು ಏರ್ಲ ಬೇಜಾಟ ಪಾತೆರ ಇಜ್ಜಿ ಕೋಪ ಇಜ್ಜಿ ದಾಲೆಜ್ಜಿ ಮಾತ ಒಂಜಿ ಆಂಡು ಶೋಭಾ ಆರು ತಪ್ಪಾದ ದಾದ ಪಾತೇರಿ ಅವೆನಿ ಮಲ್ಲ ಮಂತ ಈ ಪಾತೇರು ಹೊಡ್ಸಿ ಆರ್ಲಂಚ ಪಂಡ್ರ ಬಲ್ದತ್ತು ಪಂಡೇರು ದಾದ ಮನ್ಪುನು ಗೋಂಕುದೊಂಡ ಗೋಂಕುದಿಜ್ಜಿ ಎಲ್ಲ ಕೈದೊಂಡು ಅಯ್ಯೋ ಅಡ್ಡೆ ಉಂಡಲ್ಲ ಕುಲ ಗತ್ಯ ಇಜ್ಜಿ ಫ್ಯಾನ್ ಹಾಕಿ ಒಂದು ಫ್ಯಾನ್ ಅದು ತಿರುಗಿಸ್ಬೇಡಿ ಅದು ಸ್ವಿಚ್ ಹಾಕಿ ಅದು ಲೈನಲ್ಲಿ ಹಾಕಿತ್ತು ಆಯ್ತಾಯ್ತು ಕಣ್ಣ ಉಂಡ ಅಜ್ಜಿ ಲೆಕ್ಕನೆ ಎಪ್ಪು ದೂರಮ್ಮ ಬಡ ಪುಂಡು ಮಾರ್ರೆ ದಾಲ ಉಂಡ ತಿನ್ನರೆ ಮೂಲು ಇಂಜೆಕ್ಷನ್ ಮಾತ್ರ ಉಂಡು ಬೋಡ ಇರೇಗು ಮಾತ್ರ ಉಂಡವ ಮಾತ್ರ ಬೋಡ ಬಲ್ನೆ ಕೊರ್ಪ ಶೋಭಾ ಈರ್ಲ ಏರ್ಲ ದಾಯಬೇಡು ಶೋಭಾ ಎನ್ನಮ್ಮ ಮಾತ ಯಾನಿಜ್ಜೇನಾ ಮಗಲಾದು ಬೊಕ ಏರ್ ಬರಡು ಬನ್ ನರ್ಸನ್ ತಿನ್ಪಾರ ಯಾ ಅಕಲು ಇಜ್ಜರಾಗೇನ್ರ ಅಡ್ಜೋದಾದಯ ಕಾಸಾಪುಂಡು ಮಾಡ್ಬಾರ ಕನ್ಸಂಪ್ ಅಂತಾರೆ ಇದು ಕಣ್ಣು ಸಂಪ್ ಅಂಪಿಲ್ಲ ಕೊತ್ತಂಬರಿ ನೀರು ಬಿಡ್ಲಿ ಜನ ಮುಂಚೆ ನೀರು ಬಿಡ್ಲಿ ದಾಯಿ ಕಾಪಿ ಏರ್ಲ ಬರ್ಪುಜಿ ದಾಯಿ ಬರೋಡು ಶೋಭಾ ಎನ್ನ ಅಮ್ಮ ಆತ ಎಂಕಮ್ಮ ಅಕ್ಲಿಗೆ ಅಮ್ಮ ಆತ ಯಾನವೇನು ಪೂರ ಒವೇನು ಬುಜಿ ಎನ್ನ ಅಮ್ಮನ ಯಾನೇ ಹೌದು ಯಾರಿಗೆ ನನ್ನೋರಿ ಬರ್ಪೆ ಆಯ್ ಬರ್ಪೆ ಎಮ್ಮೆ ಬರ್ಪೆ ಏನು ಬಿಲ್ಕುಲು ನಮ್ಮದು ಕುಲ್ದಿಲ್ನ ಜನ ವಾಸೆ ಇಡ್ಲಿ ಇಜ್ಜಿ ಬರ್ಪಿನ ಹಾಕ್ಲು ಬರಡು ಆತಿ ಏರ್ಲ ಬತ್ತಿಜಡೆ ನಮ್ಮ ಹುಷಾರಪ್ಪಜೇರ ಹಾಂ ಬತ್ತೆಡ ಮಾತ್ರ ಹುಷಾರಪ್ಪಿನ ಇನಿ ಎನ್ನ ಟೈಮ್ ನೆಕ್ಸ್ಟ್ ಹಾಕ್ಲ ಟೈಮ್ ಉಂಡಿಯಾ ಅತ್ತಂಡ ಇನಿ ಯಾನು ಎಲ್ಲ ಹಾಕಲು ಕಾಲ ಓಡೆಗ್ಲ ಪೊಪ್ಪುಜಿ ಒಂಜಿ ಗೋಡೆಗೆ ಅಡ್ಡ ಎತ್ತಿನ ಒಂಜಿ ಗೋಡೆ ಅಡ್ಡ ಉಂಡೆ ಅಲೆಗು ಆ ಪರಬು ಪಂಡುದು ಕೊರ್ತುಂಡು ಗಲಾಟೆ ಮಲ್ಪರೆ ಇಜ್ಜಜ್ಜಿ ಅಲ್ಲಿಗೆ ಏರ್ಲ ಪಂದು ಕೊರ್ನ ಪಾತೆರಗೆ ತುಂಬುಜಲ ಅಲ್ಲೊಂತೆ ಬಡ ಒಂತೆ ಪುಡ್ತು ಅಂಚದಲ್ಲ ಮನಸ್ಸು ರಿಪ್ಪು ಜಲೆ ಬಾ ನರಕದ ಕೈ ಗುಲಾಬಿದ
ಮಂಡೆ ಮೂತ್ರ ಕೊಟ್ಟಿದ್ದೀರಾ? ಮೂತ್ರ 1 ವೀಕ್ ಉಂತವರ ದಾದೇನು ಯಾನ್ ಕೈದೆಕ್ಕಿ ನರಕ್ಕ ಬಂಡರೆ ಬಕದ ಅದೇಯವು ಕೆಂಪು ಕಲ್ಲರ್ದ ಎಂಕ ಅವಂತು ಸತ್ಯ ಯೋಗಿಸಂತೂ ಇಲ್ಲ ಕಾಪು ನಿಕ್ಕದಾಯ ಸೂಟೆ ಈ ಬೋದು ಉಂಟು ಸೂಪರ್ ದೇಖಲಿ ದಾದ ಉಂತ ಬಡಿಯ 1 ವೀಕ್ ಶೋಭಾ ದಾದೇನು ಅಂತ ಅವನು 1 ವೀಕ್ ಉಂತವೇರು ಅಮ್ಮನಾ ಹಾಂ ಒಂಜಿ ವಾರ ಉಂತವೇರು ಇತ್ತಿನ ಕೋಡೆ ಆಪ್ರೇಷನ್ ಆತೀನಿ ಗಾಯ ತೂತಿಜೀರು ಡಾಕ್ಟರ್ ಬತ್ತೇರು ಮಾಸದ ಇದೇರತ್ತ ಬಲ್ತ ಕೈ ಮಿತ್ತು ಪೂರ ದೆರ್ಕೋಚ್ ಬಂದಿರು ಪಂಡ ಟೈಟ್ ಆಯ್ತು ಪೂರ ಕೆರೆತ್ತದು ಅವೇನು ಒಟ್ಟು ಮಂತು ಸ್ಟಿಚ್ ಬಾದಿರು ಅವು ಕೈ ಮಿತ್ತದ ಪರ ಬಲ್ಲಿ ಅವು ಪರಿ ಉಂಡು ಗೊತ್ತಲ್ಲ ಹೋಯ್ತು ಬೈಕ್ ಕೈ ತಿರ್ತಿ ಬಲ್ತ ಕೈ ತಿರ್ತಿ ಎಪ್ಪಾಡು ಗಡಿ ಗಡಿ ಪಂದ ಓಡ್ಚಿ ಅಮ್ಮ ಜಾರುಂಡು ನೀರು ಉಂಡದಿಲ್ಲ ಒಂಚೂರು ನೀರು ಮೆಲ್ಲ ಮುರಂದಲಕ್ಕ ಬೂರುಡ್ಚಿ ಮಾರ್ರೆ ಒರೆಸ್ದಾಂಡತ ಒರೆಸಿ ಅಲ್ಲ ತಾಲ್ ದಿಕ್ಕದೆ ಸಿಟ್ಟು ಅತ್ತಿ ಈರೆ ಉಂಟು ನೀವು ಯಾನೇ ಉಂಟು ಶೋಭಾ ದಾಯಿ ಏರ್ಲ ಬರ್ಪುಜಿ ದಾಯ ನಮ್ಮಲ್ಲ ಪೂರಾ ಪೋಯೇರ ಅಲ್ಲಿಗೆ ತುಳು ಅರ್ಥ ಆಪುಜಿ ಮಗ ಅರ್ಥ ಆಪುಂಡಜ್ಜಿ ಅಲ್ಲಿಗೆ ಹಾಂ ಒಂಚೂರು ಮಿತ್ತು ಮಂಜಪ್ಪಿಗೆ ಅವು ತಿತ್ತು ಬಗ್ಗದು ಹೋಪುಂಡು ಬೆರಿ ತಲ್ಪ ಹಂಗೆ ಮಿತ್ತದೆರ್ತು ಪುಲ್ಲಿನ ಬೆರಿ ಮಿತ್ತ ಒಂತ ಕೈ ಉರುಚಿ ಬಲ್ತ ಕೈ ಅಂಚನೆ ಬಿರೋರು ಅಂಚ ಎಲ್ಲ ತಲೆಂಬುದ ಕವರ್ ಬೆಡ್ ಕವರ್ ಪೂರ ಚೇಂಜ್ ಮಾಡ್ಪವಳು ಯಾನ್ ಒರ್ತಿಯೇ ಇಲ್ಲ ಪೋಯಿನ 15 ದಿನ ತುಂಬಲ ಅಂಚನೆ ಯಾನ್ ಒರ್ತಿ ಎತ್ತೀನಿ ಯಾನ್ ಒರ್ತಿಯೇ ಇಲ್ಲ ಎರೆ ಬೊಚ್ಚು ನೆಂಕ್ಲೆ ಬೋಡತ ಇಂದ್ರನ ಗಾಲಿ ಹಾಕುದುಂಡಲ್ಲಿ ಅಜ್ಜಿಗೆ ಇಂದ್ರನ ತುಂಡ ಆಪುಜ ಗುಡ್ಲೆ ಆ ಪೊಂಜನ ವಿಷಯ ಪಾತೆರು ಉಡ್ಚಿ ಅಕಲ ಅಕ್ಕನಲ್ಲ ಏಮೋ ನಮ್ಮ ಪಾತೆರ್ಗ ಅಕಲ ಸುದ್ದಿ ಬಿಡ್ಚಿ ಅಜ್ಜಿ ಅಕ್ಕ ನೀರು ಬತ್ತಿ ಬುಕ್ಕ ಇಲ್ಲದು ಇಜ್ಜಿ ಶೋಭಾ ಏನು ಶನಿವಾರ ಬೇದೆ ಆಪರೇಷನ್ ಮೂಲೆ ಇಲ್ಲ ಪೋತಿನೇಜಿ ಇಲ್ಲದು ಏನು ಮೂಲೆ ಇಲ್ಲ ಮುಲ್ತೇನೆ ತಿನ್ಪೆ ಮುಲ್ತ ಒನಸ್ಬ ತಿನ್ಬೇಕ ಓರರ ಅಮ್ಮಗದಲ್ಲ ಬೊಂಡ ಪಿದ್ದೆ ಕನಪೆ ಚಾ ಬಕ್ಕ ಮುಲ್ತ ಎಡ್ಡೆ ಪೂಜೆ ಶೋಭಾ ಮುಲ್ತ ಚಾ ಮಾತ್ರ ಅಂತ ಪರ್ಪೆ ಕಾಂಡೆದೊಂಜಿ 7 ಗಂಟೆ ಬರ್ಪುಂಡತ ಅಜ್ಜಿ ಆಜರಂಟೆ ಲಕ್ವೇನಾ ನಿದ್ರೆ ಅಂತೂ ಬೂರುಜಿ ಬಾಕಿಲ್ಲ ಗಡಿಗೆ ಲೈಟ್ ಕಣ್ಣಿಗೆ ಹಾಕೊಂಡು ಗೊತ್ತಂಡ ಚಾ ಪರ್ಪೆ ಬಕ್ಕ ಪಿದೆ ಪಾಡ್ವೇರು 8 ಗಂಟೆ ನಂಗೆ ನಮ್ಮನು ಪಿದೆ ಪೋಪೆ ಪಿದೆ ಪೋ ಡಾಕ್ಟರ್ ನಕುಲೇರ ರೌಂಡ್ ಸಾಕಿದು ಬಂದಾಗ ಪೋದು ಹೋಟೆಲ್ ಚಾಲ ತಿಂಡಿ ಪುಡ ಬತ್ತ ಬರ್ಪೆ ಅಮ್ಮಗೂ ಕೀನು ದಾದ ಕಾಂಡೆ ತಿಂಡ್ರೆ ಎಡ್ಡೆ ಪೂಜೆ ಅದ ತಿನ್ಪುಜಿ ದಾದ ಬೂಡು ಕೀನುವ ಕೀಂದ ಇವಾಗ ಬನ್ನ ಕನಕ ಕೊಂಚ ನೀರು ದೋಸೆ ಕನಪೆಚ್ಚಿ ಸೇಮದಡ್ಡೆ ಕನಪಿದೆ ಹಿಡ್ದು ಬನ್ನಾಗ ರಡ್ಡೋಡು ಚಾಲ ಪತ್ತ ಬರ್ಪೆ ಅಮ್ಮ ಬರ್ಪುಜಿ ಯಾನು ಇಲ್ಲಿಲ್ಲ ಹೊಟ್ಟೆತ ರಡ್ಗನ್ ಸರಿ ಅಪ್ಪ ನಿಂಗೆ ಅಂಚ ಇಲ್ಲಾಗ ಪೋಮಗ ಸೂಟೆ ಉಂಟು ಅಲ್ಲ 2 ದಿನ ಅಲ್ಲಿ ಮುಟ್ಟೆ ಇತ್ತದು ನಾನು ಕಾಂಡಕಂತ ಕುಲ್ಲದು ಅಲ್ಲ ಸೋಬ ಉಂತು ಏನು ಬಯ್ಯ ಬರ್ಪೆ ಬಂದು ಅಲ್ಲಿ ಮುಟ್ಟೆ ಜಲತೆ ಜಲೆಗಳು ಒಂದು ಇಲ್ಲಿ ಆನ್ ಬಾಲೆ ಉಳ್ಳಿ ಆ ಬಾಲೆಂದು ಓಡು ಏರ್ಲ ಬುರ್ಚಜ್ಜಿ ದಾಯ ಬೋಡು ಪಲ್ನೆ ಯಾನಿಜ್ಜೇನ ಗಟ್ಟಿ ಇಲ್ಲ ದೇವೇರಿ ಇಂಕ ನನ್ನೆಲ್ಲ ಕೈಕಾರು ಗಟ್ಟಿ ಕೊಡ್ತೀರಿ ದೇವೇರಿ ನಿಕ್ಕಿ ಏರ್ಲ ಬುರ್ಚಿ ಮಗ ಈ 10 ಜನ ತಲ ಕೈ ಉಂತುಲ ಬಂಡದನ್ನು ನೋಡ್ತೀನೇ ದೇವೇರು ಉಂತದೇರು ಗೊತ್ತಂಡೆ ಯಾನು ಓಡೆ ಮಾತ ಪೋಪೆ ಮಾತ್ರೆ ಕಂಡ್ರೆ ಪೋಪೆ ಅಮ್ಮ ಗಡಿ ಗಡಿ ಕಡುಪುರುವಿರು ತಿತ್ತು ಪೊಲಿ ಮೆಡಿಸಿನ್ಗಲ್ನಿ ಅಡ್ಡೆ ಪೋಲಿ ಇಡ್ಡೆ ಪೋಲಿ ಅವಕಲ್ನಿ ಎಂದು ಕೊಲ್ಲಿ ಪ್ರತಿ ಒಂಜಿ ಯಾನು ಒರ್ತಿ ಪೋಪೆ ಅಮ್ಮನ ಫುಲ್ಲದು ಏನ ಮನ್ಪು ನಮ್ಮ ಅಂಚ ಆತ ದಾದ ಮನ್ಪು ಸೋತು ಪೋತ ಆಪರೇಷನ್ ಪಿರ
ಮೂರನೇದ ಲೆಕ್ಕನೆ ಅಕ್ಕ ಆ ಮೂರನೇದ ಯಾನಿಕ್ ಕಡಪುರ ತೂಲ ಒಟ್ಟೊಟ್ಟೆ ಆತಂಡು ಅವು ನಮ್ಮ ತಿಂತಿಲಕ ಆತಂಡೆ ಬ್ಯಾಕ್ಟೀರಿಯಾ ತಿಂತಿನಿಗೆ ಅಂಚ ಫುಲ್ ಒಟ್ಟೊಟ್ಟೊಟ್ಟೊಟ್ಟೆ ಆತಂಡ್ಯ ದಾದ ಮನ್ಪುನಿ ಪನ್ ನಮಕ್ ನಮ್ಮ ಸೋಲು ನಮ್ಮ ಸುತ್ತ ಉಂಡು ಆಂಡ ದಾದಾಪು ನೆತ್ತ ಪಿರೋಡು ಎಡ್ಡೆ ದೀದುಪ್ಪೇರು ಇಂಕ್ ದೇವೇರು ಇತ್ತೆ ಬಂಗ ಬತ್ತತ ನೆಕ್ಸ್ಟ್ ಈ ಎಡ್ಡೆ ಎಲ್ಲ ಪಂದಿರ್ಪೇರು ಮಲ್ಲೆಜ್ಜಿ ಇಪ್ಪುಗ ದೇವೇರು ಏನ ಬುರ್ದು ಪಾಡಯ್ಯರು ಪೂರ ಡೋಂಗಿ ಮಂತೇರು ಏರು ಪನ್ಯ ಹಾಂ ಹಾಂ ಏರು ಪನ್ನಿ ಅಲ್ಲಿಗೆ ಎಲ್ಲಿಯ ಬಾಲೆ ಬಂದು ಮೂರನೇ ಪಂಡರು ಬಾಲೆ ಡಿಗ್ರಿ ಬಂದು ಅಲ್ಲ ಬಂದು ಒಂಜಿ ಮಗೆ ಡಿಗ್ರಿ ಆಂಡ್ 3 ವರ್ಷ ಡಿಗ್ರಿ ಅದು ಇತ್ತೆ ಡಾಕ್ಟರ್ ಕಲ್ತೊಂದುಲ್ಲೆಗೆ ನಿಕ್ಲೆನ ವಾರ್ಡುಡು ಏರ್ಲ ಇಜ್ಜೇರಿ ಇಜ್ಜಿಯ ಏತ್ ಪೇಷಂಟ್ ಬೈದಿರು ಗೊತ್ತುಂಡ ಒಂಜಿ ರೆಡ್ ಮೂಜಿ ಆಮೆತೆಟ್ ಈಮೆತೆಟ್ ಒಂಜಿ ರಡ್ಡೆ ಜನ ಐನು ಪೇಷಂಟ್ ಎಂಕಲ ವಾರ್ಡುಡು ಬೊಕ ಎಂಕಲ ಈಮೆತ್ತ ಆಮೆಟ್ ತೋಜುಂಡತ ಆಮೆತೆಟ್ ಒಂಜಿ 4 ಜನ ಉಲ್ಲ ಆತೆ ಜಾಸ್ತಿ ಇಜ್ಜೇರು ನರ್ಸ್ ಒಂಜಿ ತೋಜುಜೇರು ನರ್ಸಿನ ಕಂತು ಕುಲ್ಲಾಗ ಅವೇ ಕುಲ್ಲ ನರ್ಸಿನ ಕಂತು ಕುಲ್ಲಾಗ ಓಡಾಡೆ ಕಟ್ಟಪುರಡ ಅಂದೆ ಅಡೆ ಕಡುಪುರಡ ಅಲ್ಮಗ ನಿಕ್ಲಿನ ವಾರ್ಡ್ದ CC ಕ್ಯಾಮರಾ ಅಲ್ಲೇನ ಇಲ್ಲ ಅಲ್ಲೂ ಇತ್ತಿಲ್ಲಕ ಪನ್ಪಲ್ ಅಲ್ಲಿಗೆ ಯಾನೆ ಕಡೆ ತೋಸ್ಪದೆ ಅಜ್ಜಿ ಇಂಚ ಇದ್ದುಡು ಇಂಚ ಫ್ರಂಟ್ ಬ್ಯಾಕ್ ಕ್ಯಾಮರಾ ಪಾಡ್ದು ಎಂತ ಜಪದ ಆಯ್ಕೆ ತೂತಲ್ಲ ಅಲ್ಲೈಕೆ ಬನ್ನಿ ಅಲ್ಲೆಲ್ಲಡು CC ಕ್ಯಾಮರಾ ಉಂಡು ಅಲ್ಲೂರು ತೇಪುನತೆ ಅಂಚ ಬಾ ದೇವರೇ ಇಲ್ಲಡಿತ್ತು ನೀತು ಬತ್ತು ಕೊಂಚ ಕನ್ನ ಚಾಪಾಡ್ದು ಕುದೋಂದ್ವೆ ಏರ್ಲ ಏರ್ಲ ಬರ್ ಇಲ್ಲಡ್ದು ಕಂತು ಕೊರ್ಪೇರು ಇಲ್ಲಡ್ದು ಬರ್ಪಿ ಇಲ್ಲದಕ್ಲು ಬರ್ಪೇರು ಮಗೆ ಬರ್ಪೆ ಆಂಡ ಅಕ್ಲು ಅಲ್ತದ್ದು ಬರುಡತ್ತ ಪಕ್ಕಡೆ ಯಾನೆ ಬುರ್ಚಿ ಬನ್ಪುನಿ ಎನ್ನು ಇಲ್ಲಲು CC ಇಜ್ಜಕ್ಕ ಇಜ್ಜ ವೈಫೈ ಇಪ್ಪುನಿ ಪನ್ನಿ ವೈಫೈ ಉಂಡಾ CC ಕ್ಯಾಮರಾ ಇಜ್ಜ ವೈಫೈ ಇತ್ತನ ಪಾಂಡ ಎಡ್ಡೆ ಮಾರೆ ವೈಫೈ ಬೋರ್ಡ್ಗೆ ಎಂಕಲೆಗೆಲ್ಲ ಒಕ್ಕೊಡು ಎಂಕಿ ಯಾವುದು ನೆಟ್ ಪೋಪುನಿ ಅವರ ಖಾಲಿ ಹಾಪುನಿ ಶೋಭಾ ಸದ್ಯಕ್ಕೆ ಇಲ್ಲೇ ಚೇಂಜ್ ಮಾಡ್ತಂದಿಲ್ಲ ಎಂಕ್ಲು ಇಲ್ಲಿ ಬಿಡೋಂಗಿಲ್ಲ ಇಲ್ಲರ ದಾಲ ಪ್ರೇಜ್ ಒಂದಿಜ್ಜ ಸುಖ ಇಜ್ಜಿ ಇಲ್ಲಾಡು ಇಲ್ಲ ಬತ್ತದ ಮೂಜಿ ತಿಂಗೊಲಾಂಡು ಎಂಕ್ಲು ಅಟ್ಟಾರ್ ಲಾಸ್ ಆಯ ಒಂಜಿ ಮಾಲ್ ಪರ್ರೆಲ ಏರ್ಲಿಜ್ಜೆ CC ಕ್ಯಾಮರಾದ ಯಾಲೆ ಮಲ್ಲ CC ಅವ್ರು ಸೋಬನ್ ಪಾತೆರ ಅಂದ ಬಿಡ್ಪುಜೆ ಅದಜ್ಜಿ ಅಪ್ಪ ದೇವರೇ ಇಲ್ಲದ ಕನಪೋಲಿ ಒಂದೊಂದು ಕನಪೇರು ಪಂಡ ಅಂಡ ಬುರ್ಚಿ ಇಲ್ಲದ ಪಾಪ ಅಲ್ತಿದ್ದು ಬರೋಡತ್ತ ಬಂಗಾತ ಐಕ್ಯಾನು ಲೆಪ್ಪುಜ ಪೇರು ಇಂಕ್ಲು ಮೂಲೆ ಅವು ಮುಲ್ತಾನೆ ಮಾತ ಉಂಡು ಬದುಕುಜೇರ ಅಂಡ ಅವರು ರೆಡ್ಡೆ ಹಪ್ಪುಜಿ ಇಂದು ಮಾತ್ರ ಜೇಕೆ ಪೋಯಿನ ಮಾರ್ರೆ ತಿರ್ತು ಕ್ಯಾಂಟೀನ್ದು ಎಡ್ಡೆ ಒನ್ನಸುಂಡಿಯೇ ಈರು ಓಲ್ ಕ್ಯಾಂಟೀನ್ ಪನ್ಪುನಿ ಬಲ್ಲೆ ಮಲ್ಲ ಆಸ್ಪತ್ರೆ ಉಲಯ ಯಾನು ಈಮಿಟುಪ್ಪುನಿ ಗೌರ್ಮೆಂಟ್ ತಿಟ್ಟುಪ್ಪುನಿ ಮಲ್ಲ ಆಸ್ಪತ್ರೆ ಅವ್ಲು ಲಕ್ಷ ಯಾನು ಅಲ್ಪ ಕುಳ್ಳುಂಡ ಎನ್ನ ತರೇನೆ ಕಾಪಡವು ಯಾನು ಈಮೆತ್ ಆಸ್ಪತ್ರೆ ಆಮೇಟ್ ಫುಲ್ ಕಾಸಿ
ಏಜ್ ಇತ್ತು ಇತ್ತು ಅವ್ಳು ಕ್ಯಾಂಟೀನ್ ಇಜ್ಜಿ ನೈಟ್ ಕ್ಯಾಂಟೀನ್ ಇಜ್ಜಿ ಬಂದು ನೈಟ್ ಪಿದೈಂಡು ಅಡಿ ಏರ್ಪೋರ್ಟ್ ಅಲ್ಪಲ್ಲ ಬಂದು ರಾತ್ರಿ ಎಮರಂಡ ಮಾತ್ರ ಎಂಟ್ರೆನ್ಸ್ ಇಜ್ಜಿ ನೈಟ್ ಇಜ್ಜೋಳು ನೈಟ್ ಬಂದು ನೈಟ್ ಬಂದು ಇಂದ್ರಮ್ಮ ಇತ್ತೆಲ ಲೈವ್ ಡೇಲ ಲೈವ್ ಆರ್ನಂಜಿ ಇಂಚಿನಾತ ಶೋಭಾ ಒಂಜಿ ಕಾಂಡೆರ್ದು ಬಯ್ಯ ಮುಟ್ಟ ರಾತ್ರಿ ಮುಟ್ಟ ಲೈವ್ ವಾನ ಮನೆದ ಬರ್ಪೇರು ಅರೆಗು ಆತ ಆಪೇರತ ನಮ್ಮ ಲೈವ್ಡು ಆತ ಕೋಡೆ ಬತ್ತಿಲಕ್ಕ ಜನ ಏರ್ನಲ ಇಜ್ಜಿ ಇಂದ್ರಮ್ಮಗ ಬೈ ಅವ್ರ ಪಕ್ಕಡೆ ಅಜ್ಜಿ ಶೋಭನ್ ಕೋಪ ಹರ್ಪವನು ಬೂಡು ಬಂದು ಕೋಪ ಹರ್ಪವನು ಶೋಭನ್ ಬೂಡು ಬಂದು ಕೋಪ ಹರ್ಪವನು ಇಂಕುಲು ಇಲ್ಲು ಖಾಲಿ ಮನ್ಪುನಟುಲ್ಲ ಇಲ್ಲು ತೂವೊಂದುಲ್ಲ ಕಮ್ಮಿ ಬಾಡಿಗೆ ಅದು ಆವಂದ್ಯ ಒಂದು ಇಟ್ಟುಕೊಳ್ಳುಂಡ ದುಂಬಿ ನೀರ್ಸ ಅಂತ ನಾನು ಗೊತ್ತ ಓಕೆ ಮೇಡಮ್ ಟಾಟಾ ಬಾಯ್ ಓಕೆ ಬಾಯ್ ಟಾಟಾ ಕೇರ್ ಗುಡ್ ನೈಟ್ ಅಯ್ಯ ಬಾ ದೇವ ಐವಕ್ಕೆ ಮುಟ್ಟ ವೀಸಿಪ್ಪುಡು ಅಂದ ಕಾಂಡದ ಬಯ್ಯ ಮುಟ್ಟ ಇತ್ತನ ಬಾರು ಎಂಕ್ಲ ಒರಿಯೇರಿ ಬತ್ತು ಪೋಂಡನೆ ಯಾವುದು ಅಂಡ ಆತು ಕಾಕತಿಜ್ಜನ ಮಡ ದೀಪುನಾಥ್ ನಮ್ಮಕ್ಕ ಬರ್ತೀನಿ ಎಲ್ಲ ಕೋಡೆ ಬತ್ತಿಲಕ್ಕನೆ ಒಂಜಿ ದಿನಕ್ಕೂ ಒಂಜಿ ಬತ್ತಿರ್ನಂಡ ನಮಕ್ ಎಡ್ಡೆ ಕೋಡೆ ಎಂಚ ಬೈದಿರಿ ಕೋಡೆ ಎರ್ಮಂಟಿಗೆ ಬರ್ತೀನಿ ಅಲ್ಲ ಇವಾಗೇನು ಹಾಲು ಇತ್ತೆ ಎಣ್ಣೆ ಬೆಚ್ಚಡು ಕಣ್ಣನ್ನು ಮುಸುಳ್ದ ಒರಿಲಿಜ್ಜರಿಗೆ ಈ ಜನ ಒಂದು ನಮ್ಮ ಅಜ್ಜಿಲ್ಲೇರು ಪಾತಿರ್ಲಿ ಅಜ್ಜಿರೊಟ್ಟು ಪಾತಿರ್ಲಿ ಅಂತೆ ಯಾಂಕು ಕುಲ್ದು ಬೆರೀತು ಕುಲ್ದು ಬೆರಿ ಬೋಣು ಚೋಚ ಐ ಆಮ್ ಸ್ಲೀಪಿಂಗ್ ಜೆತ್ತದು ಪಾತೇರ್ಗ ಜೆತ್ತೊಂದು ಪಾತೇವೆ ಹೆಂಗೆ ಕುಲ್ದು ಬೇರಿ ಬಚ್ಚುನು ರಾಮ ದೇವ ಬಾಯಿಗೆ ಅದಲ್ಲ ಐಕ್ ಮಾರ್ಲಿಗೆ ಅದು ಪಾತೆ ಅಜ್ಜಿ ಅದರಿಂದ ಬಿಟ್ಟು ಜಲೇದು ಅಲ್ಲ ಬಾಯಿಡಿಕೆ ಏನು ರೆಡ್ ಆಪುಂಡು ಅಜ್ಜಿಗ್ಲ ಅಲ್ಲಿ ನೆರ್ಪುಡು ಏನು ರೆಡ್ ಆಪುಂಡು ಅಜ್ಜಿ ನೀನು ಅಂದ ಅಜ್ಜಿ ಹೆಂಗೆ ರಂಚೇದು ದೀವಡಿ ಶೋಭ ಕಾಂಡಿರ್ದು ಮುಟ್ಟಲ್ಲ ಬಯ್ಯ ಮುಡ ಲೈವ್ ಎತ್ಬೇಕು ಕಾಲ್ ತೆಪ್ಪರ್ ಬೆಲ್ದು ಎನ್ನ ಇಲ್ಲದಕ್ಕಲ್ಲ ಕಾಲಿಗೆ ಏನು ಬೇತ ಮೊಬೈಲ್ ದೀವಡು ಗೊತ್ತಾನೆ ಬಕ್ಕ ಬರೀಟು ಆ ನಂಬರ್ಗೆ ಅಕಲ್ಡ ಮಾಡೋದು ನೆಕ್ಕೆ ಮನ್ಪುಲೆ ಅನ್ನು ಬಿಸಿ ಇತ್ತು ನಾನು ಅಲ್ಲ ಇಂದ್ರ ಮಗ ಮರ್ಲು ಬಂದಿನಿ ದಿಕ್ಕು ಬನ್ನಿಗೆ ಇಂದ್ರಮ್ಮ ಗೊತ್ತ ದೇವರೇ ಶೋಭಾ ಆಯ್ ಜೀವ ಬಡ पूरे सोचा
ಅಲ್ಲಿಗೆ ಬೈ ಇಂದ್ರಮ್ಮ ಗೊಂಜಿ ಪೊದು ಪೊದು ಒಂಜಿ ಎಡ್ಡ ಮಗಲು ತೆಗೆದು ಅತ್ತ ಅಜ್ಜತೆಯ ಅಮ್ಮ ಲೆಪ್ಪನಾಗ ಮಗಲು ದಿಕ್ಕುನಿ ಮಗಲ ಆಪುನತೆ ಅಮ್ಮ ಲೆಪ್ಪಲಿ ಇತರಿನ ಅಜ್ಜಿ ಲೆಪ್ಪುಜಿ ರಂಜ ಅಂಚಲ ಅಮ್ಮ ಲೆಪ್ಪುನು ನಿಕ್ದಾನೆ ನೆಂಜಿಯ ಆಡುಂಡ ಅವರನ್ನು ಮರೆಯಲು ನಿಮ್ಮ ಮನೆಗೆ ನಡೆ ಇಂಚಿನ ಅಮ್ಮವು ಎನ್ನಲಕ್ಕ ತೊಂಡಿ ಬರವು ತೊಂಡಿ ಬಂಡದ ಅದಜ್ಜಿ ತೊಂಡಿ ಬಂಡದ ಅದೇ ತುಂಡಿ ಬಂಡ ತುಂಡಿ ಬಂಡದ ಅದೇ ಅಲ್ಬೋಯಲ್ ಶೋಭ ಬೋಯನಾ ಶೋಭ ಬೋಯ್ನಾ ಯಾನು ಹಿರಿಯರನ್ನ ಪನ್ಪೆ ಅಮ್ಮನ ಯಾನು ಹಿರಿಯರನ್ನ ಪನ್ಪೆ ಅಮ್ಮನ ಅಲ್ಲಿ ಏರಿಲ್ಲ ಪನ್ಪಲ್ಗೆ ಅಮ್ಮನ ಅವನು
ಸ್ನೇಹಿತರೆ ಬರೊಂದುಂಡು ಏರಿಗ ನಿಕ್ಕ ಯಾನ ಜಪ್ಪುನಿ ಅನಾನ ಅಕ್ಕ ಪನ್ಶೋಭ ನಿದ್ರೆ ಬರ್ಪುಂಡು ಜನಲ ಎಂಕ ಇತ್ತು చెప్పేతాయాను నడిరు మాత హెచ్చరిక ಹಾಕುಂಡು ಸಂತೆ ದಯಾನಂದ ದಾಮು ಹಾಯ್ ಲೈಕ್ ಕೊರ್ಲೇವಿ ತಾಜಿ ಥ್ಯಾಂಕ್ ಯು ದಾನಿ ಲೇಟೀರ್ ಬನ್ನಗ ಯಾನ್ ಎಕಡೆ ಎನ್ಮ ಗಂಟೆ ವೇದ ಎನ್ಮಾರೇಕ್ ಏ ಶೋಭ ಕೋಡೆ ಯಾನ್ ಎನ್ಮಂಟೆ ವೇದಿನಿಯಾ ಇನ್ನು ಎನ್ಮರಿಕ್ ಬರ್ತೀನಿ ಅಂಚನ ಹೆಂಗೆ ಕೋಡೆ ಅಂಟ ಒಂಚೂರು ಫ್ರೀ ಇತ್ತೆ ನೀನು ಫ್ರೀ ಇಜ್ಜಿಯ ಅಮ್ಮಗ ಅಕ್ಕಳು ಅನ್ನಸ್ಕೊರ್ನಾಗನೇ ಹೇಳು ಒಂದು ಇಂಜೆಕ್ಷನ್ ಕೊಡೋದಾ ಲೈಕ್ ಕೊರಿಯವೇ ಆವೇ ಗೊತ್ತಾಂಡಿ ಬತ್ತುಂಡಿಯ ಲೈಕ್ ಅವೇ ಇರ್ನ ಲೈಕ್ ಬತ್ತು ನಿಂಗೆ ಥ್ಯಾಂಕ್ ಯು ರೇ ಏ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಬತ್ತಿನೇಕ್ ಮಸ್ತ್ ಥ್ಯಾಂಕ್ಸ್ ರೀ ಒನಸಾಂಡೆ ಇರ್ನಾ ಒನಸಾಂಡೆ ಪರಬು ಬೊಲ್ಲಡು ಬೋಂಡು ಬೋವಾಡು ಪರಬು ಬೊಲ್ಲಡು ಬೋಂಡುಗೆ ಚೂರು ದಿಕ್ಕನೆ ಹೋದ ಇಜ್ಜಿ ದಾನಿ ಲೇಟಿ ಗಂಟೆ ಪತ್ತಾಂಡತೆ ಅಂದು ಪತ್ತರಾಂಡಿ ಇಲ್ಲಿ ಒಂದು ಸತ್ಜಿ ನನ್ನಲ್ಲ ಇಲ್ಲಿ ಬೇಲದ್ದು ಬತ್ತಿನಾರೈತೆ ಒಂದು ಸತ್ ಬತ್ತಿನಾರು ಬೇಲದ್ದು ಬತ್ತಿನಾರ ಜೇಕೆ ಹಾಯ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ದಿ ಇಂಕು ಜೋರು ಬಡ ಪಿನಿಯುತ್ತೆ ಏನು ಮಧ್ಯಾಹ್ನ ಲಡ್ಡು ಉಂಡೆ ಗೊತ್ತಿಲ್ಲ ಅಮ್ಮಗೆ ತಿಕ್ಕಿನಿಟ್ಟು ಲಡ್ಡು ಉಂಡೆ ಅವತ್ತು ಬೇಕಾದ್ರೆ ವಾ ಒಂಥರ ಬಡ ಬಂಚಿಪುರ ಸುಬಾರೊಂದು ಉಂಡೆ ಅನ್ನ ಇಂಚಮಂತ ರಾತ್ರಿ ನಿದ್ರೆ ಬರ್ಪುಜಿ ಇಂಕು ನೆರೆ ಮನಸ್ಸು ಜಾನಜ್ಜಿ ದಾದಕ್ಕ ಗೊತ್ತಿಜ್ಜಿ ಬಡಾಪಿಂಜು ಊರು ಬಡಾಪಿ ಜೋ ಬಡಾನ ಇಂಕಂಚೆನಿ ಹೊರಂಚೆನಿ ನಾಳೆ ತಿಂಜಿನ ಬಡನಿ ಅದು ಸಂತೆ ಆಂಡಲ ಮಲ್ಲೇಜಿ ನೀರು ಬರ್ಜಪ್ಪಿ ಕುಲ್ದು ಕುಲ್ದು ಬೇರೆ ಬೆಚ್ಚಿನಿ ಐಕಾಂಡೆ ಗಡ್ಡ ಊರದಿನಿ ನಾನು ಮುಗಿತದು ಬೊಕ್ಕ ಅಡಿಕೆ ಪಾಡ್ದು ಮುಂಜಿ ಚೂರು ನೀರು ಬರ್ಪುನಿ ಅವು ಬೊಕ್ಕ ಚೋಚುನಿ ಮೊಬೈಲ್ ಚಾರ್ಜ್ ಜೆತ್ತನ ಪೋಡಿಗೆ ಹಾಕ್ನಿ ಮುಲ್ಪ ಕೆಲವುಲ್ಲ ಬುಡೇದಿ ಊರಿಗೆ ಪೋತೇರು ಲೇಟ್ ಓ ಅಂಚನಾ ಬುಡೇದಿ ಊರಿಗೆ ಪೋತೇರೆ ಅಂಚ ಲೇಟಾ ಅಂಚ ಹೊಲ ತಿರುಗಿದು ಬರ್ತಾರಾ ಅಂದು ಅದೇ ಫ್ರೆಂಡ್ಸ್ನೊಟ್ಟಿಗೆ ಅಮ್ಮಗೂ ಕಂದಿನ ತಿನ್ನರೆ ಇಜ್ಜಿ ಅಮ್ಮ ದಾಲ ತಿನ್ರಿಜ್ಜಿ ಅಮ್ಮಗೆ ತಿನ್ರಿಜ್ಜಿ ದಾಲ ಅಮ್ಮಗೆ ತಿಟ್ಟಿದಿ ನೋಡು ಬೊಕ್ಕ ರಾತ್ರಿಗೆ ಚಪಾತಿ ಕೊರಿಯ ನಾನು ಅನಿಸ್ತಿತ್ತು ಜಬ್ಬಿ ಅಮ್ಮಗೆ ರಡ್ಡು ಕೊರಿಯ ನಾನು ಒಂಜಿ ತಿಂದವೆ ಚಪಾತಿ ತಿಂದಿನಿ ಬೊಕ್ಕ ತಿತ್ತಿ ಅಮ್ಮ ಕೊರಿಯ ರಡ್ಡು ತಿತ್ತಿರ ಆಯ್ತು ಮಂಜಲ್ದ ಪುಂಡತೆ ಅವೆಂದಕ್ಕಿ ಅವು ಯಾನ್ ತಿನ್ಪುಜಿ ಅಮ್ಮಗೂ ತಿತ್ತಿ ಮತ್ತು ಕೊರ್ರೆ ಬಂಡೆ ಪ್ರೋಟೀನ್ದ ಬೊಕ್ಕ ದಾಲಿಜ್ಜಿ ಅಮ್ಮಗಲ ಅಂಚ ಬೋಡನೆ ನಮ್ಮಗೆ ಪೋ ದಾಳಿಂಬೆ ಜ್ಯೂಸ್ ಮತ್ತು ಕನಪೆ ಯಾನ್ ತಿನ್ಪುಜಿ ಯಾನ್ ಪರ್ಪುಜಿ ಅಮ್ಮ ಕನಪೆ ಒಂಜಿ ಜ್ಯೂಸಿಗೆ 75 ರೂಪಾಯಿ ಬೋಡ ಅವಕುರ ಇಲ್ಲಿ ಮಿನಿತದ ನಮ್ಮ ಇಲ್ಲಡೆ ಕಾಣ್ತಾವೆ ಡಿಸ್ಚಾರ್ಜ್ ಪಂತಿಜೇರು ಶನಿವಾರ ಗಾಯದೂಪೇರಿಗೆ ಚೆಪ್ಪ ಬುಡೆದಿ ನೆರ್ಪಿಲ್ ಒಬ್ಬೋ ದೇವರೇ ಬುಡಿದಿ ಬಂಡ ಧೂಳಿಗೆ ನೆರ್ಪೇರಿಗೆ ಪೋಡಿವಾರ ಬುಡಿದಿಗೆ ಅದೇ ಇಪ್ಪಡಿ ಇಂಚೆನೆ ಪೋಡಿಗೆ ಪೋಡು ಅವೇ ಬೊಡಿದಿನ ಪೋಡಿಗೆ ಪೋಡು ಇಂಚೆನೆ ಪೋಡಿ ಅಂದ ಕಲ್ಲು ಹೊಡ್ಚವೆ ಬೊಡಿದಿ ಉಲ್ಟಾ ಬಲ್ಟಾ ಆಪುಂಡು ಮೊಬೈಲ್ ಯಾನ್ ಜೆತ್ತದ ಮೆಸೇಜ್ ಮಂತಂದಿಲ್ಲ ಮಾರ ಓಕೆ ದಾದೆ ಓಕೆ
ಪಾ ದೇವ. ಇನಿದಾಗಲ್ಲ ಬೇಗಲ ಇಡ್ತೆಕ್ಕ ಎರನಟಿ ಈಜಿನತೆ ಕೋಜಿರಿ ದಾನಿ ಎನ್ನ ಬೊಡೆದಿ ಆಕ್ವಲ್ ಅಂದ ನಿಕ್ಕುಲು ಪೂರ ಪೆಟ್ಟ ತಿನ್ಪುನಕುಲು ಎಪ್ಪುನ ಬಡಿದಿನ ಕೈಟು ಅಂದೆ ಜೇಕೆ ಈಗ ಬಡಿದು ಅಂಚನೆ ಏಪಿನಲ್ಲ ಬಡಿದು ಹಾಕುವೆರು ಏಪಿನ ಬಡಿದಿಲ್ಲ ಹಾಕುವೆರು ಅರಿಜ್ಜಿರ ಅನ್ನು ಇಜದಕ್ಕೇಂದು ಹಿರಿಗಳ ಬಡಿದು ಹಾಕುವೆರು ಅದು ಅವು ಖಾರದ ಜೋರುದದ ಅವು ಕಾರ್ಲದಕ್ಕೆ ಬಾರಿ ಜೋರುದಾನೆ ಪಾಗಲ್ ಹೇ ये प्यार तुमसे ಎನ್ನ ಬುಡೆದಿ ಉಡುಪಿದಾನೆ ಜೋರಿಯೇ ಮದಿಮೆನೆ ಬರ್ಚಿ ಅಂದೆ ಬರ್ಚ ಬೋಡಿತ್ತನ ಮದಿಮೆ ಈಗ ಅಂದೆ ಬೋಡಿತ್ತನ ಬೋಡ ಮದ್ಮೆ ಬೋಡ ಮೇರೆ ಏ ಪಿಜ್ಜಿ ಎರಡು ಕೇಂದುಲು ಎರದಾದ ಮದ್ಮೆ ಬೋಡಿತ್ತನ ಅಂದೆ ಬೊಕ ಉಡುಪಿ ಕಾರ್ಲ ಭಯಂಕರ ಜೋರಿ ಆಯ್ತು ಉಡುಪಿ ಏನು ಕಾರ್ಲ ಬುಡ್ಚಪ್ಪ ಮದಿಮೆ ದೇವರೇ ಬುಡ್ಚಪ್ಪ ಮದಿಮೆ ದೇವರೇ ಈ ತಾತ ಆಂಡತಿ ತಾತ ಮನ್ಪರೆ ಹಾಪು ಬಡಿದು ಮದಿಮೆ ಆದ ಆಂಡತ ನನದಾದ ಮನ್ಪಾರು ಪುಡ್ರೆ ಹಾಪುಡ ಪುಡ್ರೆ ಹಾಪುಜಿ ನನ ಅನ್ಭವಿಸಲಿ ನನ್ನ ಪೂರ ಅನ್ಭವಿಸ್ಲಿ ಕಷ್ಟನ ಪೂರ ಅನ್ಭವಿಸಲಿ ರಂಗನಾಥ ಊಟ ರೀ ತಾಯಿ ಊಟ ಆಯ್ತು ರೀ ನಿಮ್ದಾಯ್ತಾ ಒಂದು ಲೈಕ್ ಕೊಡಿ ಆಯ್ತಾ ಒಂದು ಲೈಕ್ ಕೊಡಿ ಆಯ್ತಾ ನಿಮ್ಮ ಕಡೆಯಿಂದ ನಮ್ಮದು ಊಟ ಆಯಿತು ಚಪಾತಿ ತಿಂದೆ ನಿಮ್ಮದು ಊಟ ಆಯಿತಾ ಏನು ತಿಂದಿರಿ ಮತ್ತು ಹೇಗಿದ್ದೀರಾ ನೀವು ಯಾನು ಕೋಟ್ಯನ್ ಕೋಟ್ಯನ್ ಪಾಪ ಆತ ಅಂದಿ ಇದು ಕೋಟ್ಯನ್ ಇದು ಪಾಪ ಬುಡಿದ್ದೆ ಅದು ಕೋಟಿನತ್ತ ಸೂಟೆ పోయాల అలా నిద్ర వరకు గజ్జి పోయాలి చెప్పారు చెప్పే వద్దు పోయాలి ಇದೇನು ಇದು ನೈಟ್ ಸೂಪರ
ಯಾನ್ ನೈಟ್ ಬಾರ್ದಿಜ್ಜಿ ಯಾನ್ ಚೂಡ್ದಾರ ಬಾರ್ದಿನಿ ಸಾಲಿಯಾನ್ ಫಾರ್ವರ್ಡ್ ಅಲ್ಲಿಗೆ ಬೈ ಯಾನ್ ಚೂಡಿದಾರ ಬಾರ್ದಿನಿ ನೈಟ್ ಬಾರ್ದಿಜ್ಜಿ ಆಲಿತ್ತೆ ಪರಬುನ ಲೈವ್ డిప్పల్ ఇజ్జేజి ఆలన చెప్పాలి ఇప్పుడు జర ಸುಮಾರು ಗೆರೆ ತೋಜು ಸುಮಾರು ಗೆರೆ ತೋಜರೆ ಒಂದು ಚೂಡಿದಾರವೆ ನೈಟಿ ಎತ್ತವು ಚೂಡಿದಾರ ಬಾದಿ ಅರಿ ಅರ್ಜಿತ್ ಪಿ ಬತ್ತನ್ ಪಿ ಹರ್ಷಿತ್ ಪಿ ಸೇ ಹಾಯ್ ಹಾಯ್ ಏನು ಚೊಲ್ಲರು ವನಸಾಂಡಿ ಏ ರಂಗನಾಥ ನೀವೊಂದು ಲೈಕ್ ಕೊಟ್ಟಲಿಲ್ಲ ಆಯ್ತಾ ನನಗೆ ಇದು ಹೋಗಿದ್ದಾವ ಹಾಯ್ ಹಾಯ್ ಏನು ಚೊಲ್ಲರು ಊಟ ಆಯ್ತಾ ಹ್ಞೂ ಊಟ ಆಯ್ತು ರೀ ನೀವು ಲೈಕ್ ಕೊಡಿ ಆಯ್ತಾ ನನಗೆ ಊಟ ಆಯಿತು ನಿಮ್ದಾಯ್ತಾ ಲೈಕ್ ಕೊಡಿ ಆಯಿತಾ ಡಬಲ್ ಟ್ಯಾಪ್ ಮಾಡಿ 90 పోయేరది అంది ఏపీ ఎక్కడితే పోయేరు 90 ಬ್ಯಾಟ್ರಿ ನೀವು ಎಲ್ಲಿಂದ ಹೋಟೆಲ್ ಅಲ್ಲರಿ ಇದು ಹಾಸ್ಪಿಟಲ್ ಮಂಗಳೂರಿನಿಂದ ಹಾಸ್ಪಿಟಲ್ ಇದ್ದೇನೆ ನನ್ನ ಅಮ್ಮ ಹಾಸ್ಪಿಟಲಲ್ಲಿ ಇದ್ದಾರೆ ನಾವು ಹೋಟ್ಲಿಗೆಲ್ಲ ರಾತ್ರಿಗೆ ಎಂತ ಮಾಡೋಣ ಹೇಳಿ ನೋಡಿ ಹಾಸ್ಪಿಟಲ್ ಎಲ್ಲ ಮಲಗಿದ್ದಾರೆ ನೋಡಿ ಆಯಿತಾ ಹಾಸ್ಪಿಟಲಲ್ಲಿ ಇರೋದು ಇಜ್ಜಿ ಎನ್ನು ಕಡಿಮೆ ನೀತಿ ಪುನಿ ಹೌದಾ ಅದೇ ಬಂಗಾರತ್ತವೆ ಒಂದು ಬಂಗಾರತ್ತು ಸಂತೆ ಗುಡ್ ನೈಟ್ ಶೋಭಾ ಯಾರಿದ್ದಾರೆ ಸಿಸ್ಟರ್ ನಮ್ಮ ಅಮ್ಮ ಅಡ್ಮಿಟ್ ಆಗಿದ್ದಾರೆ ನಿನ್ನೆ ಆಪ್ರೇಷನ್ ಆಯಿತು ಅಮ್ಮ ಇದ್ದಾರೆ ಗುಡ್ ನೈಟ್ ಶೋಭಾ ಬಾಯ್ ಟೇಕ್ ಕೇರ್ ಊಟ ರೀ ತಾಯಿ ಊಟ ಆಯ್ತು ರೀ ತಾಯಿ ಯಾರು ಡಾಕ್ಟರು ಕಲ್ಪನಾ ಮ್ಯಾಮ್ ಯಾಕ್ರಿ ಗುರ್ತುಂಟು ನಿಮಗೆ ಬಂಗಾರದ ಮಸ್ತ್ ಕಾಸತ್ತೆ ಐಕ್ಯ ಸಂತೆದೆ ಬಾರ್ದು ಬಂಗಾರ ಬೋರ್ಡರ್ಲೆ ಬರ್ಚು ಕೊನಪುಂಡ ಬಂಗಾರ ಇಜ್ಜದೆ ಐಕ್ಯ ಸಂತಿದ್ದೇನೆ ಬಾರ್ದು ಯಾಕೆ ನಿಮಗೆ ಗೊತ್ತುಂಟಾ ಹರ್ಷಿತ್ ಪಿ ಹೌದಾ ನೀವು ಎಲ್ಲಿಯವರು ಬಂಗಾರಿಗೆ ಬೈ ಬಂಗಾರಿ ಇದೆ ಬಾರ್ಲಿ ಈಗ ಬಂಗಾರಕ್ಕೆ ತುಂಬಾರ ಸುಮಾರು ಇಪ್ಪರೆ ಅವು ಕರಿಮನಿ ಅವು ಒಂಜಿ ಪುನಿ ಅಂದಿಗೆ ಯಾನು ವಿಟ್ಲ ನೀನು ಓ ನಾವು ಮಂಗಳೂರು ನೀವು ಇಟ್ಲವಾ ನಾವು ಮಂಗಳೂರಿಂದ ಮಾತಾಡೋದು ಇತ್ತೆ ಒಂಜಿ ಕುದ್ಯದ ಒಂಜಿ ಉದ್ದದ ರಡ್ಡು ಪಾಡುವೆ ಒಂಜಿ ಕುದ್ಯದ ಇಲ್ಲಾಡು ಇದೇ ಪೋನ ಉದ್ದದ ದಾದ ಮನ್ಪುರಿ ಮುಲ್ಪದ ಆಲ ಉಂಡ ಈ ಜನ ಒಂಜಿ ಬತ್ತ ಮುಲ್ಪದ ಆಲ ಉಂಡ ಮುಲ್ಪುಂಡು ಅಂಬಟ್ಟೆ ಗೊತ್ತೇ ಹಾಕುಜಿ ಕರಿಮೀನಿಂದು
ಮಂಗಳೂರಿನಲ್ಲಿ ಸುರತ್ಕಲ್ ಗೊತ್ತೇ ಅಪ್ಪುಜಿ ಕರೆಮನೆಯಿಂದ ಬಂಗಾರ ಅಗ್ಗತೆ ಅಂದಿ ಬಂಗಾರ ಕೆ ಜಿ ಬರ್ಪೀಡು ಬಲ್ಲೆ ಬಲ್ಲೆ ಕುಲ್ಲುಗೆ ಏಪೆನ್ನ ಓಲು ಕುಲ್ಲು ನೀ ಜೇನ ಬಸ್ ಸ್ಟ್ಯಾಂಡ್ ಕುಲ್ವಲ್ನೆ 2 ಜನ ಬಸ್ ಸ್ಟ್ಯಾಂಡ್ ಕುಲ್ಲೆ ಬುಕ್ಕದಾದ ವಿಶೇಷ ಬನ್ನಿ ವಿಶೇಷ ಪೂರ ನಿಕಲ್ನೆ ಬನ್ನೋಡು ವಿಶೇಷ ಎನ್ಕಲ್ನ ದಾದೊಂಡಿ ಪಾಪದ ಕಲ್ನ ಆಸ್ಪತ್ರೆ ಕುಲೊಂದು ಹಿಂಗಲ್ನ ದಾದಿ ಉಪ್ಪು ನಿಕಲ್ನ ಬನ್ನೋಡು ಕೇಪಿಟಿಡು ಕುಲ್ಲುಡುಗಗೆ ಓಲು ಕೇಪಿಟಿಡು ಕುಲ್ಲೆ ಏಪಿ ಏಪಿ ಈರ್ಮಿನಿ ಬತ್ತಿ ಬಕ್ಕೊಂಡತೆ ಜೇಕೆ ಅನ್ನ ತಿಕ್ಕಲೇವೆ ಕೇಪಿಟಿಡು ಗ್ರೀನ್ ಪಾರ್ಕ್ ಬಾರ್ ಉಂಡು ಮತ್ತೆ ಅಲ್ಲ ತೂಲ ಕೇಪಿಟಿಡು ಅಡೆ ಪೋಲೆ 2 ಜನಲ್ಲ ಅಡೆ ಗೊರ ತಿಕ್ಕಲೇವೆ ಏಪಿ ಈರು ಬತ್ತರ್ನಂಡ ಜೇಕೆ ಅನ್ನಾಗ ಜೇಕೆ ತಿಕ್ಕಲೇವೆ ಪೂರ ಎತ್ತೀರ ಎಣ್ಣೆ ಆ ಜನ ಪೂರ ಆಲ್ರೌಂಡರ್ ಬುಡಿದಿಜ್ಜಲು ಬುಕದಾದ ವಿಶೇಷ ಬುಡಿದಿಜ್ಜಡಿನ ವಿಶೇಷದ ಅದೇ ಬುಡಿದಿಜ್ಜಡು ಬೊಜ್ಜು ಪುನಿ ಮನಿ ಪಂದೆ ಬುಡಿದು ಬರುವೇರು ಪುನಗಲಂಜು ಪರಬು ಪನ್ಪುನಕ್ಕಲು ಅಕ್ಲೇನು ಲೈವ್ ಉರುಲೇರು ಪರಬುಡು ಪನ್ಪುನಕ್ಕಲು ಅಕ್ಲೇನ ಲೈವ್ ಉರುಲೇರು ಯಾರು ವರ್ಮಿ ಗುಪ್ಪುನು ಶೂರ್ ದಿಕ್ಕುವೆ ಅಂದ ದಿಕ್ಕಲೆ ನಮ್ಮ ಒಂಜಿ ಬರ್ಲಾ ಬುಡ್ಪುಜ ಊರ ಉರ್ದಿಗ್ಲಿ ಯಾನಿಜ್ಜಂಡ ಮಗ ಅಲ್ಲಿಗೆ ಬೈಕ್ ಯಾನಿಜ್ಜಂಡ ಮಗ ಅಲ್ಲಿಗೆ ಬೈಕ್ ಅಲ್ಲ ತೂಲ ಸೋದು ಆರ್ಪೋತಿ ಜರ ಆರ್ಕಲು ಒಂದು ಕೆಬಿ ಕೊರು ನಿಂತೇನೆ ಓಲುಂಡು ಇತ್ತ ಬತ್ತ ಬೋಡನಿಕ್ಕು ಅಕ್ಕ ಮುಲ್ಪ ನಾಟಕ ಮಲ್ಪುನಿ ಬೇತಲ್ಲ ಇಡು ನೇಲುನಿ ನಿದ್ರೆ ಬರ್ಪುಜಿ ಕಣ್ಣು ಮುಚ್ಚಿಲೆ ನಿದ್ರೆ ಅರ್ಪುಂಡು ಇಜಿ ಒಂಜಿ 90% ಜೆಪ್ಪುಲೆ ಎಡ್ಡೆ ನಿದ್ರೆ ಅರ್ಪುಂಡು ನಾನೇ ನಿದ್ರೆ ಬರಂದೆ ಇಜ್ಜಿ ಮಗ ಅಲೆ ಬಿಂಗಿರಿ ಅಲೆಗೆ ಸೊ ಓನ್ವಿಕು ಪುನಿ ಟೈಮ್ ದಿಕ್ಕಿಂಡ ತಿಕ್ಕುವೆ ಅನ್ನರೆ ದಾದೆ ಪಾಪಯ್ಯ ಯಾರು ಇರೆಂತು ಓಡಿ ಬಂದ ಆ ನಮ್ಮನೆ ಪಾತಿರ್ ಮುಂದೆ ಹೊರ ಕೇಪಿಟಿ ಬೋಪಿನಿ ಅವಳು ಉಂತಾರೆ ಬನ್ಪುನಿ ಬೂಪುನಪ್ಪ ಅಕ್ಕ ಪನ್ ಶೋಭಾ ಗುಡ್ ನೈಟ್ ಅಕ್ಕ ಗುಡ್ ನೈಟ್ ಶೋಭಾ ಚೋಚನಾ ಚೋಚಿಲೆ ಬಾ ಯಾಲ ಚೋಚನೆ ಕಮ್ಮಿದ ಬರ್ದು ಬಿಂಗಿರ್ತುಂಡಿ ಕೇಪಿಟಿ ಬಾರ್ದು ಮೀಟಾಕ ಆಲೆ ನಿನ್ನ ಅಮ್ಮೆ ತೋಜೋಡು ಮಮತಾಜ್ ರಮೀಜ್ ಐ ಲವ್ ಯು ಎನ್ನ ಲವರ್ ಬತ್ತಿಂದಲೆ ಮಮತಾಜ್ ರಮೀಜ್ ಅವು ಎನ್ನ ಲವರ್ ಮಮತಾಜ್ ಎನ್ನ ಲವರ್ ಬತ್ತಿ ಈತ ಸಮಯ ಪಾಡುಜರ ಎಡ್ಡೆ ಉಂಡು ಅಮ್ಮ ಹೇಗಿದ್ದಾರೆ ಅಮ್ಮ ಹುಷಾರಿದ್ದಾರೆಯಾ ನಿನ್ನೆ ಆಪ್ರೇಷನ್ ಆಯಿತು ಇನ್ನು ಇದು 2ನೇ ಸರಿ ಬಂದಿದ್ದು ನಾನು ಇದಕ್ಕೆ ಹಾಸ್ಪಿಟಲ್ಗೆ
ಇನ್ನಿಲ್ಲ ಒಂತ ಜನ ಬೈದಿರತ್ತಿಲ್ಲ ಇವು ಅಂದು ಶೋಭಾ ಬರೋದಿಲ್ಲೇನು ಇಕ್ಕ ಬೈಗೆ. ನೀನು ಹೇಗಿದ್ದೀಯಾ? ಕುಲ್ಲಿಯವ ನೀನು ಹೇಗಿದ್ದೀಯಾ? ಅಂದರೆ ಒಮ್ಮೆ ಆಪರೇಷನ್ ಆಯಿತಾ, ಅದು ಇನ್ಫೆಕ್ಷನ್ ಆಗಿ ಅದು ಒಳಗೆಲ್ಲ ಎಂತ ಹುರಿದಿದೆ ಹೇಳ್ತಾರಲ್ಲ, ಎಂತ ಕೆಟ್ಟದಾಗಿದೆ. ಅದನ್ನು ಒಳ್ಳೆ ಫುಲ್ ತೆಗೆದು ಸ್ಟಿಚ್ ಮಾಡಿದೆ. ಏತು ಜನ ಬರಡು ನಿಕ್ಕಿದಾನೆ ಸೂಟೆ. ಸೂಪರ್. ನೀನು ಎಲ್ಲಿದ್ದೀಯಾ? ಮನೇಲಿದ್ದೀಯಾ? ನಿಂಗೆ ಬರ್ಬೋದಿತ್ತಲ್ವಾ ಏಜಿಗೆ ಬಾರ. ಹತ್ತಿರ ಉಂಟಲ್ಲ ನನಗೆ. ಗೊತ್ತಿಲ್ಲವಾ, ಅದು ಇದಾಗಿದ್ದು, ಇನ್ಫೆಕ್ಷನ್ ಆಗಿದ್ದು. ಅವಳುಂಡು. ಹೌದು, ನೀನು ಹೇಳಿದೆಯಲ್ಲ ಹುಷಾರಿಲ್ಲ ಅಂತೇಳಿ. ಏನಾಗಿದೆ ಈಗ? ಹೇಗಿದ್ದೀಯಾ ಅಕ್ಕ? ಯಾನ್ ಎಡ್ಡೆಡು ಬಂತೆ ಪನ್ಶೋಭಾ. ಹೇಗಿದ್ದೀಯಾ ಪನ್ಶೋಭಾ? ನೀನು ಇನ್ನೂ ಕೂಡ ಹುಷಾರಿಲ್ಲ ಎಂತ ಮಾಡ್ತಿ? ದಾದೇನು ಚೂಟೆ ದಾದಾಗೆ ವಾಂಚಿದ ಅಜ್ಜಿ ಇದೊಂಜಿ ಅಲ್ಲೊಂದು ಅಕ್ಕಡೆ ಬಂಗದೆ ಪವನಿ. ಯಾನ್ ಸುದ್ದಿ ಪೂಜಿ ದಾಯೆ ಗಡಿ ಅಂಚ ರೆಸ್ಪೆಕ್ಟ್ ಇಜ್ಜಂದೆ ಖಾತಿರ್ ಬೇಜಾರಾಪುಡಕ ಯಾನ್ ಬೊಕ್ಕಲ ರೀಪ್ಲೇ ಕೊರ್ಪುಜಿ. ಬೇಜಾರು ಮನ್ಪೊಚ್ಚು ಶೋಭಾ. ಆಂಡತ ಒಕ್ಕೂಡ ದಾಯಿಗೆ ಶೋಭಾ. ನಮ್ಮ ಲೈವ್ ಪುನತ 6 ಗಡಿಗೆ ನಿಂಡ ಲೆತ್ತು ಪಾತಿರಂದಿಲ್ಲ. ಅರ್ನ ಮನಸ್ಸಲ್ಲಿ ಇತ್ತುದನ್ನ ಪಾತಿರುವೇರ ಬನ್ನಿ ಈ ಆತು ಪಾತೇರ ಅರ್ನ ಮನಸ್ಸಿಲ್ಲ ಪಣ್ಣಿನ ಪೂರ ಇತ್ತುದು ನಿತ್ತೆ ನಿನ್ನ ನೀತು ಕುಟು ಪಾತಿರುವೇರ. ಅದಗನೆ ಪಾತೇರ ಬುಡ್ದು ಪೋತುವೇರು. ಜ್ವರ ಬಂದು ತುಂಬ ವೀಕ್ ಹಾಕಿದ್ದೇನೆ. ಹೌದಾ? ಆಸ್ಪತ್ರೆಗೆ ಹೋಗಿದ್ದೀಯ ನೀನು? ಆಸ್ಪತ್ರೆಗೆ ಹೋಗಿದ್ದೀಯಾ? ಆಸ್ಪತ್ರೆಗೆ ಹೋಗ್ಬೇಕಿತ್ತಾ? ಇನ್ನು ಸುದ್ದಿ ಪೂರ್ಚಿ ಬನ್ನಿ ಅವಿಯೇ ಬನ್ನ ಆರ್ಕೇನು ಜೀರ ಆರು ಪಾತ್ರ ತಿಲ್ಲಿ. ಈಗ ಹೇಗಿದ್ಯಾ? ಹುಷಾರಾಗಿದ್ಯಾ? ಮನೇಲಿದ್ಯಾ? ತಾಯಿ ಮನೇಲಿದ್ಯಾ? ಈಗೆಲ್ಲ ನಿನ್ನ ಅಮ್ಮ ಹೇಗಿದ್ದಾರೆ ಅಂತ? ಅಮ್ಮ ಮತ್ತೆ ಅಪ್ಪ ಬಂತು ಪೊರ್ತು ಉಂಟು ಲೆಕ್ಕ ಕೆಲವು ಬರ್ಪೇರು ಅಂದ ದಿವಸ ಬೈಕ್ ಉಂಟೊಂದಿನಿ ನಿದ್ರೆ ಬಂದಿದ್ದ ಅಲ್ಲಿಗೆ ಬೈಗೆ ಕೋಡೆ ಬರ್ತೀನಿ ಹಾಕಲು ಅಂದು ನಾನು ಮನೆಯಲ್ಲಿದ್ದೇನೆ. ಹೌದಾ? ಜಾಗ್ರತೆ ಮಾಡ, ಈಗ ಜ್ವರ ಎಲ್ಲ ಹಾಗೆಲ್ಲ ಬಿಡಬಾರ್ದು. ಫಾರೂಕ್ ಮ್ಯಾಂಗ್ಳೂರು, ಗುಡ್ ನೈಟ್, ಶುಭರಾತ್ರಿ ಅಮ್ಮ. ಓಕೆ ಫಾರೂಕ್, ಗುಡ್ ನೈಟ್, ಟೇಕ್ ಕೇರ್. ಅಮ್ಮನ ಚೆನ್ನಾಗಿ ನೋಡಿ ಆಯ್ತಾ? ನಿನ್ನ ಮಿತ್ತು ಪೋಯಿನ ಅಜ್ಜಿರು ಬರ್ಪುನಿಯಾ? ಆಯ್ಷೆ ಇದ್ಲ ಒಟ್ಟಿಗೆ? ಹೌದಾ? ಓಕೆ ಅಮ್ಮ, ಥ್ಯಾಂಕ್ ಯು ಫಾರೂಕ್ ಅವರೇ. ಇಂದಿರಮ್ಮಗ್ಲ ಫಸ್ಟ್ ಸಿಜ್ಜಂಡು ಇತ್ತೆ ಎಡ್ಡೆ ಉಂಡು ಅಂಚೆನಿ ಹಿರಿಗ್ಲ ಆಪುಂಡು ತುಲೆ ಅಂದ್ಯ ಶೋಭಾ ಆವಾಡು ಬಂದು ಕಾಪುಂಡು. ಈಗ ಹೇಗಿದ್ದಾಳೆ? ಹೇಗಿದ್ದಾಳೆ? ಯಾರು? ಯಾರ ಅಮ್ಮ ಹೇಗಿದ್ದಾರೆ ಅಂತನಾ? ಹೀಗಿದ್ದಾರೆ, ಹುಷಾರಿದ್ದಾರೆ, ಪರವಾಗಿಲ್ಲ. ಶೋಭಾ ಒಂದು ಎನ್ನ ಫ್ರೆಂಡಿಯ ಮಮತಾಜಿಂದು ಇಂದ್ರಮ್ಮ ಮರ್ದು ಪಾಡ್ದುಂಡಲ್ಲಿ ಹೋಯ್ತು ಕಕ್ಕವನಿ ಮರ್ದು ಪಾಂಡ ಕಕ್ಕವಲ್ಲಿ ಅಜ್ಜಿ ಮರುಗಣ ಕಕ್ಕವಲ್ಲಿ
ಈರೊಂಜಿ ದಿನ ಇಲ್ಲಾಗ ಹೋದು ಫ್ರೆಶ್ ಅಪ್ ಅದು ಬಲ್ ಯಾನ್ ಮುಲ್ ಫ್ರೆಶ್ ಅಪ್ ಆಪೆಯ ದಿನೋಲ ಮುಲ್ ಮೀಪೆ ಬಯ್ಯಾನಾಗ ಇತ್ತೆತ್ತು ಇನ್ನಿತ ಎಕಡೆ ಮೀಯನ ಬಯ್ಯಾಗ ಮೀದು ಡ್ರೆಸ್ ಚೇಂಜ್ ಅಂತ ಮೇಯ್ಕ್ ಮೀಯ ಕೋಡ ತರಕೆ ಮೀತೇನೆ ಮೇಯ್ಕ್ ಮೂಲು ತರಕ್ಕೆ ದಿನೋಲ ಮೀಪಿಜಿ ಅಂಚ ಮೀದು ಮಾತ ಕುಲ್ವೆ ನಮಗೆ ಸಿಕ್ಕಿದೆ ನನಗೆ ಪುಣ್ಯ ಅಮ್ಮ ಅದೇ ಸಾಕು ದೇವರು ಕೈ ಬಿಡಲ್ಲ ಆಶೀರ್ವಾದ ಅದು ನಿಜ ಅದು ನಿಜ ದೇವರು ಯಾವತ್ತೂ ಒಳ್ಳೆಯವರನ್ನು ಕೈ ಬಿಡೋದಿಲ್ಲ ಆಯಿತಾ ಇರೇನ ಅಂಡಲ ಏರ್ಲಿ ಇಜ್ಜೆ ಶೋಭ ಏನು ಏರಿನ ಉಂಟವನು ಫ್ರೆಶ್ ಅಪ್ ದಾಯ ಏನು ಮೂಲ ಮೀದು ಮಾತ ಕುದುಂಬ ಕೊಂಚು ಜಪ್ಪುಜರ ಒಂದು ಇಜ್ಜಿಯ ಕುಲೋನ್ಯಾನ್ ನೀನು ಎಲ್ಲಿದ್ದೀನಿ ನಾನು ಏಜೆಯಲ್ಲಿದ್ದೇನೆ ಈ ಫ್ರೆಶ್ ಆಯರೆ ಪೋನ ಗಾಲಿ ಸೂಟೆ ಉಂಟು ಅಲ್ಗೆನಾ ಅಜ್ಜಿ ಪೊಕ್ಕಡೆ ಬುಡಿದೆಪ್ಪುನಲ್ಲಿ ಪಾಪ ಅಲ್ಲಿ ದುಂಬಿ ಹೋಗ್ಬಿಡು ಅಲ್ಲಿ ಪೊಕ್ಕಡೆ ಒಕ್ಕಡೆ ಬಂದದು ಅಲ್ಲಿ ನುಂಜು ವಾನ ಮಾಡಿ ಮಂತ್ ದೀಪಾರ ಇಲ್ಲಿ ಹೌದು ಹೌದು ಅಂತ ಹಾಸ್ಪಿಟಲ್ ಇದ್ದೇನೆಯಾ ನೋಡು ಅಮ್ಮ ಅಲ್ಲಿ ಮಲಗಿದ್ದಾರೆ ನೋಡು ಹಾಸ್ಪಿಟಲ್ ಇದ್ದೇನೆ ನಾಳೆ ಸಿಗುವಮ್ಮ ನೀನು ಕೂಡ ಹಾಸ್ಪಿಟಲ್ ಮಲಗುದು ನಾನು ನಂದು ಲೈಫೇ ಹಾಸ್ಪಿಟಲ್ ಆಗಿದೆ ನಂದು ಮನೆ ಹಾಸ್ಪಿಟಲ್ ಆಗಿದೆ ದೇವಲೋಕ ನಾಯಿ ಬೊಗಳಿದರೆ ದೇವಲೋಕ ಹಾಳಾಗಲ್ಲ ನಂದು ಕೂಡ ಅಷ್ಟೇ ನಾನು ಮಲಗಿದ್ದೆ ಹಾಸ್ಪಿಟಲ್ ಹೌದಾ ಈಗ ಮನೇಲಿ ಕರ್ಕೊಂಡು ಬಂದ್ರ ಮನೆಗೆ ನಾಳೆ ಡಿಸ್ಚಾರ್ಜಾ ಚೆನ್ನಾಗಿ ನೋಡಿ ಆಯ್ತಾ ಏನು ತೊಂದರೆ ಆಗದಾಗಿ ನಾಯಿ ಬೊಗಳಿದರೆ ದೇವಲೋಕ ಹಾಳಾಗಲ್ಲ ನಾಯಿ ಬೊಗಳಿದರೆ ಕಲ್ವೇರು ಬರಲ್ಲ ಓ ಅಜ್ಜಿ ಅಜ್ಜಿ ಡಾಕ್ಟರ್ ಹೇಳಿದ್ದು ಮತ್ತೆ ಗೊತ್ತಿಲ್ಲ ಇಲ್ಲ ಸರಿ ಆಗ್ತದೆ ಆಯ್ತಾ ಡಾಕ್ಟರ್ ಹೇಳಿದ್ರೆ ದೇವರು ಹೇಳಿದಾಗೆ ಆಯ್ತಾ ಮೂಲ ಬಗ್ಗೆ ಎತ್ತು ಮೀಂಡಲ್ಲ ಆತ ಶೋಭ ಯಾ ಮೂಲೆ ಮೀದುಂಡದ ಅಲ್ವ ಬೆಚ್ಚ ನೀರು ಬರ್ಪುನದ ಐಟು ಕುಂಟು ಪುರ ಪಾಡ್ದು ಅರ್ಧದು ಪುರದು ಪಾಡ್ದು ಬುಲಿ ನೀನು ಅಷ್ಟೇ ನೋಡಿತ್ತು ನಾನು ನೋಡ್ತಿದ್ದೇನೆ ಅಂತ ನಾನು ನೋಡ್ತಾ ಇದ್ದೇನೆ ಆವಾಗಲೂ ನಾನೇ ನೋಡಿದ್ದು ಇವಾಗಲೂ ನಾನೇ ನೋಡಿದ್ದು ನಾನೇ ಇರೋದು ಕಟ್ಟುವೆ ಅಮ್ಮ ಬೆಂದರು ಪಾಯಿರತ್ತಂಡ ಅಪ್ಪ ಪೋದ್ಬಲ್ಲ ಕುಡ ಮೀನು ಪಾಯಿರತ್ತನ ಅಡ್ರಲ್ಲಿ ಹಾಕ್ಕೊಡ್ಚು ವಾಟ್ ಡು ಇಜ್ಜರೆ ಎಲ್ಲ ಐ ಲವ್ ಯು ಐ ಲವ್ ಯು ಟೂ ಮಮ್ಸದು ದಾದಾ ಚೂರು ಉಂಡಾರ ನಿಮಗೆ ಹೆಲ್ಪ್ ಬೇಕಾದರೆ ನಮಗೆ ಕೇಳಿ ಅಮ್ಮ ಜೀವಕ್ಕೆ ಜೀವ ಕೊಡ್ತೀನಿ ಖಂಡಿತ ಆಯಿತಾ ಆ ಟೈಮ್ ಬರಲಿ ದೇವರು ಒಳ್ಳೇದು ಮಾಡಲಿ ತಾಯಿ ನಿಕ್ ಜನಗತಿ ಮನ್ಪೇರೆ ಉಂಡಾ ಸುಟೆ ಐ ಮಿಸ್ ಯು ಸಾರಿ ಓಕೆ ಬಾಯ್ ಅಂತ ಟೇಕ್ ಕೇರ್ ನಿನ್ನ ನಾಳೆ ಸರಿ ಮಾಡ್ತೀನಿ ಕಿಶೋರ್ ಅವು ಎನ್ನ ಲವರಿ ಅವು ನೀನೇರ್ದು ದುಂಬು ಇಂಕಲ್ ಲೈವಿಗೆ ಬೈದೋಕೆ ಕಿಶೋರ್ ಅವೇನ ಲವರಿಯಾ ಅವೇ ಮಮತಾಜ್ ಮುದ್ದಿನಮ್ಮ ಥ್ಯಾಂಕ್ ಯು ನಾನು ಈ ಕಿಶೋರ್ ಇದ್ದಾನೆ ಅವನ ಹತ್ರ ಹೇಳೋದು ಅದು ನನ್ನ ಲವರ್ ಅಂತ ನಿಮ್ಮಲ್ಲಿ ಎಷ್ಟು ಗಂಟೆ ಆಯಿತು ಇಲ್ಲಿ 10:57 ಆಯಿತು 10:57 ಆಯಿತು 11ಕ್ಕೆ 3 ನಿಮಿಷ ಉಂಟು ಮಾರ್ರೆ ಸೂಟೆ ಬಂಡ ಜಾಗ್ರತೆ
ಊಟ ಕೊಂಡು ಜಾಗ್ರತೆಗೆ ಆಗಿದ ನಿಕ್ ಸಮ್ಮಾನ ಮಲ್ಪಡ ಸೂಟ ಐದು ಮಾಡ್ಕೊಡ ನಿನ್ನ ಬುರ್ಚಿಯ ಶೋಭಾ. ಇಲ್ಲಿ ಎಷ್ಟು ಗಂಟೆ ಆಯಿತು ಗೊತ್ತುಂಟ? 11 ಇಲ್ಲಿ ಟೈಮ್. ಅದು ಹೇಗೆ ಒಂದೇ ಊರು ಅಲ್ವಾ? ನಂದು ಹಿಂದೆ ಉಂಟಾ ಅಂತ ಗಡಿಯಾರ ಹಾಗಾದರೆ? ನನ್ನ ಗಡಿಯಾರ ಸರಿ ಇಲ್ವಾ ಹಾಗಾದರೆ? ಅಲ್ಲ ಶೋಭಕ್ಕ 6 ಮಣಿಪಂದ ಕುಲ್ಲುಂಡ ದಾಲಮನಿ ದಾದೇನಿಯ ಕಿಶೋರು ದಾಲಮನ್ ಪೇರು ಯಾವ ಊರು? ಬೇಜಾರು ಮಾಡಬಾರದು, ಯಾವಾಗಲೂ ಖುಷಿಯಿಂದ ಮಾತಾಡಬೇಕು, ಅದೇ ನನ್ನ ಆಸೆಯಮ್ಮ. ಯಾರು ಬೇಜಾರು ಮಾಡಬಾರ್ದು ಅಂತ ಯಾರು ಬೇಜಾರು ಮಾಡಲಿಲ್ಲ ಆಯಿತಾ? ಎಲ್ಲರೂ ಖುಷಿಯಿಂದ ಇದ್ದಾರೆ, ನೀವು ಕೂಡ ಅಷ್ಟೇ ಖುಷಿಯಾಗಿರಿ. ಊಟ ಆಯಿತಾ? ಹೌದು ಮುಂತ ನಾನು ಚಪಾತಿ ತಿಂದೆ. ಈಗಲೂ ಒಂದು ಲೈಕ್ ಕೂಡ ಲೈವ್ದಲ್ಲ ಸಾವ ಆಯ್ತಾ? ಯಾರು ಪಾತಿರ್ನತೆ ಪಾತಿರರು ಸೂಟೆ ಪನ್ಪು ಜವ ಸುಪ್ಪನ ಹಾಕಿ ಬಂಪೆ. ಕಿಶೋರು ನಿಮ್ಮ ಪರಿಚಯ ಉಂಟು? ಯಾರಿಗೆ? ನನಗೆ ಇಲ್ಲ, ಆ ಲೈವಲ್ಲಿ ಬಂದೇ ಪರಿಚಯ ಆಗಿದ್ದವನು. ನಿಮಗೆ ಪರಿಚಯ ಉಂಟಾ ಫಾರೂಕು? ನಂದು ಇನ್ಸ್ಟಾಗ್ರಾಮ್ ಇದೆ ಆಯಿತಾ? ನಾನು ಬೆಳಿಗ್ಗೆ ಕಾಲ್ ಮಾಡ್ತೀನಿ. ಓಕೆ ಬಾಯ್, ಟೇಕ್ ಕೇರ್. ನಾಳೆ ಬೆಳಿಗ್ಗೆ ಕಾಲ್ ಮಾಡು, ವಿಡಿಯೋ ಕಾಲ್ ಮಾಡು. ಓಕೆ ಲೈವ್ಗೆ ಬರ್ಪುಜಿ ನನ್ನ ರೆಸ್ಪೆಕ್ಟ್ ಇಚ್ಚಿನ ಯಬ್ಬಾದ ಶೋಭಾಯಿ ಆರ್ನಿಕ್ ಗೊತ್ತಿಜ್ಜ ಸೂಟೆ ಕವಿನಲ್ಲಿ ಇಪ್ಪೇರು ಸೂಟೆ ಬಂದು ನಮ್ಮಲ್ಲಿದ್ದಾರೆ 2 ಜನ ಇದ್ದಾರೆ ಬಸ್ಸಲ್ಲಿ. ಯಾರು ಕಿಶೋರ್ ಇದ್ದಾರಾ ನಿಮ್ಮ ಬಸ್ಸಲ್ಲಿ? ಈ ಎಂಚಿನ ಈತ ಪಾತೆ ಈ ಯಾರೇನು ಕೂಡ ಅಂತಂದಿಲ್ಲಕ ಒರಾಂಡು ಮುಗಿಲು ಶೋಭಾ ಮಂಡ್ಯ ದಿಯ ಇಜ್ಜಿ ಬಾಯ್. ಓಕೆ ಲವ್ ಯು, ಐ ಲವ್ ಯು ಟು. ಐಕೆ ಪತ್ತು ಕಮ್ಮಿ ಪಾತೆ ಶೋಭಾ ಕೋಪ ಮನ್ಪೊಡ್ಚಿ ಪಿರದಾಗ 6 ನಿನ್ನ ಫಸ್ಟ್ ಅಂಚೆನತ್ತ ಸೂಟೆ ಕವಿ ಬರ್ತದ ಸೂಟೆ ಬಾಲ್ಲು ಸೂಂಟಿ ಬಂಪೇರು. ನಾನು ಲೋಕಲ್ ಬಸ್ಸಲ್ಲಿ ಹೋಗ್ತೀವಿ, ಎಲ್ಲದರ ಇರ್ತಾರೆ. ಹೌದಾ? ಪಾತೆರ್ನ ಪೋಪುಜಿ ಈ ಪಾತೆರ ಬೋಚಿ ಈ ಮಲ್ಲ ಸುಪ್ಪನ ಹಾಕಿ ಅಲ್ಲ ತೂಲ ನಿನ್ನನ್ನು ಬಿಡ್ರೆ ಮನಸ್ಸು ಅಜ್ಜಿಗೆ ನಿನ್ನ ಪೊಕ್ಕಡೆ ಜನ ಕೋಪ ಅರ್ಪವನು. ಎನ್ನ 8 ವರ್ಷದ ಗೊತ್ತಿಲ್ಲ, ಎಷ್ಟು ವರ್ಷದ ನಂದು ಮತ್ತೆ ನಿಂದು ಲವ್ 20 ವರ್ಷದ ಲವ್ ಎನ್ನಲ್ಲ. ನಿಮಗೆ ಸೆಪರೇಟ್ ರೂಮ್ ಕೊಟ್ಟಿದ್ದಾರೆ? ಇಲ್ಲ ಎಲ್ಲ ಒಟ್ಟಿಗೆ ಜನರಲ್, ನಾವು ಫುಲ್ ಒಟ್ಟಿಗೆ ಇದ್ದೇವೆ. ಎಂಚಿನ ಲವ್ ಬಂಡ ನಿಕ್ಕದ ಸೂಟೆಗೆ ಎಂಚಿನ ಲವ್ ಬಂಡ ಯಾನೆಲ್ಲ ಗುಡ್ಡು ಕುರ್ರೆಜ್ಜಿ ಎಂಕಲ ಜೀವ ದೇಹ ಬೇತಾಯನಲ್ಲ ಜೀವ ಒಂಜಿ ಅರ್ಥಂಡ ಕಿಶೋರು. ಮಮತಾಜ್ ಪಂಡ ಎನ್ನ ಫ್ರೆಂಡ್ ಅರ್ಥಂಡ ಎಂಕುಲು ಜಾತಿ ಬೇತಾಯಂಡಲ್ಲ ಎಂಕುಲು ಒಂಜಿ. JK ಹಾಯ್ ಸೂಪರ್ ಥ್ಯಾಂಕ್ ಯು ಅಕ್ಕ. ಈ ರೌಲು ಇಪ್ಪಲ ದಾಲ್ ಸಾರ ಕ್ಯಾಂಟೀನ್ ಕಚ್ಚಿ ಪುಜ್ಜ ಕ್ಯಾಂಟೀನ್ ಉಂಡಿ ಕಂಡ್ರೆ ಪೂಜ ರೇಟು ಜಾಸ್ತಿ ಶೋಭಾ ಒಲ್ಪದಾರು ಆಲ್ಕುಡ್ಲ ಸೂಪರ್ ಎಂಕುಲು ಫಸ್ಟ್ ಒಟ್ಟಿಗೆ ಇತ್ತ ನೆರೆಕೆರೆ ಅದು ಅಲ್ತು ಕಾಲು ಬೇತ ಪೋಯಾಲು ಅಂಚಾಲಿತ್ತ ಕುಡ್ಲಡಿಪ್ಪುನು ഞാൻ പോത്തെ ಅಲ್ಲೆಲ್ಲ ಎಂಕುಲು ಪೋಂಡ ಎಂಕುಲು ಕಾಂಡಿದ ಬೈ ಮುಟ್ಟ ಪಟ್ಟಂಗ ಹಾಕಿದ ಕುಲ್ಲುನಿ ಕ್ಯಾಂಟೀನ್ಗೆ ಕಾಸಿ ಕೊರ್ಪನ ಸುಟ್ಟೆ ಅದೇ ಅಜ್ಜಿ
ಅಲ್ಲಿ ಪನ್ಪುನೇಗಲ ಇರು ಪನ್ಪುನೇಗಲ ಅಲ್ಲಿಂದ ಆಯ್ಗೆ ಉಪ್ಪುವರೇರು ಅಲ್ಲ ಬಾಯ್ ಎಡ್ಡೆ ಪುನೇರಿ ಕೇಂದ್ರ ಇರೇ ಕೇಂದ್ರ ಎಡ್ಡೆ ಹಾಕೊಂಡ ಪೆರ್ನಾಳಲ್ಲಿ ಒಟ್ಟಿಗೆ ಉಪ್ಪ ಇಲ್ಲಾರ್ದು ಪೂಜೆರು ವನಸು ಇಜ್ಜು ಶೋಭಾ ಮುಲ್ಪನೆ. ನನ್ನ ಹೆಸರು ರಿಯಲ್ ಹೆಸರು ಮೊಹಮ್ಮದ್ ಫಾರೂಕ್. ನನ್ನನ್ನು ಬಸ್ಸು ಹೆಸರು ಕರೆಯೋದು ಹರೀಶ್ ಕುಮಾರ್ ಹೆಗ್ಡೆ ಕರೆಯೋದು. ಹೌದಾ, ಅದು ನಿಮ್ಮ ಇದರಲ್ಲಿ ಗೊತ್ತುಂಟಲ್ಲ, ಫಾರೂಕ್ ಮ್ಯಾಂಗ್ಳೂರು ಅಂತ ಬರ್ದಿದೆ ಅಲ್ವಾ. ನಿಮ್ಮನ್ನು ಕರೆಯುವುದು ಹರೀಶ್ ಕುಮಾರ್ ಅಂತನಾ? ಹೌದಾ, ಗ್ರೇಟ್. ನೀವು ಎರಡು ಹೆಸರು ಇಲ್ಲೆಲ್ಲ ಅಡಿಗೆ ಏನು ಮನ್ಪುನಿ ಆರು ಮನ್ಪೇರಿಯ ಹಸ್ಬೆಂಡ್ ಇಲ್ಲ ತಾರ್ ಮನ್ಪೇರು ಬಕ ಮಗಲುಲ್ಲ ತಾಲ್ಲ ಮನ್ಪುಗೆ ಆಕುಲ್ಲ ಸಾರ ಅನ್ಪುನು ಇಲ್ಲದ ಕೊರುದಾನ ಆಪು ಜನಕ್ಕೆ ಒಂದು ದಾದನ ಹಿಂಗೆ ಗೊತ್ತುಂಡು. ಈ ಶೋಭನ ಗುರ್ತದನೆ ಅದಿಪ್ಪು ಐಕ್ಯಾರ ನಮ್ಮನೆ ಪಾತೆಯನ್ನು ಸುಗಮ ಟೂರಿಸ್ಟ್ ಅಂದ ಗುರ್ತುಂಡ ನಿಕ್ಕು. ನನಗೆ ತುಂಬ ಜನ ಕರೆಯುವುದು ಹರೀಶ್ ಕುಮಾರ್ ಕರೆಯುವುದು. ಹೌದಾ, ಓಕೆ, ಗ್ರೇಟ್. ನೀವು ಎರಡು ಹೆಸರು, ನೀವು ಒಳ್ಳೇದಲ್ವಾ. ಟೆನ್ಷನ್ ಮನ್ಪೋಚಿ ಮಾತಾ ಸರಿ ಆಪು ಅಂದು ಶೋಭಾ ದೇವೇರುಳ್ಳೇರಿಯಾ ಎಂಕು ದೇವೇರು ಕೈ ಬಿಟ್ಟು ಪೂಜೆ ಬಂದ ನಂಬಿಕೆ ಉಂಡು. ತಾತ ಏರು ಹೆಲ್ಪ್ ಮಾಡ್ತಿದ್ದ ದೇವೇರನ್ನು ಹೆಲ್ಪ್ ಮಾಡ್ತೀರಿ ಎಂಕು. ಎನ್ನ ಪರಿಸ್ಥಿತಿ ತೂದು ಬಾಕಿದಕ್ಕೂ ತೆಲಿಪೇರು ದಾದ ಮನ್ಪೋಲ್ ತೂಕ ಪಾಂಡದು ಆಂಡ ತೂಕ ದೇವೇರು ನೀತ ಡಿರೆಕ್ಟ್ ಅಂದ ಆವ ಮುಂತ ಇನ್ಸ್ಟಾಗ್ರಾಮ್ ಉಂಟವ ನಿಂದು? ನಂದು ಉಂಟು, ಇದೇ ಇದೇ ಇನ್ಸ್ಟಾಗ್ರಾಮ್ ಕುಡ್ಲ ಬೀರ್ಬಸ್ ಅಂತ. ಕಾಲ್ ಬರ್ಪುನೇರ್ನ ನನಗೆ ತುಳು ಭಕ್ತಿ ಗೀತೆಗಳು ಗೊತ್ತುಂಟು. ಹೌದಾ, ಗ್ರೇಟ್. ನೀವು ಅಂದಂದು ಮಾತ ಸರಿ ಹಾಕೊಂಡು ನಿನ್ನೆಲ್ಲ ಪರ್ನ ಬಿರಿ ಅಂದು ಸೂಟೆ ಅಜ್ಜಿಗಳ ಸೋಬಗಲ ಗಲಾಟೆ ಒಂದುಂಡು ಕಿಶೋರು ಯುದ್ಧ ಮೂಲ ಯುದ್ಧ ಕಾಂಡ ಒಂದುಂಡು ಪೆಟ್ಟ ಒಂದುಂಡು. ಲ್ಯಾಂಡ್ಲೈನ್ಗ ಅಂದ ನನ್ನ ಫ್ರೆಂಡ್ಸ್ ತುಳು ಇರೋದು ಒಟ್ಟಿಗೆ ಡ್ಯೂಟಿ ಮಾಡಿದ್ದು ಬಸ್ಸಲ್ಲಿ ಆನಂದ್ ಗೌಡ. ಹೌದಾ, ಎಲ್ಲರೂ ಮಿಕ್ಸ್, ನೀವು ಒಳ್ಳೇದು. ವನಸ್ ಕರ್ನವಲಿ ಇಲ್ಲದು ಏಜೆ ಮುಟ ತಾನಿಕ್ಲೇದು ಅಂದ್ಯ ಮುಟ್ಟ ದಾದಂಪುಲು ಏರು ಕನ್ಪುನ ಕೊಡಲೇರು ಲ್ಯಾಂಡ್ಗೆ ಕಾಲ್ ಬರ್ತಂಡ ಪೋದು ದೆಪ್ಪು ಅತ್ಯಶೋಭ ಸತ್ಯವ ಈ ಅಜ್ಜಿ ಅಜ್ಜಿ ಹತ್ತಿರ ಗುರ್ತದನ ಆ ಬಾರಿನ ಬೇರೆ ಬರ್ತಂದಲೇರು ಗುರ್ತು ಇಪ್ಪಡು ಗೊತ್ತಣ್ಣ ಐಕ್ಯ ನಮ್ಮನೆ ಒಟ್ಟಿಗೆ ಹೋಗ್ತೀವಿ, ದೇವಸ್ಥಾನ ಹೋಗ್ತೀವಿ. ಹೌದಾ, ಒಳ್ಳೆಯದು. ದೇವರು ಒಂದೇ ಅಲ್ಲ. ಮುಂತ ಅಮ್ಮ ಮನೆಗೆ ಬರಲಿ ಆಯ್ತಾ, ನಾನು ಮತ್ತೆ ಬರ್ತೇನೆ. ನೀನಿಲ್ಲ ಅಲ್ಲ, ಅಜ್ಜಿಗೆ ತಿಂದಿನ ಜಾಸ್ತಿ ಆತಂಡು ತೋಜೋಡು ಬಂಜಿ ಗಟ್ಟಿ ಆತಂಡು ಯಾರು ಉಂಡೇರಿಗೆ ಅವೇ ಪನ್ಯತೆ ಅದು ತಪ್ಪದು ಬೈದಿಂದ್ರು ಜೋಡು. ದೇವಸ್ಥಾನ ಹೋಗೋದು ಖುಷಿಯೇ ಬೇರೆ. ಹೌದು ಹೌದು ಪಾರಕ್ ಅವರೇ, ನಿಜ. ಎಂಕ್ ಗುರ್ತ ಇಜ್ಜಿ ಸೂಟೆನ ಗುರ್ತ ಇಜ್ಜ ಅವಲ್ಲ ಗುರ್ತ ಉಂಡು ಬಂದಿನಿ ಅಲ್ಲ. ಓ ದೇವರೇ, ಈ ಪೆಟ್ಟಡ ಆಯ್ಜಿ ಮುಲ್ಪ ಏರಡಾಂಡಲ್ಲ ಪಲ್ಲೆ ಅವು
పాతేన్నాళ్ళు సరే కిషోర్ హాయ్ అన్న కిషోర్ గుర్తుండా ఫారూకు అంద కిషోరు జపరగంట ఇచ్చి ఏర్ల దాయ పనుడు సుట ಅಂದ ನಿಖಲು ಒಟ್ಟಿಗಿಪ್ಪುನ ಕಿಶೋರು ಆರು ಬೋಮ್ ಎಡುಪುನ ಮಾರ ಈ ಮೂಲಿ ಇಪ್ಪುನ ಎಂಚ ನೀರು ಮಾರ್ನಿಂಗ್ ಬೇಗ ಲಕ್ಕುವರಕ್ಕ ಅಂದೇ ಶೋಭ ಯಾನು ಮುಲ್ಪ ದಾದ ಗೊತ್ತ ಮಾರ್ನಿಂಗ್ ಅತ್ತೆ ಮುಲ್ ಗಡಿ ಗಡಿ ಲಕ್ಕುವಯ ಇತ್ತೆ ಜಪ್ಪುನ ಗಾನ ಮೊಬೈಲ್ ತೂ ಜಪ್ಪುನ 10 ಗಂಟೆ ಅಪ್ಪಡ 10 ಗಂಟೆ ಅನಾಗ ಮುಗ್ ಲೈಟ್ ಪಾಡ್ವೇರ ಲೈಟ್ ಪಾಡ್ರ ಅಪ್ಪಚ್ಚಿ ಕ್ಯಾಪ್ ಗಂಟೆ ತುಪ್ಪ ಏತ್ತು 1.5 ಗಂಟೆ ಅಕ್ಕಲು ಇನ್ನಕ್ಕೆ ಗುಲ್ಗುಸ್ ಮದಿ ಒಂದು ಉಪ್ಪಿರ ತೂ ಒಂದು ಬರ್ಪಿರತ್ತ ನೀತ ಅಕ್ಕನ ಲೈವುಡು ಮುರಾನಿ ರೈಲು ಬುಡೊಂದಿತ್ತೆ ಅಂದ ಇತ್ತೆ ಬಸ್ ಬಿಡು ದಾಯಿ ಚಾದಿ ಇದ್ದು ಕೊರ್ಪನ್ನ ಸುಟ್ಟೆ ಅಜ್ಜಿ ಬೊರ್ಚ ಅಜ್ಜಿ ಅಲಲ್ ಅಲ್ಲಿ ನಿದ್ರೆ ಬರ್ಪುಂಡಕ್ಕ ಇಜ್ಜಿಯ ನಿದ್ರೆ ಬರ್ಪುಜೇನೇಟ ಅವೇ ಬನ್ನತ್ತಲ್ಲ ಕುತುನಕ ಕೂಡ ಕಾಂಡ ಒಂಜರ ಹಾಕೊಂಡು ಬಕ್ಕ ಕೂಡ ಜಪ್ಪುನ 3 ಗಂಟೆ ಅಂಚ ನಾನು ಬೆಳಿಗ್ಗೆ ಹೇಳುವುದು 4:30 ಹೇಳ್ತಾರೆ ಹೌದಾ ನೀವು 4:30 ಹೇಳ್ತೀರಿ ನನಗೆ ಇಲ್ಲಿ ಗಂಟೆಗೆ ನಿದ್ದೆ ಬರೋದಿಲ್ಲ ಎಚ್ಚರಿಕೆ ಆಗ್ತದೆ ಬಿರಿಂಡ ಸೂಟನ ಬಿರಿಂಡಗೆ ಸೂಟ ಪಾಪ ನನಗೆ ಇಲ್ಲಿ ಗಂಟೆ ಎಚ್ಚರಿಕೆ ಆಗ್ತದೆ ನಿದ್ದೆನೇ ಬರೋದಿಲ್ಲ ಎಂತ ಮಾಡೋದು ಕುತ್ಕೊಳ್ಬೇಕಲ್ಲ ಈಗ ಸಹ ಹಾಗೆ ನಿದ್ದೆನೇ ಇಲ್ಲ ಮನೇಲಿ ಇದ್ರೆ ನಿದ್ದೆ ಚಂದ ಮಾಡ್ತೇನೆ ಈಗ ಅಂತ ನಿದ್ದೆ ನನಗೆ ಮತ್ತೆ ಇಲ್ಲಿ ಇದರ ಮೇಲೆ ಮಲಗುದು ಬೆನ್ನೆಲ್ಲ ನೋವುದು ಹಾಸ್ಪಿಟಲ್ ಮಲಗಿದ್ರೆ ಸರಿಯಾಗಿ ನಿದ್ರೆ ಬರಲ್ಲ ಹೌದು ನನಗೆ ಇಲ್ಲಿ ಬೆನ್ನೆಲ್ಲ ನೋವು ಗೊತ್ತುಂಟ ಅಪ್ಪ ಇದು ಎಂತ ಗೊತ್ತುಂಟ ತರ್ಪಲ್ ಅಂತ ಹೇಳ್ತಾರಲ್ಲ ಎಂಥದ್ದು ಸೀಟ್ ಬೆಡ್ ಅದು ತುಂಬ ಇದಾಗ್ತದೆ ಸಿಗ್ತದೆ ಬೇಗ ವಾಚ್ ಅವರ್ ಕಂಪ್ಲೀಟ್ ಮಲ್ಪಿ ಅಂದು ಶೋಭ ಅವೇರ್ ಸೂಟೆ ಉಮಿಲಿಜ್ಜಿಯ ನಿಜ್ಜಿ ಉಮಿಲಿಜ್ಜಿ ನಟಿ ಉಮಿಲೊಂಜಿ ಒಂಜಿ ಎಡ್ಡ ಅಂತದೆ ನಿದ್ರೆ ಬರ್ಪಿನಿ ಬಿರಿಂಡ ಮಾತ್ರ ಬಿರಿವಿನ ಹತ್ತಿ ಎಂಕ್ಲು ಪಿರಿನ್ ಬನ್ಪುನಿ ಅವ್ಯ ನಡು ತರ್ಪಲ್ದಲ್ಲಕ್ಕ ಬೆಡ್ಡಿಯ ಜಪ್ಪರ ಸರ್ಪಲ್ ಕೂತನ ಪಚ್ಚದ ಅವ್ಡು ಜತ್ತಿ ಹಾಪುಜಿ ತಿತ್ತು ಜಪ್ಪುಗ ಬನ್ನಗಿ ಬರ್ಸ ಬರ್ಪುರತ್ತ ಸಂತೆ ಅಪ್ಪಗ ನೀರು ಬರುಂಡ ಐಕು ಮೀಕ್ ಐಕೆ ಅಂತ ಜಪ್ಪು ಜಾಗ ಮಿತ್ತೆ ಜಪ್ಪುನಿ ಬಾಯ್ ಅಮ್ಮ ಬಾಯ್ ಫಾರೂಕ್ ಅವರೇ ಥ್ಯಾಂಕ್ಸ್ ಆಯಿತಾ ನನ್ನ ಲೈವಿಗೆ ಇಷ್ಟು ಹೊತ್ತು ತನಕ ಇದ್ದದಕ್ಕೆ ಮಿಲ್ಲುಂಡು ಕಾಯಲು ಬರ್ತಾವಲ್ಲ ಅಜ್ಜಿ ಎಂಕು ಕಮೆಂಟ್ಸ್ ತೋಜು ಜಕ್ಕ ಅಂದ ಎಂಕು ತೋಜು ಶೋಭ ನಿದ್ರೆ ಬರ್ಪುಜಯ ನಿಖಲ ಶೋಭ ನಿದ್ರೆ ಬರ್ಪುಜ ಅಕ್ಕ ಯಾನು ಚೂರು ಜಪ್ಪುಡಿ ನಾನು ಜಪ್ಪು ಜಪ್ಪು ಇದೆಲ್ಲ ದುಂಕೆ ಮೂರನೇದಾದ ಬ್ರಷಿ ಕೋಡೆ ಯಾವು ಮೂರನೇತ್ತು ಕೋಡೆ ಹಿರಿಗೆ ನಿದ್ರೆ ಹಿರಿಗೆ ನಿದ್ರೆ ಚೂರು ಕಣ್ಣು ಇಲ್ಲ ಆತುಂಡು ಇನ್ನ ಇಜ್ಜಬ 9 ಗಂಟೆ ಕ್ಯೂಟು ಉಂತದ ಒಲ್ಪಯ ದೇವಸ್ಥಾನ ಅಲ್ಪನೆ ನಾನು 3 ಲೈವ್ ಬಂದೇನಿ ಓಡೆ ತೋಜುನಿ ಜಾಸ್ತಿ ಆತನಿ ನಿಂಗಿನ ಟೆಂಪಲ್ ಲೈನ್ ಅಂತದಾರ ಅಂದಂದು ರಶ್ ಇತ್ತನ
ಕೋಡೆತ್ತದೆ ಮೂರನೇ ಆಯ್ತಾ ಶೋಭಾ. ಬಾಯ್ ಬಾಯ್, ಗುಡ್ ನೈಟ್. ಓಕೆ, ಬಾಯ್ ಬಾಯ್, ಗುಡ್ ನೈಟ್. ಖಾಲಿ ಆಯ್ತಾ? ಇಲ್ಲ ಅಲ್ಲ, ಖಾಲಿ ಆಯ್ತಾ? ಉಂಟಲ್ಲ, ಯಾಕೆ ತೆಗೆಯೋದು? ಬೈತಾರೆ ನಿಮಗೆ ಎಷ್ಟು ಗಡಿಗೆ ತೆಗೆಯೋದು ಅಂತ. ಅಕ್ಕ ಯಾನ್ ಎರಡ ಪಾತಿರ್ನು ಈರು ರೀಪ್ಲೆ ಕೊರುಂಡ ಯ ಸರಿ ಕಮೆಂಟ್ಸ್ ಮಲ್ಪುನಿ ಬುರ್ಚಿ ಮುಲ್ಪ ಯಾಕೆ ಪನೊಂದಿಲ್ಲ ಪನ ಶೋಭಾ ಪಾತೆ ಸೂಟಿನ ಎದುರು ಅಂತಿನಕಲು ಹೂಯಿನಿ ಸಮ ದುಂಕು ದಿಪ್ಪಲ್ ಅಜ್ಜಿ ಇನ್ನಿದ್ದಾನೆ ನಿದ್ರೆ ಬರ್ಪೂಜಾ. ಗುಡ್ ಬಾಯ್, ಗುಡ್ ಬಾಯ್. చెప్పునా యాళ్ళ చెప్పు నేను పాతెద్దుకుల్లా గంట పత్తం జాడు నిద్రల వరపు చేసా అంతే కర్బ ದೇವರೇ ದೇವಿನಿ ಹಚ್ಚು ಬೈಜಲ್ಲದ ಕವಿ ರೆಸ್ಪೆಕ್ಟ್ ಇಚ್ಚಂಡೆ ಪಾತೆಲ್ಲ ನೀರು ಬರ್ತೇವೆ ಶೋಭಾ ತಮಾಷೆಗೆ ಕುಸಲ್ಗೆ ಪಾತಿರ್ನಿ ಯಾರು ತಮಾಷೆ ತಮಾಷೆ ಕುಸಲ್ ಈಜಿನ ಪಾತಿರ್ಜೇರ ನಿಂದ ಇಲ್ಲ ಪಾತಿರ್ಜೇನ ಅವೊಂದು ಸೈಡ್ ಮಾತಾಡೋದು ಅವೇನು ಪೂರ ಮಂಡ್ಯ ಬಂದ తెలుపు ಮಗದಾಯ ಕಣ್ಣತ್ವ ಕಣ್ಣು ಓದ್ತೀನಿ ಇಜ್ಜಿ ಮಾ ದೇವರೇ ಹೆಂಗೆ ಮುಂದೆ ಬೆರಿಬೇನೆ ಪುಂಡು ಓಲು ಕಣ್ಣು ಹೊತ್ತು ನಾನು ಇಂಚಿ ಸಾವುದ ಕಾಮಿಡಿಯಾ. ಗುಡ್ ನೈಟ್ ಮಾಮಿ, ಗುಡ್ ನೈಟ್, ಬಾಯ್, ಟೇಕ್ ಕೇರ್. ಲೈಕ್ ಕೊರಿಯಾರಾ ಡಿ ಎಕ್ಸ್ ಎಡಿಟರ್ ಲೈಕ್ ಕೊರಿಯಾರಾ ಎಡೆಗೆ ಕಾಮಿಡಿ ಆದಿತ್ತು ಹೆಂಗತ್ತು ಅಲ್ಲೇ ಕಾಮಿಡಿ ಹತ್ತಿಗೆ ఓకే అంచండి అలా చెప్పుని నిద్రలా పట్టిన సరే ఇది నెలట చెప్పుని అత్తయ్య ఆమాని ఇజ్జా యాన్న నెట్టే మిత్తి చెప్పు నేను ఆడు చెప్పారా పూజ శోభ మిత్తె చెప్పు నేను ఆడు చెప్పు ఏరియా తిత్త చెప్పు ಬೀದಿ ದೀಜಿ ಬೀದಿ ದೀಜಿಗೆ ಈ ಒಂದು ಮುಲ್ಪಂಜಿ ಪರಗೊಂಡ್ಯಾ ಗಡಿ ಗಡಿ ಪಡಿಕೆ ಪೋಪಿನಿ ಇದು ತೆಪ್ಪುನಿ ತೆಪ್ಪು ಗ್ಲೂಸ್ ತೆಪ್ಪು ಪಡಿಕೆ ಗಡಿ ಗಡಿ ಹಾಕು ನೆರ್ಪಿನಿ ಇಷ್ಟು ಈಗ ಹಾಕಿದ್ದು ಈಗ ತೆಗೆಯುವುದಾ ಅಲ್ಪ ಬೇತೆ ಬೆಡ್ ಇಜ್ಜಿ ಎಲ್ಲ ಇಜ್ಜಿಂದ ಬೇತೆ ಉಂಡಿಯ ಎಡ್ಡಿಜ್ಜೆ ಬೆಡ್ ಪುರ ದಾಯೆ ಬೆಡ್ ಕನ್ನತ್ತು ಕೊರ್ಪನೆ ಬೆಡ್ ಇಜ್ಜಿ ನೆಟ್ಟು ಗೊತ್ತಾನ ಉಂಡು ಬೆಡ್ ಆಂಡ್ ಐಟ್ ಮಾತ್ರ ಸರಿ ಇಜ್ಜ
ಚಪ್ಪರೆ ಪೋಡಿಗೆ ಅಪ್ಪನ ಏರು ಮಾತ ಸೈತು ಪೇರ ನೆಟ್ಟು ದೇವರ ನೆಪ್ಪೇರ ಇಜ್ಜಿಜ್ಜಿ ನೆರ್ಪುಚೀರು ಬೆಡ್ರ ಜೊತೆ ನೆರ್ಪುಚೀರು ನೆಟ್ಟೆ ಗಗನ್ಚರನ್ ಹಾಯ್ ಗಗನ್ಚರ ಲೈಕ್ ಕೊಡ್ತಾರಾ ಲೈಕ್ ಕೊಟ್ಟಿದ್ದೀರಾ ಆಯ್ತು ಒಂಜಿ ಗುಲ್ಗುಸಿ ಮುಗಿಸ್ಯ ಏಪ ದೀತನ್ ಗೊತ್ತಿಲ್ಲ ಒಂಜಿ 5 ಗಂಟೆ ದೀತನ್ ಗುಲ್ಗುಸು ಅಲ್ತಿರ್ಬೇಕನ್ನ ಅಮ್ಮನ ರಡ್ಡು ದಿಂದ ಮುಗಿಡು ಈ ಮೆತ್ತನ ರಡ್ಡು ದಿದ್ದು ಕೂಡ ಇಲ್ಲೇ ತೀರ ಅವಲ ಮುಗಿಂಡು ಅಲ್ತಿರ್ಬೇಕ ಇತ್ತೆಲ್ಲ ಗಡ್ಡಿ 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 ಮಡಿಕೆ ಹೋಗ್ತೀನಿ ಬಕ್ಕ ದಿವು ಹಚ್ಚಿ ಬಂತೀನಿ ಕಾಸು ಎಗ್ದು ಮಟ್ಟದ ಬೆಡ್ ಮಟ್ಟದ ಬೆಡ್ ಜಪ್ಪರ್ ನೆಟ್ಟಿಜಿ ಡೆಲಿವರಿ ಟೈಮ್ ಅಂದ ಇಜ್ಜ ದೆಪ್ಪರ ಬುಡ್ಪುಜೀರು ಇಜ್ಜಿಂಡಲ್ಲ ಗೊತ್ತು ನೆಂಕ್ಲವು ನೆರ್ಪೇರು ಲಲಿತ್ ಲೋತಾ ಲೋಹಿ ಹಾಯ್ ಬೊಕ ನೆರಂದೆ ಹಾಸ್ಪಿಟಲ್ ನಿನ್ನ ಸಮ್ಮಲನ ಸೂಟ ಲೋಹಿತ್ ಹಾಯ್ ಲೈಕ್ ಲೈಕ್ ಕೊಡ್ರಿ ಲೈಕ್ ಲೋಹಿತಾ ಲೋಹಿ ಲೈಕ್ ಲೈಕ್ ಒಂದು ಲೈಕ್ ಗಾದ ಕೊರಿಕ ಮುಲ್ಪ ಲೈಕ್ ಬಾಸೆನೆಜ್ಜಿ ಶೋಭಾ ಎಂಚೊಲ್ಲ ಮಗ ಅವತ್ತಲ್ಲ ಅಜ್ಜಿ ನಿನ್ನಕ್ಕೆ ಏನು ಶೋಭಾ ಎಂಚೊಲ್ಲ ಮಗಾಗೆ ಈಗ ಆಪರೇಷನ್ ಉಂಟು ಡಾಕ್ಟರ್ ಬರ್ತೀರಿ ನೇರ ಆಯ್ కొంచెం కొంచెం ఉండి శుభ చెప్పు నిద్ర వరపుజి ఓ ఏపీ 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 నిద్ర వరపుజి దాది పంట ఇక నీళ్ళు ఆమా ಬಡಿಕೆ ಬೆಂದಿರು ಪಾಯರಂಡ ಕುಡರ ಪಾಯರತ್ತಿನ ಪೋಲ್ಲ ಪೊಕ್ಕಡೆ ಕುಡದ ನಡಿರ್ಲ ಕೊಡ್ಚು ಗುಡ್ ನೈಟ್ ಅಕ್ಕ ಓಕೆ ಬಾಯ್ ಶೋಭಾ ಗುಡ್ ನೈಟ್ పుల్లె మట నేలునా యాను నేలను నేలంది కుల్ నన్ను నేల్ది బూర్జిడయ్యావు అన్నటి యాన్ పోప పనిపిని కూడా పరిపిని జోకులకి బాసేజ్జి ఏది జోకులు ఆయన జోకుల అమ్మ జోకుల అమ్మ హ్యాన్ నేలే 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 ఇంక ముందు వెరిపోయానే ಅಪ್ಪಾ ದೇವರೇ ಎಂಪಿ ಶೆಟ್ಟಿ ಅಕ್ಕ ನಮಸ್ತೆ ಓ ದೇವರೇ ಲೈಕ್ ಕೊರ್ಲೆ ಬಕ್ಕ ಪಾರ್ತೆಲ್ಲೆ ನಮಸ್ತೆ ಬೆಂದ್ರ ಹತ್ತು ತೊಂದ್ರು ಬೆಂದ್ರ ಹತ್ತಿಗೆ ತೊಂದ್ರು ಅಪ್ಪ ఎంకే ఎంపీ ఏం చూడలేరు స్వీట్ డ్రీమ్స్ ఓకే శోభా బాయ్ స్వీట్ డ్రీమ్స్ ಟೇಕ್ ಕೇರ್ ಯಮ್ಮ ಚಾಕಂತ ಕೊರ್ಲೆ ಒಂಚೂರು ಪನ್ಪರತ್ತ ಚಾಕಂತ ಕೊರ್ಲೆ ಯಾನ್ ಪರ್ಪೆ ಮುಲ್ಪ ಕ್ಯಾಂಟೀನ್ ಬಂದ್ ಬನ್ಪೆ ನಿಜನ ಕಂತು ಜನ ಮುಲ್ತುರ್ದು ಯಾನ್ ಆಡೆ ಪೋಣ ಸೈತೆ ಹೋವೆ ಆರಾಮಕ್ಕ ಥ್ಯಾಂಕ್ ಯು ಯಾನ್ ಮುಲ್ತುರ್ದು ತೆತ್ತು ಅಲ್ಪ ಪೋಣ ಅಲ್ಪ ತಲೆಂಡು ಮಾರ ಪೋಪುನಂದ ಹೆಂಗೆ ಕಾವಂದು ಅಲ್ಪ ಅಲ್ಲ ಅಲ್ಲಿ ಬರ ಸೈತದ ಮತ್ತೆ ಇಪ್ಪೇರು ಗೊತ್ತಾಂಡೆ ಕುಲಿಕುಲ್ ಪುರಪ್ಪ ಈರೇನು ಚೋಲಾರು ಯಾನ್ ಬಕಲ ಬರ್ತೀನಿ ಏಜಿಗೆ ಯಾನ್ ಏಜಿಲ್ಲ ಆಸ್ಪತ್ರೆ ಕೂಡ
ಕೂಡ ಅಡ್ಮಿಂಟ್ ಆಯ್ತು. ಹಾಂ ಎಡ್ಡೆ ಬಂಡಾರಿ ಕುಂಟಿ ಕಾನಪಾಯಾರ ಒಂದು ರಾತ್ರಿ ಕುಂಟಿ ಕಾನಪಾಯಾರ ಏತು ಗಂಟೆ ಗೊತ್ತುಂಡೆ 11 ಆಯ್ನಿ ಕುಂಟಿ ಕಾನಡಿ ಇರುಳ್ಳಿ ಹೋಗಿ ರಾತ್ರಿ ಎಂಚೈತೆ ಕುಂಟಿ ಕಾನ ಹೋಂಡ കുറച്ച് ಐದೆಲ್ಲ ಕಾಣೆ ಈರೆಂಚೆಲ್ಲ ಎಂಪಿಶೆಟ್ಟಿ ಹುಷಾರಿಲ್ಲರ ಯಾನ್ ಚೂರು ಜಪ್ಪೆ ಮಗ ಆವಾಜಿ ಯಾನ ನನ್ನ ಜಪ್ಪುನಿ ಆಯ್ಜಿ ನನ್ನ ಮೊಂದೆಕ್ಕೆರೆ ಪೋಡುಂಚೂರು ಮೊನ್ನಪುರ ಅಂಟು నేను ಮೋಂದೆಕ್ಕುಡು ಬೈದೆ ಆಂಡ ಇಂಕ ಒಂದು ರಾತ್ರಿ ಬಂದು ಮೋಂದೆಕ್ಕುನ ಅಭ್ಯಾಸ ಉಂಡು ಆಯ್ತಾ ಪಲ್ಲೆ ಹುಷಾರು ಉಳ್ಳೆ ಅಂದು ಎಂಚ ಉಂಡು ಕೆನ್ನೆಕ್ ಅಲ್ಲೇ ಅಜ್ಜಿ ಅಲ್ಲಿ ಹುಷಾರುಳ್ಳವರಿಗೆ ಎಂಚುಂಡು ಕೇಂಡರತ್ತೆ ಐಕ್ ಹುಷಾರು ನಾನು ಮಲ್ಲ ಮಲ್ಲ ವೇಷ ಬರ್ಪುಂಡಿ ಓಡಿಗೆ ಬರ್ಪಿನಿ ಮಲ್ಲ ಮಲ್ಲ ವೇಷ ಒಡ್ಡಿಗೆ ಪೋರಂಡ ಬೆಂದರು ಬಕ್ಕ ಇಜ್ಜುವ ನೆನಪಲ್ಲ ಏರದ್ದು ಇಂದು ಇದ್ರ ಬರ್ತಿದ್ದೆ ಒಂದು ಆದಮಂತೀನಿ ಯಾನ್ ಆರಾಮ ಯಾನ್ ದಾವಣಗೆರೆ ಉಳ್ಳೆ ಅಂದೆ ದಾವಣಗೆರೆ போயரா ಆ ತಂಡೆ ಕಿರೀಟದ ಪಂಡ ದಾದೆವು ಒಂದು ಒಂಜಿ ಜೋಕುಲು ಚಾ ಒಂದು ಒಂಜಿ ಜನಕ್ ಚಾಯ ಪದ ಮಾರ್ರೆ ಏ ವನಿತಾ ಜಪ್ಪು ಜರ ಮಾರ್ರೆ ಜಪ್ಪು ಜೆ ಒಂಚೂರು ಉಂತಲೆ ನಮ್ಮನ ಒಂಚೂರು ಬೆಂದಿರ್ಲೆ ತಗೋತಾರ್ಪೆ ಓಕೆನಾ ಶೋಭಾ ಅಜ್ಜಿ MP ಬೊಕ್ಕ ವನಿತಾ AP ಪೂಜಾರಿ ಯಾನೊಂಚೂರು ತೊಪ್ಪೆ ಕಿರೀಟ ದ ವೇಷಯೇ ಈರುಳ್ಳಿ ಇದು ಪಾಡವರ ಯಾನೊಂಚೂರು ಅಮ್ಮನ ಬೆಂದಿರ್ಬೋದು ಲೆತ್ತಬೋದಾರ್ಪೇವೆ ಇಂಚಿನ ಉಂತುಲು ಬರ್ಬೇಕು ಅರ್ಜೆಂಟ್ ಬರ್ಬೇಕು ಅಮ್ಮ ಪೂಂಡು ಮಾರ ಜಾರ್ದು ಊರಿ ಊರ್ದು
ಓಕೆ ನಾನು ಬತ್ತೆ. ಯಾನು ಒಂಜಿ ವನಸ್ಸು ಮಲ್ಪುಲೆ ಬೇಗ ಇಂಕ್ ನಿದ್ರೆ ಬರ್ಪೂಜಿ ಮಾರು ದಾನೆ ವನಿತ ನಿದ್ರೆ ಬರ್ಪುಜಿ ನಿಕ್ ಎಲ್ಲ ಊರುಗು ಬಿದ್ದಡುನ ಗೌಜಿದು ಕುಂಜೋಗು ನಿದ್ರೆಲ ಬರ್ಪುಜಿ ಎಲ್ಲ ಪೋಪಿನ್ಯತ ಅವಿ ಬಾರಿ ಖುಷಿಟುಲ್ಲ ವನಿತ. ಊರು ದಾದ ಉಂಡು ಗೌಜಿ ಉಂಡ ವನಿತ ಮದಿಮೆಂಡು ಓದೇವ ಇರುಗುದಾನೆ ಏಪಲ ಪೋಲಿ ಬೊಂಬಾಯಿಡು ಬಾರಿ ದೂರ ಉಂಡ ನಲಕ ಪೋಲಿ ಮದ್ರೆ ಹಿಂಗಿ ಬರೋಡ ಬಲಿ ಮದ್ರೆ ಹಿಂಗೆ ಮಾಲ್ ಕೋರಿ ಉಂಡ